ಪತ್ತನ ತೂಲೆ. ಐಟ್ ವಿಡಿಯೋ ಆಪುಂಡಾ? ಲೈವ್ ಚಾಟ್ ಇಜ್ಜಿ, ಲೈವ್ ಬರೊಂದು ಉಂಡು ಮಾತ್ರ. ಅವು ಬೇತೆನೆ ಅಂದ್ ಅವೆನೆ ಶೇರ್ ಮಲ್ಪೊಡ ಮಾತೆರೆಗ್ಲಾ. ಹಾಂ, ಪುದರ್ ಚೇಂಜ್ ಆಂಡ್. ಅಲ್ಪ ನೀರುಡು ಪೋರಂಡಿತ್ತು, ಪೋಯ್ ಚಪ್ಪಲ್ದಿತ್ತು ಪೋ. ಕಡೆ ಮಾತಾಡ್ಪದ ಅಕ್ಕ. ದೂರ ಬೈದೀನಿ, ದೂರ ಬೈದೀನಿ. ನಿಕ್ಲೆಗ್ ತಂಬು ಉಂಡು ಗತೆ ಅಂದ ತಂಬು ಬುಡ್ದು ನಿಕ್ಲೆ ಇಡೆ ಬೈದಾರೆ. ಅಂದ ಅಂದ ಅತ್ತಿ, ಇರು, ದೂರ ಬೈದೀನಿ. ಇರ್ದ ಮಲ್ಲೇಜ್ ಮಾತಾಡಿ ಅತ್ತೆ ಪಲ್ಲೆ ದಾದಂಡಲ್. ಹಾ, ಪಲ್ಲೆ. ವರ್ಷದ ಜನ ಸೇರ್ದು ಬಯ್ಯ ಮುಟ್ಟಲ ಗಮ್ಮತ್ತು ನಮ್ಮನ ಕೆಸರ್ದ ಗೊಬ್ಬ. ಕೈ ಕೊಡಿ, ಕೈ ಕೊಡಿ. Live live. ಹೌದು ಹೌದು. ಬತ್ತಸೇನಂಚನ ಮಾತನ ಕ್ರೀಡಾಭಿಮಾನಿ ಬಂದುಲೇನೆ ನಗ್ಲೇನೆ ಈ ಕ್ರೀಡಾ ವ್ಯವಸ್ಥಾಪಕನ ಪರವಾದಿ ದಿಂಜಿದಿ ಉಡಲಡೆ ಮೋಕೆಲಿ ಎದುಕೊಂದು ನಮನ ಯುವ ಬಾಂಧವೇರೆ ಬೊಕ್ಕ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲ ಬತ್ತಿಗೆ ಮೊಗಳ ಮುತಾಲಿಕದ ಒರಮನೆ ವರ್ಷದ ಕೆಸಡು ಒಂಜಿ ದಿನದ ಈ ಗುಂಪು ಪಂಥದ ಐಸರಗೆ ನಿಕ್ಲಿನ ಮಾತೆರೆಲ್ಲ ಕೊಡರ ಮೋಕೆಲಿ ಎದ್ಕೊಂಡು ನನ್ನ ಕೆಲವೇ ಪೊರ್ತುಡು ಈ ಚಾವಂಡಿ ಉದೀಪನದ ಕಾರ್ಯಕ್ರಮ ನಡಪರೆ ಉಂಡು. ಆ ನಿಲೆಟ್ ದೋಣಿ ಪಡಚನ ಮಾತ ಬದಲು ಕೈತಲಿ ಸೆರನುಡು ಪಡಚನ ಭಿನ್ನಯ ಮಲ್ತೊಂದಲ್ಲ. ಐತ ಜೊತೆಗೆ ವಾಹನ ಚಾಲಕರ ಬೊಕ್ಕ ಮಾಲಕರ ಒಂಜಿ ಭಿನ್ನಯ, ರಾಜಮಾರ್ಗದ ಕೈತಲ್ಲಿ ದೀತನಂಚಿನ ಆ ಗಾಡಿ ನಿಗ್ಲ ಅಲ್ಪಡದ ತೆರವುಗೊಳಿಸೌಡು. ರಾಜಮಾರ್ಗಡು ಸಾಗೋದಿ ಪಡಂಚಿನ ವಾಹನಗ ಒವ್ವೇ ರೀತಿಯ ಅಡಚಣ ಅವರ ಬಲ್ಲಿ ಐಕೆ ನಿಗ್ಲ ಮಾತಿರ್ಲ ಎಂಗಳ ಒಟ್ಟುಗು ತಾಂಗ ಕೂಡು ಪಡಂಚಿನ ಭಿನ್ನಯ ಮಲ್ತೊಂದಲ್ಲ. ವಾಹನ ಪಾರ್ಕಿಂಗ್ ವ್ಯವಸ್ಥೆ ಒಲ್ಪನೆ ಒಲ್ಪ ಮಲ್ದಿರ ಅಲ್ಪನೆ ನಿಗ್ಲ ಆ ಗಾಡಿನ ಉಂತಾವುಡು ಪಡಂಚಿನ ವಿನಂತಿಗಳ ಮಲ್ತೊಂದಲ್ಲ. ಮಂತೆ. ಎಂಚಿನ ಒಲ್ಲ. ಅಲ್ಲಿ ಕಮೆಂಟ್ ಹಾಕ್ನ. ಸೆಲ್ಫಿ ಗಲಾಟೆ. ಶೇರ್ ಮನ್ಪ್ಲೆ ಶೇರ್. ಚಿಟ್ಟು ಸೈನ್ ತಗೊಂಡು ಮಾಡೋದಿಲ್ಲ. ಶೇರ್ ಕೊಂಡು ಪಾಸ್. ಪಡಿಮೂಡು ನಂಚಿನ ಏರಿಯಾ. ಸಾಂಗ್ ಬರೆಯೋಡು ಪನ್ಪುನಂಚಿನ ನೆಲೆಟ್ ಅಟ್ಟನೆ ಮಲ್ದನಂಚಿನ ಉದೀಪನದ ಕಾರ್ಯಕ್ರಮಕ್ಕೆ ಈ ಪೊರ್ತುಡು ಪಡಿಮೂಡು ನಂಚಿನ ಏಳೆಗಳಿಗಳ ಮೂಡ್ದು ಬೈದಿರಿ. ಕೆಸರ ಮಣ್ಣದ ಹೆಸರುಡು ಗೊಬ್ಬರ ಗೀತದ ಪರ್ವ, ಕೆಸರದ ಕಂಡುಡು ಕುಸೆಲ್ದ ಗೊಬ್ಬು ಎಸಲೆ ಒರ್ಮೈಟಿ ಮಿಂಟುನುಂಡು ಕೆಸರ ಬೊಂಜಿ ದಿನದ ಈ ಲೇಸಿ ಇಂಚಿತ್ತಿನ ಉದೀಪನದ ಈ ಪೊರ್ತು ಅಣಗ ಚಾವಡಿದ ಗುರುಕರ್ಮದ ಗತಿಗೆಗೆ ಮಾಮಿ ತೊಂದುಲೆ. ನಮ್ಮನ ಯುವ ಬಾಂಧವರಿಗೆ ಕೆಲ್ಲ ಪತ್ತಿಗೆ ಹೊಂದಿದ್ದ ಗುರಿಕಾರ ದೆಪ್ಪಣಚಿನ ನವೀನ್ ಕೋಟ್ಯಾನ್. ಬಂದಲೆ ಗೌರವಾನ್ವಿತ ಭಾಸ್ಕರ್ ಎಸ್ ಕೋಟ್ಯಾನ್ರೆ ಈ ಪೊರ್ತುಡು ನಮ್ಮನಪ್ಪ ಜೊತೆ ಅವರಲ್ಲಿ ರಚನೆ ಈ ಭಾಗದ ಪೆರ್ಮೆದ ಶಾಸಕರಾದಿ ಪುಣಚನ ಉಮನಾಥ ಕೋಟ್ಯಾನ್ರಲ ಈ ಪೊರ್ತು ಅನಗ ನಮ್ಮನಪ್ಪ ಬ ಈ ಲೇಸಡೆ ಪಾಲ್ ಪಡೆಯವರುಳ್ಳೇರಿ. ಅಗ್ಲಿ ಬತ್ತಿ ಕೂಡ್ಲೆ ಉದೀಪನದ ಕಾರ್ಯಕ್ರಮ ಈ ಚಾವಡ್ನೆಗೆ ಬರ್ಬಡು. ಆ ನಿಲಿಟ್ಟು ದೂರಡಿ ಪುಣಚನ ಮಾತ ಬದಲು ಕೈತಲ್ಲಿ ಸೇರಿ ನೋಡೋ ಪುಣಚನ ಭಿನ್ನಯ ಮಲ್ತೊಂದುಲ್ಲೆ. ಲತ್ತು ಪ್ರಾಯದ ಜೋಕ್ಲಿಗೆ ಅಂಜೆ ನಗ್ಲೆ ಪೊಂಜೆ ನಗ್ಲಿಗೆ ಮಾತಿರೆಗಳ ಇನ್ನಿತ ದಿನ ಗೊಬ್ಬು ನಂಚಿನ ಐಸರಗು ಬೋಡಾದೆ ಈ ಗೊಬ್ಬು ಕಲ ಅಟ್ಟನೆ ಆತಡೆ. ಹೊರಮನೆ ವರ್ಷದ ಲೇಸ್ ಆದಿ ಇನಿ ಮೂರ್ದು ಬಲಿಯರೊಟ್ಟು ತೆನ್ಕಾಯಿ ಬೆಟ್ಟದ ಈ ಕಂಡ ಕಮರೊಟ್ಟದ ಕಣ್ಣರೊಟ್ಟದ ಇಲ್ಲಾರ್ದೆ ಬಾರಿ ಭವ್ಯ ಬಾಣಿಚ ನೆರಣಿಗೆದ ಹೊರಟು ಮಾತ ಪದುಕಿರ್ನಗ್ಲೆ ಸರ್ವ ಸದಸ್ಯರನ್ನ ಕೂಡು ಕಟ್ಟಿಡೆ ಆ ನೆರಣಿಗೆ ಈ ಭಾಗಕ್ಕೆ ಸಾಗದೆ ಇತ್ತೆ ಉದೀಪನಗ ಬೋಡಾದೆ ಸಿರಿಸಿಂಗಾರ ಚಾವಣಿ ಅಟ್ಟನೆ ಆತಡೆ. ಮೊದಲೇ ಗಣ್ಯಾತಿ ಗಣ್ಯರೇ, ನಮ್ಮ ಲೆಪ್ಪುಗು ಬಿಲೆ ಕೊಡ್ತು ನಂಚಿನ ಬಿನ್ನೆ ನಗ್ಲೆ ಬತ್ತದ ಜೊತೆಯ ನಡಪು ಸಭಾ ಕಾರ್ಯಕ್ರಮ ಒಂದು ಪುಲ್ಯಾನಂದ ಪೊರ್ತುದ ಉದೀಪನದ ಕಾರ್ಯಕ್ರಮ. ಒಂದಕ್ಕೆ ಮಾತಿನ ನಿಗಲೆ ಪೊರುಳುದ ತಾಂಗು ಕೊರಡು ಪನ್ಪನಂಚ ನೆಲೆತೆ ದೂರ್ಡಿ ಪುಣಂಚಿನ ಮಾತ ಬದಲೇನೆ ಸಭಾ ಚಾವಡಿದ ಎದುರು ಮರ್ಕಿಲಿಗೆ ನಿಗಲೇನೆ ಬಾಮಿಂತುದಲ್ಲ. ಆಳ್ ಬರ್ಪೇರಿಗೆ. ಹಲೋ, ಈ ಒಂದು ಸ್ಟಿಕ್ ಬತ್ತೊಂದಲ್ಲ, ಪಪ್ಪನ ಗಾಡಿ ಬತ್ತಲ್ಲ. ಎದುರು ಒಂದು ಕೊಡೆ. ಹಲೋ, ಕೊಡೆ ಕೊಡೆ. ಹಲೋ. ಮೆಸೇಜ್ ಮಾಡಿ. ಪಾಳಜಿ ಇರುವತ್ತುರದ ದಿನೇಶ್ ಬಂಗೇರ ಇರಳ ಈ ಪುರ್ತುಡು ಮತ್ತರ್ಮೆಗೆ ಬಾಮಿಂತುದುಲ್ಲೆ. ಕಣರೊಟ್ಟು ತೆಂಕಾಯಿ ಬೆಟ್ಟದ ಭಾಸ್ಕರ ಕೋಟ್ಯಾನ್ ಇರಳ ಈ ಪುರ್ತುಡು ಚಾವಡಿಗೆ ಬಾಮಿಂತುದುಲ್ಲೆ. ಕೆಲ್ಲಪುತ್ತಿಗೆ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ಉನ್ನತ ಗುರಿಕಾರ ಪುಣಚನ ಗೋಪಾಲ ಪೂಜಾರಿ ಇರಳ ಈ ಪುರ್ತುಡು ಮತ್ತರ್ಮೆಗೆ ಬಾಮಿಂತುದುಲ್ಲೆ. ಅಂಚನೆ ದರಗುಡ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಚನ ಶಾಲಿನಿ ಇರಳ ವೇದಿಕೆಗೆ ಆಹ್ವಾನ ಮಲ್ತುದುಲ್ಲೆ. ದಿನೇಶ್ ವೈಪಾಲ ಇರಳ ಈ ಪುರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತುದುಲ್ಲೆ. ಅಂಚನೆ ಮೋಹನ್ ದೇವಾಡಿಗ ಇರಳ ಮತ್ತರ್ಮೆಗೆ ಬರಡು ಪನ್ಪನ ಭಿನ್ನಯ ಮಲ್ತುದು. ಬಂದುಲೆ ಕೆಸರಡ ಒಂಜಿ ದಿನದ ಕಾರ್ಯಕ್ರಮದ ಈ ವೇದಿಕೆಡೆ ಈ ಪೊರ್ತುರು ಜೊತೆ ನೆಂಚಿನ ಬಿನ್ನೆರ್ನ ಸಮಾಕ್ಷಮದ ಉರುಟು ಉದೀಪನದ ಕಾರ್ಯಕ್ರಮ ನೆಗೆತ ಬರೆಯರುಂಡು. ಲೇಸದ ಸುರುತ ಮೂರ್ತವಾದ ಪ್ರಾರ್ಥನೆ ಮಲ್ಪಿ ಕಜ್ಜೋ ಉವೆ ವಿಘ್ನದಾಂತೆ ನಿರ್ವಿಘ್ನ ನಡಪಡು ನಂಡ ದೇವರ ಜ್ಞಾನ ಮಲ್ಕೊಡುಗೆ. ದೇವರು ಪಂಡ ಕಣ್ಣకు ತೋಜಂದಿನ ಮಾಯ, ಕೈಗೆ ತಿಕ್ಕಂದನ ಶಕ್ತಿ, ಮಾಯದ ಮದೆಟ್ಟು ಕೊಲ್ಲುದು ಲೋಕನು ಕಾಪುನಂಚಿನ ಸತ್ಯು, ರಾತಿ ಪಕ್ಕಿಲಿಗೆ ತೆಗಳು ಪಣಂಚಿನ ದೈ ಮರಕ್ಕೆ ಈ ಭೂಮಿದ ಶ್ರೇಷ್ಠ ಜನ್ಮ ಮನುಜ ಕುಲಕ್ಕೆ ದೇವರೇ ನೆರಳಾದಿಪೇರು. ಆ ದೇವರನೆ ಉಡಲ ಮಂಟಪೆಡೆ ಸುಗಿಪುಣಂಚಿನ ಪುರ್ತು ಪ್ರಾರ್ಥನೆದ ಮುಖಾಂತರ ಇಣಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಡೆದೆ ಅನ್ವಿತ ವರ್ಷಿತ ದೀಕ್ಷಿತ ಮುಗ್ಲೇನೆ ಚಾವಡಿಗೆ ಮಾಮಿಂತುಂದ್ಲೆ. ಅಚ್ಚನೆ ಬಿನ್ನೆರಾದನ ಮಡಪ ಜೊತೆ ಅವರು ಶ್ರೀಮತಿ ಶ್ಯಾಮಲ ಭಾಸ್ಕರ ಕೋಟ್ಯಾನ್ ಇರಲ್ಲ. ವೇದಿಕೆಗೆ ಆಹ್ವಾನ ಮಲ್ತೊಂದು. ಪ್ರಾರ್ಥನೆದ ಮುಖಾಂತರ ಇಡಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡ ಬಣ್ಣದೆ ಅನ್ವಿತ, ವರ್ಷಿತ, ವೀಕ್ಷಿತ ನಿಗಲೇನೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದು. ಮಲ್ಪನಂಚಿನ ಕಾರ್ಯಕಜ್ಜು ಮೊಬಿ ಮಲ್ಲ ದಿಟ್ಟಿನಿಧಿ ಬಂದು ಈ ಕೂಟದಗಲಿ ಕರಿನ ವರ್ಮ ಎಡಮ ವರ್ಷದ ಈ ಭಾಗಡೆ ಈ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದುಲ್ಲೆರ್. ಒರ್ಮನೆ ವರ್ಷಕ್ಕೂ ಪಾದಾರ್ಪಣ ಮಲ್ದಿನಂಚಿನ ಪೊರ್ತು. ನಮನ ಯುವ ಬಾಂಧವ್ಯರೆಂದು ಪಂಡ ದಾನ ಧರ್ಮದ ನೆರಳಿಡೆ ಲೋಕ ಎಣ್ಣನೇರಿ ಮಾಜಾದೆ ಅಕಲ್ನ ಬದುಕಿಗೆ ಹೊಸ ಬೊಲ್ಪು ಕೊಂಡಂಚಿನ ಕೂಟ. ಸಮಾಜಮುಖಿ ಕಾರ್ಯ ಚಟುವಟಿಕೆನ ಮಾತ ಮಲ್ತೊಂದು ಈ ಭಾಗಡೆ ಒಂಜಿ ಪೆರ್ಮೆನ ಪಡೆ ಬಂದುಂಡು. ಅಂಚಿತ್ತನ ನಮನ ಯುವ ಬಾಂಧವ್ಯರೇ, ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳ ಕೂಟೊಡ್ಲ ಎರುತ ಯಜಮಾನರಾದೆ ಈ ನಮನ ಯುವ ಬಾಂಧವ್ಯರ ಮಾತ ಒಗ್ಗಟ್ಟಿನ ಒಟ್ಟು ಸೇರೊಂದು ಕಂಬಳ ಕೂಟೊಡ್ಲ ಏನೇ ಈ ಭಾಗದ ಪುದರಣೆ ಮೇಲ್ತಟ್ಟಿ ಮಿನ್ಕ ಒಂದುಲ್ಲೇರಿ. ಅಂಚಿತ್ತಿನ ಕೂಟ ಈ ಲೇಸ ಮಲ್ಪುಡು ಪನ್ಪುಡಂಚಿನ ಮಲ್ಲ ಅಂಗಳಾಪುಡು ದಿನಗ ಐತ ಜೊತೆಟ್ಟು ಒಂಜಿ ತಾಂಗಡು ಕೊಂಡಗಲಿ ಏರಂದು ಕೆಂಡ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲ ಪುತ್ತಿಗೆ. ದೇವರನ್ನು ಒಲಿಪವನಂಚಿನ ಸುಲಭ ಸಾಧನ ಒಬ್ಬೊಂದು ಕೆಂಡ ಭಜನೆ ಅಂತ ಪಂತೇರು. ಭಜನೆದ ಮುಖಾಂತರವಾದ ದೇವರನ್ನ ನಮ್ಮ ಒಲಿಪವರ ಸಾಧ್ಯತೆ ಮುಂಡಿಗೆ ಗಟ್ಟಿ ತಾಳದ ಸ್ವರ ಝೇಂಕಾರ ಐತ ಜೊತೆಗೆ ಲಯಬದ್ಧವಾದ ದೇವರನ್ನ ಎದುರು ಕುಲ್ಲೊಂದು ಭಜನೆ ಮಂದಿರೆ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ. ಒಂಜಿ ಪ್ರತೀತಿ ಮುಂಡು. ಜೊತೊಂದು ಭಜನೆ ಮಲ್ತುಂದಾಂಡ ದೇವರು ಕುಲೊಂದು ತೂಪೆರಿಗೆ, ಕುಲೊಂದು ಭಜನೆ ಮಲ್ತುಂದಾಂಡ ದೇವರು ಉತ್ತೊಂದು ತೂಪೆರಿಗೆ, ಉತ್ತೊಂದು ಭಜನೆ ಮಲ್ತುಂದಾಂಡ ದೇವರು ನಲಿತೊಂದು ತೂಪೆರಿಗೆ, ನಲಿತೊಂದು ಭಜನೆ ಮಲ್ತುಂದಾಂಡ ದೇವರು ಒಲಿದು ಬರ್ಪೀರು ಪನ್ಪುನಂಚಿನ ಭಕ್ತಿ ನಂಬೊಳಿಗೆದ ಜನಮಂದಿರ ನಮ್ಮ ಮಾತಿರ್ಲ. ಅಂಚಿತ್ತಿನ ಭಜಕೆರೆ ಕೂಟಲ ಈ ರಡ್ಡು ಕೂಟದಗಲು ಒಟ್ಟು ಸೇರೊಂದು ಈ ಗುಂಪು ಪಂತನು ಈ ಮರ್ಕಿಲಿಡೆ ಅಟ್ಟನೆ ಮಲ್ತುಂದುಲೇರು. ಬಂದುಲೆ. ಗೊಬ್ಬುಡು ನಿಗಲು ಮಾತೆಲ್ಲ ಭಾಗವಹಿಸೋಡು ಪನ್ಪುನಂಚಿನ ಇರಾದೆಲ ಮೊಕ್ಕಲ ಆದುಂಡು. ಈ ಕೂಟ ಎಡಮ ವರ್ಷದಕ್ಕ ಸಾಧನದ ಮುಟ್ಟುನ ಎರೆದು ಸಾಧನದ ಬಿನ್ನಿ ಬಿತ್ತಿನಂಚಿನ ಕೂಟ. ಇನಿ ಒರ್ಂಬ ವರ್ಷ ಅನಗ ಇಂಚಿತ್ತಿನ ಐಸಿರದ ಕಲೆದುಜುನ ಈ ಲೇಸಿನ ಮುಲ್ಪ ತಯಾರು ಮಲ್ತನಂಚಿನ ಏಲ್ಯ ಮುಕುಲು ಈ ಭಾಗದ ಗಣ್ಯಾತಿ ಗಣ್ಯರನೆ ಲೆತ್ತುಕೊಂಡಾಡುವೆರು. ಅಗಲೇನೆ ಚಾವಡಿನ ಕುಲ್ಲಾದೆ ಅಗಲೇನೆ ಗುರುತಿಸವಣಿತ ಒಟ್ಟುಗು ಅಕಲ ಮುಖಾಂತರವಾದೆ ಒಂಜಿ ಉದೀಪನದ ಕಾರ್ಯಕ್ರಮಲ್ಲ ಮುಲ್ಪ ಅಟ್ಟನೆ ಮಲ್ಪೆರು. ಆ ನಿಲೆಟ್ ನಮ್ಮಡಪ್ಪ ಬಿನ್ನೇರು ಬತ್ತದೆ ಜೊತೆಯಾತಿರು. ಅಕ್ಲೇನೆ ಬುಡು ಉಡಲ ಮನಸ್ಸಡೆ ಎದುಕೊಂಡಂಚಿನ ಏಲ್ಯ ಇಲ್ಲಡೆ ಬತ್ತನಂಚಿನ ಬಿನ್ನನೆ ದೂಂಕಿಪಾಡಿ ಉಜ್ಜಾಲುಡು ಕುಲ್ಲಾದೆ ಬೆಲ್ಲ ನೀಡಿದ ಅಸೆರಡು ಎದುಕೊಂಡವು ತುಳುವ ನಾಡದ ಒಂಜಿ ಎಡ್ಡೆ ಕಟ್ಟಿಗೆ. ಅಂಚನೆ ಇಲ್ಲಡೆ ಈ ಲೇಸ್ ಆ ಒಂದು ಇಪ್ಪನಗ ಲೇಸದ ಜೊತೆ ಅನಿಂಚಿನ ಬಿನ್ನೆರಲ್ಲ ಒಂಜಿ ಎದುಕೊಂಡವುಲ ಅವು ಲೇಸು ಚಾವಡಿದ ಕಟ್ಟಿಗೆ. ಅಂಚ ಎದುಕೊಂಡಂಚಿನ ಏಲ್ಯ ಅವೆ ತುಂಬ ಒಂಜಿ ಪಾತೆರ ಪಟ್ಪ. ಇನಿ ಕನರೊಟ್ಟು ಇಲ್ಲರ್ದು ಭವ್ಯವಾಣಿಂಚಿನ ಮೆರವಣಿಗೆದ ಮುಖಾಂತರವಾದ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಪಡಿಮೂಡಿನಂಚಿನ ಏಲ್ಯ ಬ್ಯಾಂಡ್ ವಾದ್ಯದ ಸ್ವರ ಅಬ್ಬರಡಿ ಸಾಲು ಸಾಲದ ಆ ಜನಸಂದರನ ಪಜ್ಜದ ಉರುಟು ಇಡೆ ಬತ್ತಿಗೆ ಎತ್ತು ಇಡೆಗೆ ಬತ್ತದಿ ಎತ್ತದೆ ಆ ಉದ್ದೀಪನದ ಕಾರ್ಯಕ್ರಮ ಒಂಜಿ ಎಡ್ಡೆ ರೀತಿಯ ಮೂರ್ದು ಬರಡು ಪನ್ಪುನಂಚಿನ ಒಂಜಿ ಸಂಕಲ್ಪನದಿ ಒಂದು ಬತ್ತೇರಿ. ಆ ಕ್ಷಣಕ್ಕೆ ನಮಕ್ ತೂಪುನಂಚಿನ ಒಂಜಿ ಎಡ್ಡೆ ಸಂಗತಿ ದಾದ ಕೇಂದ್ರ ಅವು ಆಟಿ ಕಲೆಂಜದ ಒಂಜಿ ಪೊರ್ಲುದ ಐಸಿರ, ಮೋನೆಗೆ ಅರದಲದ ಐಸಿರ, ಕಾರಿಡೆ ಗಿಜಿ ಗಿಜಿ ಗೆಜ್ಜೆದ ಸ್ವರ, ಐತ ಜೊತೆಗೆ ಸಿರಿತಿ ಸಿಂಗಾರ, ತರೆಕ್ಕೆ ತರೆಪಟ್ಟಿನ ಪಾಡ್ದೆ ಆ ಆಟಿ ಕಲೆಂಜಲ ಈ ಭಾಗಕ್ಕೆ ಬತ್ತದೆ. ಆ ಮುಖಾಂತರ ಉದ್ದೀಪನದ ಕಾರ್ಯಕ್ರಮ ಆವರಿಸಿದ ಶುಭ ಕವಿತೆಗೆ ನಮ್ಮಡಪ್ಪ ಉದ್ದೀಪನದ ಬಿನ್ನೆರಾದ ಚಾವಡಿಗೆ ಬರದೊಳ್ಳಿದೆ. ಈ ಭಾಗದ ಬಳಿ ಅನರ್ಘ್ಯರಂತ ಮಾಧ್ಯಮದ ಮಾರ್ಗದರ್ಶಕರೇ, ತುಳುನಾಡ ಮಣ್ಣು ನೆಚ್ಚಿನ ಬಳಿ ಶ್ರೀಮಂತ ನಾಯಕರೇ, ಹಿರಿಯ ಬ್ಯಾಂಕ್ ಬೆಳವಾಯಿ ವತಿಯಿಂದ ಅಧ್ಯಕ್ಷರಾದ ರಚನಾ ಭಾಸ್ಕರ ಎಸ್ ಚೌಕಿಯಾದರೆ ನಮ್ಮಪ್ಪ ಜೊತೆಯಾಗ್ತಾರೆ. ಅದೇ ಗೌರವ ಆಧಾರ ಪೂರ್ವಕವಾದ ಇದಕ್ಕೆ ಚಾವಡಿಗೆ ಭಾವಿಸುವುದಿಲ್ಲ ಬಲೆ ಅದೇ ಈ ಮಂತರ್ಮದ ಪೀಠೋಡು ಬತ್ತಿದ ವಾಲಗಾವುಡು ಪನ್ಪನಂಚಿನ ಭಿನ್ನ ಮತ್ತೊಂದಿಲ್ಲ. ಎಡ್ಡೆ ಪೊರ್ತುಡು ಎಡ್ಡೆ ಗಳಿಗೆಡೆ ಭಾಸ್ಕರ ಎಸ್ ಕೋಟ್ಯಾಂಡ್ರೆ ನಮ್ಮಡಪ್ಪ ಜೊತೆಯಾಗ್ತಾರೆ. ಮೊದಲೇ ಒಂದು ವ್ಯಕ್ತಿ ಆಯ್ನೆ ಸಮಾಜಮುಖಿ ಕೆಲಸ ಮಲ್ಪೊಡುಗೆ ಇನಿ ಆರು ಮಲ್ದು ನಚ್ಚಿನ ಸಾಧನೆ ಮದಪರ ಆವಂದಿನ ಕಮ್ಮಲ ಕ್ಷೇತ್ರಡ್ಲ ಇರುತ್ತ ಯಜಮಾನಿಯಾದೆ, ಕಮ್ಮಲ ಕ್ಷೇತ್ರದ ಒಂಜಿ ಗಟ್ಟಿ ನಾಯಕಿಯಾದೆ, ಅಧ್ಯಕ್ಷೆಯಾದೆ, 24 ಗಂಟೆದೊಳೆ ಕಮಲನೆ ಮುಗಿತುಕೊಂಡಂಚಿನ ಒರಿ ಗಟ್ಟಿತನದ ನಾಯಕಿ ಇತ್ತಂದಾಂಡ ಅವು ಭಾಸ್ಕರ ಎಸ್ ಕೋಟ್ಯಾಂಡ್ರಿ. ಇನಿ ಮಾತೆರೆಗಳ ಒಂಜಿ ನ್ಯಾಯ ದೆಪ್ಪಾದು ಕೊರುಪಿನಾರು. ಅಲ್ಪ ಅನ್ಯಾಯ ಆವೊಂದುಂಡ ಅಡೆಗೆ ಪೋದು ಅಲ್ಪ ಸರಿಯಾಣಂಚಿನ ನ್ಯಾಯ ದೆಪ್ಪಾದು ಕೊರುಪುನಂಚಿನ ಒರಿ ಧೀಮಂತ ನಾಯಕೆ ಈ ಭಾಗದ ಅನರ್ಘ್ಯ ರತ್ನ ಭಾಸ್ಕರ ಎಸ್ ಕೋಟ್ಯಾಂಡ್ರಿ. ಇನ್ನಿತ ಲೇಸದ ಉದೀಪಣದ ಬಿನ್ನೆರಾದ ನಮ್ಮನಪ್ಪ ಜೊತೆ ಆತೀರಿ. ಅರಣ್ಯ ಸೇರಿದ ಸಮಸ್ತ ಕ್ರೀಡಾ ಅಭಿಮಾನಿಗಳ ಪರವಾದೆ, ಕ್ರೀಡಾಕೂಟದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಅವರ ಗಟ್ಟಿ ಚಪ್ಪಾಲೆಡೆ ಭಾಸ್ಕರ ಎಸ್ ಕೋಟ್ಯಾಂಡ್ರೆ ನಮ್ಮ ಎದುಕೊಂಡು ಪರಪರಿಚಿನ ಭಿನ್ಯ ಮಂತೊಂದುಲ್ಲ. ಶ್ರೀಯುತರಿಗೆ ಹರಿಶ್ಚಂದ್ರ ಇಬ್ಬರು ಬಂದಿದ್ದ ಗೌರವದ ಶಾಲನ್ನು ಪಾಡದೆ ಸುಗಂಧ ಭರಿತವಾದ ಗುಲಾಬಿ ಪುಷ್ಪನ್ನು ಕೊರದು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪನ್ಮಡಿಚಿನ ಭಿನ್ನಯ ಮಂತೊಂದುಲ್ಲ. ಅಂಚನೆ ನಮ್ಮ ಚಾವಡಿದ ಗುರುಕರ್ಮದ ಗದ್ದಿಗೆಡ ಬಾಲಗಾತನಾರೆ ನಮ್ಮನ ಯುವ ಬಾಂಧವರೇ ಕೆಲ್ಲ ಪುತ್ತಿಗೆ ಮುಂದಿದ್ದ ಬುರಿಕಾರ್ರೆ ಮಾತಾ ಜವಣಿಯನ್ನು ಒತ್ತಟ್ಟು ಮಲ್ತೊಂದು ಇಂಚಿತ್ತಿನ ಒಂಜಿ ಕೂಟ ಬುಲೆಚ್ಚಿಲಿದ ಪಿರವಡು ಗುರುಕರ್ಮ ಸ್ಥಾನಗೊಂಜಿ ಒಪ್ಪುಣ ವ್ಯಕ್ತಿಯಾದ ಕೆಲಸ ಕಾರ್ಯವನ್ನು ಮತ್ತೊಂದು ಪುಣಂಚಿನ ನವೀನ್ ಕೋಟ್ಯಾನ್ ಇಬೇರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಶ್ರೀಯುತರಿಗೆ ರಾಮಚಂದ್ರ ಬೇರೆ ಬತ್ತದ ಗೌರವದ ಶಾಲನ ಪಾಡ್ದೆ ಸುಗಂಧ ಭರಿತವಾದ ಗುಲಾಬಿ ಪುಷ್ಪವನ್ನು ಕೊಡ್ದು ಲೇಸಿಗೆ ಎದುಗುನೋಡು ಪನ್ಪಡಚಿನ ವಿನಯ ಮಂತದ್ದು. ಅಂಚನೆ ಗ್ರಾಮ ಪಂಚಾಯತಿ ಅಂಚನೆ ನಮ್ಮಪ್ಪ ಜೊತೆ ಹತ್ತಿನ ಕೊಡೊಂಜಿ ಬಿನ್ನೇರು ಕೆಲ್ಲ ಪುತ್ತಿಗೆ ಒಂಜಿ ಕಮ್ಮಲ ಕೂಟನೆ ಅಟ್ಟಣೆ ಮಲ್ದಿನಾರು. ಸೂರ್ಯಚಂದ್ರ ಪನ್ಪುನಂಚಿನ ಜೋಡುಕರೆ ಕಮ್ಮಲ ಕುಟ್ಟನೆ ಕಿಲ್ಲಪುತ್ತಿಗಿಡ ಅಟ್ಟನೆ ಮಲ್ದಿನಾರು. ಇನಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದಲ ಮಾತಿರಲ್ಲ ಜೊತೆಗೆ ಬೆರೆತು ನಂಚಿನ ಮಲ್ಲ ಮನಸ್ತಾರೆ ಶ್ರೀಯುತ ಸುಭಾಷ್ ಚಂದ್ರ ಚೌಟ ಇಮೆರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ, ಇನ್ನಿತ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ಶ್ರೋತರಿಗೆ ಬಾಲಕೃಷ್ಣ ಬೇರೆ ಬತ್ತದ ಗೌರವದ ಶಾಲನ್ನು ಪಾಡ್ದೆ ಈ ಲೇಸಿಗೆ ಎದುಕು ಪನ್ಪುನಂಚಿನ ವಿನಯ ಮತ್ತೊಂದು. ಅಂಚನೆ ಈ ಪೊರ್ತು ನಮ್ಮಡಪ್ಪ ಲೇಸಿನ ಪಾಲೆ ಪಡೆದ ನಂಚಿನ ಬಿನ್ನೆರೆ ಪಾಳಜೆ ಇರುವತ್ತೂರದ ದಿನೇಶ್ ಬಂಗೇರಿ ಒಂಜಿ ವಾಟ್ಸಪ್ ಗ್ರೂಪ್ ಕಟ್ಟದೆ ಆ ಮುಖಾಂತರ ಬಡಬಂಧನ ಪಾಲೆಗೆ ಆಶಾ ಕಿರಣವಾದಿ ಕೆಲಸ ಮತ್ತು ದಿಪ್ಪು ಬರಿ ಧರ್ಮಾತ್ಮೆ ಗೌರವಾನ್ವಿತ ದಿನೇಶ್ ಬಂಗೇರ ಇವರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತು. ಶ್ರೋತರಿಗೆ ಕಿಶೋರ್ ಮೇರೆ ಬತ್ತದ ಗೌರವಾದ ಶಾಲನ ಪಾಡ್ದಿ ಲೇಸಿಗೆ ಎತ್ತುಕೊಂಡು ಪನ್ಪುನಂಚಿನ ವಿನಯ ಮತ್ತು. ಅಂಚನೆ ಈ ಪೊರ್ತುಡು ವೇದಿಕೆಡು ನಮ್ಮಡಪ್ಪ ಜೊತೆ ಒಂದಿಪ್ಪುಡಾರೆ ಕಣರೊಟ್ಟು ತೆಂಕಾಯ ಬೆಟ್ಟದ ಶ್ಯಾಮಲ ಭಾಸ್ಕರ ಕೋಟ್ಯಾನ್ರೆ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮತ್ತು. ಶ್ರೀಮತಿ ಎರಣ್ಣೆ ಗೀತಾ ಎಂಬೇರು ಬತ್ತದ ಗೌರವದ ಶಾಲನ್ನು ಪಾಡ್ದೆ ಪೂಪುರ್ಪನ್ನು ಕೊಡ್ತು ಲೇಸಿಗೆ ಎದುಕೊಂಡು ಪನ್ಪುನಂಚಿನ ವಿನಯ ಮತ್ತು. ಅಂಚನೆ ವೇದಿಕೆ ನಮ್ಮಡಪ್ಪ ಜೊತೆ ಒಂದಿಪ್ಪುಡಾರೆ ತರಗುಡ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಶಾಲಿನಿ ಇಬ್ಬರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲೇ. ಶ್ರೀಮತಿಯರಿಗೆ ಆಶಯ ಮೇರೆ ಬತ್ತದ ಗೌರವದ ಶಾಲನ್ನು ಪಾಡ್ದು ಲೇಸಿಗೆ ಎದುಕೊಂಡು ಪನ್ಪುನಂಚಿನ ವಿನಯ ಮತ್ತೊಂದು. ಮತ್ತು ಸೇರಿನಂಚಿನ ಮಾತ ಕ್ರೀಡಾಭಿಮಾನಿ ಬಂಧುಲೇನೆ, ಕ್ರೀಡಾ ಕೂಟೋಡು ಪಾಲ್ಪಡುವ ఇప్పుడు ನಂಚಿನ ಮಾತ ತಂಕೊದ ಬಿಡಿ ಸೇರೇನೆ ಈ ಕ್ರೀಡಾ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಲೇಸನೆ ಮುಂದುವರಿತೊಂದುಲ್ಲ. ತುಡರ ದೀಪಣ ಮಲ್ಪಣ ಮುಖಾಂತರವಾದ ಇನ್ನಿತ ಲೇಸಿಗೆ ಚಾಲನೆ ಕೊರಡ ಪಣದೆ ಸಿಎ ಬ್ಯಾಂಕ್ ಬೆಳವಾಯಿ ಮಧ್ಯದ ಅಧ್ಯಕ್ಷರಾದಿಪುಣಂಚಿನ ಭಾಸ್ಕರ ಎಸ್ ಕೋಟ್ಯಾಂಡ ಕೆನೊಂದುಲೆ. ಉದ್ಘಾಟನಾ ಕಾರ್ಯಕ್ರಮದ ಮುಂದುವರಿಸೋಡು ಪನ್ಪುಣಂಚಿನ ಭಿನ್ನಯ ಮತ್ತೊಂದುಲೆ. ಬಂದುಲೆ, ಹಸತೋಮ ಸತ್ಕಮಯ ತಮಸೋಮ ಜ್ಯೋತಿರ್ಗಮಯ ಪನ್ಪುಣಂಚಿನ ಭಕ್ತಿ ಸೂತ್ರದ ಅಡಿಟ್ ಆ ತುಡರ ಉದೀಪನ ಮಲ್ಪುಣಂಚಿನ ಏಲ್ಯ ಪ್ರತ್ಯಕ್ಷ ವಾಣಿಂಚಿನ ದೇವಿರಣೆ ಬೀಜುನ ಗಾಳಿಡೆ ಪರಪಿ ನೀರಿಡೆ ಅರುಳೊಂದಿಪ್ಪುಣಂಚಿನ ತುಡರುಡೆ ತುವರ ಸಾಧ್ಯತೆ ಉಂಡಿಗೆ. ಅಂಚಿತ್ತನ ತುಡರುಡೆ ಈ ಪೊರ್ತುಡು ಪ್ರತ್ಯಕ್ಷ ವಾಣಿಂಚಿನ ದೇವರನ್ನು ತೂದು ಆ ದೇವರಿನ ಸಾಕ್ಷಿ ದೀವೊಂದು ಇನ್ನಿತ ಕಾರ್ಯಕ್ರಮ ಸುಸೂತ್ರವಾದ ಮೂರ್ದು ಬರುಡೆ ಪನ್ಪುಣಂಚಿನ ಭಕ್ತಿ ಸಂಕಲ್ಪದ ಪ್ರಕಾರವಾದ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಣದೆ ಭಾಸ್ಕರ ಎಸ್ ಕೋಟ್ಯಾಂಡ್ರಡ ಕೇನೊಂದುಲೆ. ಅಂಚನೆ ಚಾವಡಿ ಪುಣಂಚಿನ ಮಾತ ಬಿನ್ನೆರ್ಲ ಜೊತೆಯಾದ ತುಡರ ಉದೀಪಣಗೆ ಸಾಕ್ಷಿ ಬರೆಯುವುದು ಪನ್ಪುಣಂಚಿನ ಭಿನ್ನಯ ಮಂತುಂಡು. ಅರಲ್ಪುನ ಮುಖಾಂತರವಾದ ಕಳಸ ಮಧ್ಯೆ ತಾರೆದ ಸಿರಿ ಬಿದ್ದೀರಿ. ಆ ಸಿರಿ ಅರಲ್ಪುನ ಮುಖಾಂತರವಾದ ಈ ಚಾವಡಿಗೆ ಬಂದು ಸಿಂಗಾರ ಮಿನ್ಕೌಡು ಪಣದು ಭಾಸ್ಕರ್ ಎಸ್ ಕೋಟ್ಯಾನ್ರೆಡ ಏನೊಂದುಲ್ಲೆ. ಈ ಭೂಮಿಗೆ ಜತ್ತ ನಂಚಿನ ಸ್ವರ್ಗಡ್ದು ಭೂಮಿಗೆ ಜತ್ತ ನಂಚಿನ ರಡ್ಡು ಸುತ್ತಿದೆ. ಒಂಜಿ ಕಾಮಧೇನು, ಬೊಕ್ಕೊಂಜಿ ಕಲ್ಪವೃಕ್ಷ ಪಂತೇಳಿ. ಅಂಚಿನ ಕಲ್ಪವೃಕ್ಷದ ಸಿಂಗಾರ ಅರಲ್ಪುನ ಮುಖಾಂತರವಾದ ಇಂಥ ಕಾರ್ಯಕ್ರಮದ ಚಾಲನೆ ಕೊಡುತ್ತದೆ. ನಿತ್ಯ ಸಿಂಗಾರ ಅರಲ್ದೆ ಸಿಂಗಾರಡೆ ಬಿತ್ತುತ್ತ ಅಂಚನೆ ಈ ಕೂಟಲ ಸಿಂಗಾರದ ಲೆಕ್ಕನೆ ಅರಳದೆ ಸಿಂಗಾರದ ಲೆಕ್ಕ ಬಿಟ್ಕೊಂಡು ಬರಡೆ ಒಂಜಾತ ಕುದರೆ ಪುಗರ್ತೆ ಪಡೆವಡೆ ಪನ್ಪುನಂಚಿನ ಮಲ್ಲ ಆಶಯ ಪ್ರಾರ್ಥನೆ ದೇವರ ಮಕ್ಕಳುಗ. ಆ ದೇವರ ಪ್ರಾರ್ಥನೆ ಮತ್ತೊಂದು ಆ ಸಿಂಗಾರನ ಈ ಪುಟ್ಟರು ಅರಳ್ತುತ್ತದೆ. ಸರ್ವ ಧರ್ಮದ ಬಂಧುಲೇನೆ ತನ್ನ ಮಟ್ಟಿಲದಿದ್ದ ಮಾನವನಲ್ಲಿ ಅಪ್ಪೆ ಭಾರತಾಂಬೆ. ಆ ಭಾರತಾಂಬೆಗಳ ಪುಷ್ಪಾರ್ಚನೆ ಮಲ್ಪಡು ಮಾತ ಚಾವಡಿ ಪುಣಚನ ಗಣ್ಯರೇ, ಆ ಭಾರತಾಂಬೆಗೆ ಪುಷ್ಪಾರ್ಚನೆ ಮಲ್ಪಡು ಪನ್ಪುಣಚನ ವಿನಯ ಮಲ್ತುದಿಲ್ಲ. ನಮಸ್ತೆ ಸದಾ ವತ್ಸಲೆ ಮಾತೃಭೂಮಿ ಪನ್ಪುಣಂಚಿನ ಆ ಗೀತ ಸಾರದ ಹೊರತು ಸನಾತನ ಹಿಂದೂ ಧರ್ಮ ಜನಗಳ ಭಾರತಾಂಬೆಗೆ ಗೌರವ ಸೂಚಿಸ್ತಾ ಉಂಟು. ಅಂಚಿನ ಭಾರತಾಂಬೆ ಈ ಪೊರ್ತುಡು ಆರಾಧನೆ ಮಲ್ಪುನಂಚಿನ ಪೊರ್ತು. ಕಾರ್ಯಕ್ರಮ ಮಲ್ಪುಡು ಅರ್ಥಕಲ್ಪಿತ ಮನಸ್ಸಿನ ಕಾರ್ಯಕ್ರಮ ಆಗುವುದು ಪಂಚಿನವು ಮಕ್ಕಳ ಒಂಜಿ ಮಲ್ಲ ಆಸೆಯಾದುಂಡು. ಇನಿ ಆಟಿದ ಒಂಜಿ ದಿನ. ಆ ಆಟಿದ ದಿನ ತಾನೇ ನಮಕ್ ತೂರ ತಿಕ್ಕುನುವ ಒಂದು ಕೆಂಡ ಆಟಿ ಕಲಿಂಜಗೆ. ಮೋನೆಗೆ ಅರದಲದ ಐಸಿರ, ಕಾರಿಡೆ ಗಿಜಿ ಗಿಜಿ ಗೆಜ್ಜೆದ ಸ್ವರ, ಸಿರಿತ ಸಿಂಗಾರಡೆ ತರೆಕ್ಕೆ ತರೆಪಟ್ಟಿನ ಪಾರ್ದೆ ಆಟಿ ಕಲೆಂಜೆ ಪ್ರತಿ ಒಂಜಿ ಇಲ್ಲಡೆಲ ಕೋಪುಡಂಚಿನ ಆ ಪ್ರತೀತಿ ಪೂರ್ವಕಾಲೋಡು ಬತ್ತಿನವು. ಅಂಚಿತ್ತಿನ ಆಟಿ ಕಲೆಂಜನ್ಲ ನಮಕ್ ಮಾತೆರೆಗಳ ಪರಿಚಯ ಮಲ್ಪೊಡು ಪನ್ಪುನಂಚಿನ ಆಶಯದ ಒಟ್ಟುಗು ಆ ಕಾರ್ಯಕ್ರಮಲ ಮುಲ್ಪ ಮೊಗಲು ಮಲ್ತೊಂದುಲ್ಲೆರ್. ಅಂಚಿತ್ತಿನ ಆಟಿ ಕಲೆಂಜಗೆ ಭಾರತಾರಾಯಣ ಕೊರ್ಪುನಂಚಿನ ಈ ಪೊರ್ತು ಭಾಸ್ಕರ ಎಸ್ ಕೋಟ್ಯಾನ್ರೆ ಆಟಿ ಕಲೆಂಜಗೆ ಭಾರತಾರಾಯಣ ಕೊರಡು ಪನ್ಪುನಂಚಿನ ವಿನಯ. ಕ್ಷಮಿಸಲಿ, ಆಟಿ ಕಲೆಂಜಗ ಇತ್ತನೆ ಒಂಜಿ ಅರ್ಥ ಅರ್ಥ ಪನ್ಪುನ ಉಂಡುಗೆ. ಆ ಆಟಿ ಕಲೆಂಜನ್ ನಲಿಕಾಯಿ ನಡೆದು ಬೊಕ್ಕ ಆ ಭಾರತಾರಾಯ ಕೊರ್ಪುನಂಚಿನ ಕಾರ್ಯಕ್ರಮಲ ಮುಂದುವರಿಸವ. ಅವೆಡ್ದುಂಬು ಕಾರ್ಯಕ್ರಮನ ಉದೀಪನ ಮಲ್ದನಂಚಿನ ಮಲ್ಲ ಬಿನ್ನರು ಒರಿ ಶಕ್ತಿಯಾದ ಇನಿ ಮಾತೆರೆಗಳ ಒಂಜಿ ಬೆನ್ನೆಲುಬಾದಿ ಪುಣಾರು. ಕರಿನ ವರ್ಷ ಒಂಜಿ ಬದಲಾವಣೆದ ಮುಖಾಂತರ ಬಂದು ಇತ್ತೆ ಆಟಿ ಕಾಲೇಜಿನ ನಲಿಕೆಯಾದ ಆಟಿ ಕಾಲೇಜ್ ನಮಕ್ ಒಂಜಿ ಎಡ್ಡೆ ನಲಿಕೆದ ಪ್ರದರ್ಶನ ತೋಜಪಾರ್ ಉಳ್ಳೇರೆ. ಅವಿತ ಸ್ವರ ಬಿತ್ತಾರ ಆದ ಒಂಜಿ ಎಡ್ಡೆ ಪದದ ಮುಖಾಂತರವಾದ ಅವು ಹೆಚ್ಚಿನ ಸಂಧಿ ಉಂಡ ಆ ಸಂಧಿದ ಮುಖಾಂತರವಾದ ಆಟಿ ಕಾಲೇಜನ ಈ ಚಾವಡಿಕೆಯಲ್ಲಿ ಎತ್ತುಕೊಂಡಾಡೋಡು ಪಂಡದು ಐತ ವ್ಯವಸ್ಥೆ ತಗಲಿಕ್ಕೆ ಏನದು. ಪೊರ್ಲುದ ನಲ್ಲಿಕೆ ಬಿತ್ತಾರ ನಮಕ್ ಎಂಚಿನ ತೆರಿಯೊಂಡ್ರ ಉಂಡ ಅವೇನೆ ಈ ವೇದಿಕೆದ ಮುಖಾಂತರ ಬಂದು ತೆರಿಪಾದ ಕೊಡ್ತೀರಿ. ಆಟಿ ಕಳೆಂಜಗೆ ಬಾರು ತಾರಾಯಿನ ಕೊರ್ಪುಣಂಚಿನ ಎಲ್ಯ. ತರ್ಪೆಡೆ ಬಾರು ತಾರಾಯಿನ ದೀದು ಅವೇನು ಕೊರ್ಪುಣಂಚಿನ ಪೂರ್ವಕಾಲದ ಪದ್ಧತಿನೇ ಮುಲ್ಪ ಈ ಪೊರ್ತುಡು ಪ್ರಸ್ತುತಿ ಆವೊಂದುಂಡು. ಐಟೆ ಬಚ್ಚಿರ ಬಜ್ಜೆಯನ್ನು ದೀತೀರಿ. ಬಚ್ಚಿರ ಬಜ್ಜೆಗೆ ಬಾರಿಯಾತ್ ಮಹತ್ವ ಪಂಪಿನ ಉಂಡುಗೆ. ಬಚ್ಚಿರದ ಕೊಟಿಟಿ ಲಕ್ಷ್ಮಿ ಕಟಿಟಿ ರಕ್ಕಸೆಗೆ, ಬಚ್ಚಿರದ ಸುತ್ತಿ ಪುಣಚಿನ ಗೆರೆದಾದ ಕೆಂಡ ಅವು ಈಶ್ವರ ದೇವರನ ಗಣಕುಲು ಪಂಡ ಭೂಮಿಡಿ ಪುಣಚಿನ ದೈವಲೊಂದೈತ ಅರ್ಥ. ಐತ ಮಿತ್ತದಿ ಪುಣಚಿನ ಬಜ್ಜೆದಾದ ಕೆಂಡ ಮುಕ್ಕನ ಸದೃಶಮಾಯಿನಂಚಿನ ಈಶ್ವರ ದೇವರಿಗೆ ಅವಿನ ಮಾತ ಇನಿ ಆಟಿ ಕಲಿಜ ಕೊರ್ಪುಣಂಚಿನ ಕಾರ್ಯಕ್ರಮ ಮುಲ್ಪ ನಗೆತ್ತು ಬತ್ತನೆ. ಇಂಚಿತ್ತಿನ ಅರ್ಥಪೂರ್ಣమైనచిన ಕಾರ್ಯಕ್ರಮನೇ ಈ ಪೊರ್ತುಡು ಅಟ್ಟನೆ ಮಂದಿನ ಈ ಕೂಟದಗ್ಲಿಗೆ ಮಾತ ಬಂದ್ರು ಅವರ ಗಟ್ಟಿ ಚಪ್ಪಾಲಿನ ಕೊರಡು ಪನ್ಪುಣಂಚಿನ ವಿನಯ ಮಂತುನು. ಬಂದುಲೆ ಕಾರ್ಯಕ್ರಮ ಮುಂದುವರಿಸ ಒಂದು ನನ್ನ ಪಾತಿರದ ಪೊರ್ತು. ಉದ್ದೀಪನದ ಪಾತಿರ ಗೌರವಾನ್ವಿತ ಭಾಸ್ಕರ್ ಎಸ್ ಕೋಟ್ಯಾನಿ ಮೇರೆಡಿದೆ. ಈ ಭಾಗದ ಒರಿ ಧೀಮಂತ ನಾಯಕಿಯಾದ, ಒರಿ ಅನರ್ಘ್ಯ ರತ್ನವಾದ ಮಿನ್ಕೊಂದು ಬತ್ತಿನಾರೆ, ಮಾತೆರೆಗಳ ಒರಿ ಮಾರ್ಗದರ್ಶಿಕೆಯಾದ, ಕರಿನ ವರ್ಷ ಈ ಕ್ರೀಡಾಕೂಟನು ಆಯೋಜನೆ ಮಲ್ತಿಪುಣಂಚಿನ ಸಂದರ್ಭಡ್ ಪುಲ್ಯ ನಡ್ದೆ ಬಯ್ಯ ಮುಟ್ಟ ಇತ್ತೊಂದು ಈ ಚವಣರಿಗೆ ಮಾತ ಇನಿ ಬಿರಿಮುಲ್ಲಾದೆ ತಾಂಗನು ಕೊರ್ತು ನಂಚಿನ ಒರಿ ನಾಯಕಿ ಇತ್ತಂದ ಅವು ಭಾಸ್ಕರ್ ಎಸ್ ಕೋಟ್ಯಾನ್ರೆ. ಈ ಪೊರ್ತುಡು ಉದ್ದೀಪನದ ಪಾತಿರ ಪಾತಿರಡು ಪನ್ಪುಣಂಚಿನ ವಿನಯ ಮಲ್ತುಂಡು. ಮಾತ್ರೆಗಳ ನಮಸ್ಕಾರ. ನಮ್ಮನ ಇವಾಗ ಬಾಂಧವರೇ, ಭಕ್ತ ಮಹಾದೇವಿ ಭಜನಾ ಮಂಡಳಿದ ಕಲ್ಲಬತ್ತಿಗೆ ವಿಸ್ತರದ ಒಂದು ದಿನ ಗುಂಪು ಬಂದ ಈ ಕಾರ್ಯಕ್ರಮವನ್ನು ಈತ ತಾನೇ ಉದ್ಘಾಟನೆ ಆಗಿದೆ. ಈ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದ್ದಾರೆ ನವೀನ್ ಕೋಟೆ ಅಂದು ಅಧ್ಯಕ್ಷರು ನಮನ ಯುವ ಬಾಂಧವ್ಯ ಕಲ್ಲಬತ್ತಿಗೆ. ಅದೇ ರೀತಿ ಈ ಗೆಲ್ಲುಪತ್ತಿಗೆದ ದರಗುಡ್ಡ ಪಂಚಾಯತ್ ಪ್ರಥಮ ಪ್ರಜೆರ ಆತ್ಮೀಯರಾಯಣಿನ ಅಶೋಕ್ ಚಿತ್ರೆ, ಅದೇ ರೀತಿ ಪಂಚಾಯತ್ ಸದಸ್ಯರ ಎನ್ನ ಆತ್ಮೀಯರಾಯಣಿನ ಸುಭಾಷ್ ಚಿತ್ರೆ, ವೈಫೈ. ಮಹಾದೇವಿ ಭಜನಾ ಮಂಡಳಿದ ಅಧ್ಯಕ್ಷರಾಗಿದ್ದ ಗೋಪಾಲ್ ಪೂಜಾರಿ, ಅದೇ ರೀತಿ ಕಾಲೇಜೆ ದಿನೇಶ್ ಬಂಗೇರ್, ಅದೇ ರೀತಿ ವೇದಿಕೆ ನಂಚಿನ ಮಾತ ಗಣ್ಯರೇ, ಸೇರಿದ ಜವಣಿಯರೇ, ಹಿರಿಯರೇ, ಆತ್ಮೀಯರೇ, ಈ ಪೊರ್ಲುದ ಕಾರ್ಯಕ್ರಮ ವರ್ಷ ಪ್ರತಿ ನಡೆಪಿನ ಈ ಕಾರ್ಯಕ್ರಮ ಎಂಕ್ ತೋಜುಂಡು. ಇದು ಪ್ರತಿ ಕಡೆಟ್ಲ ಈ ಕೆಸರದ ಒಂಜಿ ದಿನ ಗೊಬ್ಬು ಮನ್ಪುನ ಕಾರ್ಯಕ್ರಮ ಇತ್ತೆ ನಡತೊಂದುಂಡು. ಇನ್ನು ಮಧ್ಯಾಹ್ನ ಲೊಕ್ಕಲೊಂಜಿ ಕಾರ್ಯಕ್ರಮ ಉಂಡು. ಇದೇ ಇದೇ ಕಾರ್ಯಕ್ರಮ, ಈ ಕಾರ್ಯಕ್ರಮ ಮಲ್ಪುನ ಉದ್ದೇಶದ ಬಂಡ ಒಂಜಿ ರೀತಿಡ್ ಆ ಊರ್ದ ಜವಣಿಯರು ಅಥವಾ ಆ ಊರ್ದ ಕರೆತ ಜವಣಿಯರು ಮಾತ ಒಟ್ಟು ಸೇರಿದಂತ ಸಂದರ್ಭ. ಒಟ್ಟು ಸೇರಿದಂತ ಸಂದರ್ಭಡು ದಾದಾಪುರ ಬಂಡ ಬರೇ ಕೆಸರದ ಗೊಬ್ಬೇ ನಮ್ಮ ಮಲ್ಪುನಂತೆ, ಈ ಊರುಡು ಆಪುನಂಚಿನ ಎಡ್ಡೆಡ್ಡೆ ಕೆಲಸಟ್ಲ ಅದು ಭಾಗ್ಯ. ಎಡ್ಡೆ ಪುದರ್ಲ ರೀತಿರಿ ಸಂಘಟನೆಗಳು, ಎಡ್ಡೆ ಪುದರ್ಲ ರೀತಿ. ಇನಿ ಊರುಡು ಬೇತೆ ಬೇತೆ ರೀತಿದ ಕಷ್ಟ ಉಪ್ಪು, ಸುಖ ಉಪ್ಪು, ಅದ್ರ ಎಡ್ಡೆಡ್ಡೆ ಕೆಲಸ ಆಪುನ ಉಪ್ಪು ಮಾತೆರ್ಲ ಸಾಕಾರ ಮಲ್ಪುನಂಚಿನ ಜವಳಿ. ಇನಿ ನಮ್ಮ ಪ್ರತಿ ಹಳ್ಳಿಡ್ಲ ಬೇತೆ ಬೇತೆ ರೀತಿದ ಕಷ್ಟಲು ಅತನ ಸುಖೋಲು ಮಾತ ಉಪ್ಪು. ಇನ್ನು ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಆಪುನಂಡ ಇಂಚಿತ್ತಿನ ಜವಳಿಯರ ಮಾತು ಇತ್ತಿನಂಡ ಆ ಕಾರ್ಯಕ್ರಮ ಪೊರ್ಲುಡು ಮಲ್ಪರ ಸಾಧ್ಯತೆ ಉಂಟು. ಇನ್ನು ಜವಳಿಯರ ಒಟ್ಟು ಮಲ್ಪೊಡ್ಲ ಅಂತ ಎಲ್ಲೇ ವಿಷಯ ವಿಷಯ. ಇನಿ ತುಲೆ ಈತ ಜವಳಿಯರು ಈ ಊರು ಉಲ್ಲೇರು ನನಗ ಇನ್ನು ತೂನ ಮೂಲ್ ತೂನಾಗ ಮಾತ್ರ ಗೊತ್ತಾಗ್ತದೆ. ಈತ ಜವಳಿಯರ ಉಲ್ಲೇರು ನಮಗೆ ಗೊತ್ತಾಗ್ತದೆ. ಅಂಡ ಇನಿ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ಪ್ರತಿ ಒಂಜಿ ಇಲ್ಲದ ಜವಳಿಯರೆಲ್ಲ ಇನಿ ಜೋಕುಲು ಪುಣ್ಯನಾಗಲು ಪ್ರತಿ ಇಲ್ಲಿ ಬರ್ತದೆ. ಅಂಚ ಈ ಕಾರ್ಯಕ್ರಮ ಪೊರ್ಲುಡು ವರ್ಷಂ ಪ್ರತಿ ನಡತೊಂದು ಉಂಟು. ಈ ಕಾರ್ಯಕ್ರಮಡು ಅವತ್ತಂದ ಇನ್ನು ಕೆಸರದ ಗೊಬ್ಬು, ಕೆಸರದ ಗೊಬ್ಬುದಾದ ಬಂಡ ನಮ್ಮ ಇತ್ತದಲ್ಲಿ ಕೆಸರು ಇಡು ಏರ್ಲ ತಾಗುದು ಮೀಕ್ ಕೆಸರು ತಾಗುದು ದುಮ್ಮು ಮಾತ ದಪ್ಪುನಗ ಯಾಲ್ನ ದತ್ತೊಂದಿತ್ತೆ ಎನ್ನ ಅಂಕಲ್ ನಾ ಗಿಡವರ್ಲ ಇರ್ಲೇನೆ ಯಾಲ್ನ ದತ್ತೊಂದಿತ್ತೆ. ದತ್ತಿಂದ ದಾದ ಇಟ್ಟ ನಂಗೆ ಲಾಭ ಬಂಡ ನೀಟ್ ಒವ್ವೇ ಒಂಜಿ ಪುರಿ ಕಜ್ಜಿತ್ತನಲ್ಲ ಆ ಮಣ್ಣು ಅವು ಕಂಪ್ಲೀಟ್ ಹೋಗು ಒಡೆಬಿಟ್ಟ ಅಂದ ಕೈಕಾರದ ಬತ್ತಿನ ಮೀರ್ದು ಬತ್ತಿನ ಆ ದತ್ತಿನ ಮಲದರೆ ನಾವು ಮೀದಾಯ ಬೇಕಾತುನಾಗ ಮುಂದು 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 ಉಪ್ಪುಂಡು. ಅಂಚಿತ್ತನ ಐಟ್ಲ ಒಂಜಿ ಮೆಡಿಸಿನ್ ಉಂಟು. ಐತೆ ಈ ಕೆಸರದ ಕೆಸರೆಲ್ಲ ಒಂಜಿ ಮೆಡಿಸಿನ್ ಉಂಟು. ಅಂಚಿತ್ತನಾಗ ಈ ಕೆಸರದ ಗೊಬ್ಬು ಮಲ್ಪನೆಟ್ಟು ಉದ್ದೇಶಲ ಉಂಟು. ಬರೇ ನಮಕ್ ಗಮ್ಮತ್ತಿಗೆ ನತ್ತು ಆ ಕೆಸರದ ಗೊಬ್ಬು ಮಲ್ತನಂಡ ಅತನ ಕಂಡ ಕಲದಗಲಿಗೆ ಇನಿ ಕಂಡ ಎಂಚಿನ, ಆ ಮುಟ್ಟು ನೆಂಚ, ಅವೇ ದಪ್ಪು ನೆಂಚನೆಲ್ಲ ಕೆಲದ ಜವಳಿಗೆ ಗೊತ್ತುಪ್ಪಂದು. ಇನಿ ದಾಯಬಂಡ ಕೆಲ ಬೊಂಬೈಡ ಅತನ ಬೇತೆ ಬೇತೆ ಪರಗೂಡುತ್ತಿನ ಜವಳಿಗೆ ಎತ್ತ ಮುಂದೆ ಈ ಕೆಸರ ಬಂಡೆ ಎಂಚಿನ, ಗೊಬ್ಬು ಬಂಡೆ ಎಂಚಿನ, ದಪ್ಪುನ ಬಂಡೆ ಎಂಚಿನ, ಪಲೈನ್ ಮುಟ್ಟು ಎಂಚಿನ ಬಂಡೆ ನಿಜವಾದ ಗೊತ್ತಿಲ್ಲ. ಅಂಚ ಈ ಕಾರ್ಯಕ್ರಮ ಮಲ್ತನಂಡ ಎಂಚಿತ್ತಿನ ಅಂಜಿ ಕೆಸರದ ಗೊಬ್ಬು ಮಲ್ತನಂಡ ಪ್ರತಿ ವರಿಯಾಗಲ ಅನುಭವ ಕಿತ್ತು ಬಂತ ವಿಚಾರ ಪಣ್ಣೊಂದು ಎಂಕ್ಲ ಈ ಪ್ರಾತರ ಪಾತ್ರ ಅವಕಾಶ ಮಲ್ತುಕೊಂಡು ಎಂಚಿನ ಈ ಸಂಘಟನೆಗೆ ಯಾನು ವಂದಿಸದ್ದು ಏನಾಡ ಪಾತ್ರ. ಸೊಮ್ಮೆಲು ಭಾಸ್ಕರ್ ಎಸ್ ಕೋಟ್ಯಾಂಡ್ರಿಗೆ. ಕಾರ್ಯಕ್ರಮ ಮುಂದುವರಿಸುವ ಒಂದು ಕಾರ್ಯಕ್ರಮದ ದುಂಬುಗು ನನ್ನ ದುಂಬದ ಭಿನ್ನ ಪಾತ್ರೆಡು ಪಾತ್ರೆಡು ಪಡೆದು ದರಗೊಡ್ಡೆ ಗ್ರಾಮ ಪಂಚಾಯತ್ ಗುರಿಕಾರ ದಿಪನಂಚನ ಅಶೋಕ್ ಶೆಟ್ಟಿ ಬೇಲೊಟ್ಟಿ ಬೆರಡಿಕೆ. ನಮ್ಮನ ಯುವ ಬಾಂಧವರು ಅಂಚನೆ ಮಹಾದೇವಿ ಭಜನಾ ಮಂಡಳಿ ಮೊಕಲ್ನ ಎರಡು ಸಂಘಟನೆ ಹೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ಈ ಉದ್ಘಾಟನೆ ಮಲ್ತಿನ ಅಂಚಿನ ಭಾಸ್ಕರ್ ಎಸ್ ಕೋಟಿ ಅಂದ್ರೆ, ಅಂಚನೆ ಇಂದಲ ಪಂಚಾಯತ್ ಸದಸ್ಯರಾಯಿನ ಸುಭಾಷ್ ಚೌಟರೆ, ಅಂಚನೆ ದಿನೇಶ್ ಪಂಜಾರ್ರೆ, ಯುವ ಬಾಂಧವರನ್ನ ಒಕ್ಕೂಟದ ಅಧ್ಯಕ್ಷರೇ ನವೀನರೇ, ಅಂಚನೆ ಮಹಾದೇವಿ ಭಜನಾ ಮಂಡಳಿದ ಗೋಪಾಲರೇ, ಅಂಚನೆ ಯುವ ಮಾತಾ ಯುವ ಬಾಂಧವರೇ, ಅಂಚನೆ ಭಜನಾ ಮಂಡಳಿದ ಮಾತಾ ಸದಸ್ಯರು, ಇನಿ ಹೆಸರಡು ಇನಿ ದಿನ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಆವಡನ್ ಬಂದು ಯಾರು ದೇವರ ನಟಮ್ಮೆ. ಅಂಚನೆ ಬರ್ಸಲ ಬಾರಿ ಕಮ್ಮಿ ಆಗಿರ್ತದೆ. ಇನಿ ಎಂತ ಇತ್ತ ಬರ್ಸ ಬರ್ನ ಲಕ್ಷಣ ತೋಜೊಂದುಂಡು. ಆಂಡಲ ಈ ಕಾರ್ಯಕ್ರಮ ತಾನೇ ಬರೆಯ ಮುಟ್ಟ ಎಡ್ಡೆ ರೀತಿ ನಡಪಡನ್ ಬಂದ ಒಂಜಿ ಶುಭ ಹಾರೈಕೆ ಬಂದೊಂದು ಎಲ್ಲ రెండు ಪಾತ್ರವನ್ನು ಹೊಂದುತ್ತಾರೆ. ಸೊಮ್ಮೆಲು ಅಶೋಕ್ ಶೆಟ್ಟಿ ಬೇಲುಟ್ಟಿ ಮೇರೆಗೆ. ಕಾರ್ಯಕ್ರಮದ ದುಮ್ಮಗ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಈ ವೇದಿಕೆ ನೆಗೆತು ಬರೆಯರುಂಡು. ರೋಹನ್ ಕಣ್ಣರೊಟ್ಟು ಇರಿಣೆ ಚಾವಡಿಗೆ ಬಾಮಿ ತುಂದುಲೆ ತಮ್ಮನದ ಪೀಠకు ಗರುಡು ಕೊಂಡು ನಂಚಿನ ಅರಿಕೆನ ಮಲ್ತೊಂದುಲೆ. ಕ್ರೀಡಾ ಕ್ಷೇತ್ರಡು ಸಾಧನೆ ಮಲ್ದ ನಂಚಿನ ವರಿ ಸಾಧಕೆ ರೋಹನ್ ಕಣ್ಣರೊಟ್ಟು ಇರಣೆ ಮತ್ತರಮೆಗೆ ಬಾಮಿ ತುಂದುಲೆ. ಅರಣ ತಮ್ಮನದ ಬೋಲಿನೆ ಗಣೇಶ್ ಬಿ ಅಳಿಯೂರು ಇಬೇರೆ ದುಂಬದಿಕ್ಕ ದಿವೋಡು ಪಂಡ ನಂಚಿನ ಭಿನ್ನಯ ಮಂತುಂದು. ಸೋಮನಾಥೇಶ್ವರಾಯ ನಮಃ. ನಮನ ಯುವ ಬಾಂಧವ್ಯರಂಚಿನ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ ಕೆಲ್ಲ ಪುತ್ತಿಗೆ ನೆತ್ತ ವತಿಯಿಂದ ಬಚ್ಚನ ಕೆಸರು ದಿನ 2024 ಒಂದನೇ ವರ್ಷದ ಕ್ರೀಡಾಕೂಟದ ಈ ಪೊರ್ಲ ಕಲ್ಲಿಗೆ ಪ್ರತಿಭಾನ್ವಿತ ಕ್ರೀಡಾಪಟು ರೋಹನ್ ಕಣರೊಟ್ಟು ಮೇರೆಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಕೆಲ್ಲಹುತ್ತಿಗೆ ಗ್ರಾಮದ ಕಣರೊಟ್ಟು ಇಲ್ಲದ ಶ್ರೀಮತಿ ರಜನಿ ಬೊಕ್ಕ ಗೋಪಾಲ ಪೂಜಾರಿ ದಂಪತಿಗಳನ್ನ ಸುಪುತ್ರನ ಮೇರೆ ನಮನ ಯುವ ಬಾಂಧವ್ಯರ ಅಂಚಿನ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ ಕೆಲ್ಲಪುತ್ತಿಗೆ ನೆತ್ತ ಸಕ್ರಿಯ ಸದಸ್ಯರು. ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಬಗಲ್ಕಟ್ಟೆ ಇರುವತ್ತೂರು ಅಂಚಿನೆ ಸರ್ಕಾರಿ ಪ್ರೌಢಶಾಲೆ ಮೂಡುಮಾರ್ನಾಡು ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣ ಮುಗಿತೊಂದು ಮಲ್ಲ ಮಟ್ಟದ ವಿದ್ಯಾಭ್ಯಾಸಕ್ಕೆ ಬೋಲಾದ ಜೈನ್ ಪದವಿ ಪೂರ್ವ ಕಾಲೇಜು ಪೋಯಿನ ಮೇರೆ ಆ ಕಾಲೇಜಿಡ್ ನೆಟ್ ಬಾಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವ ಒಂದು ವಲಯ, ತಾಲೂಕು, ಜಿಲ್ಲೆದ ಕ್ರೀಡಾಕೂಟದ ಭಾಗವಹಿಸಾದ ಕೊಪ್ಪಳ ನಡೆದ ಚಿನ್ನ ಪದವಿ ಪೂರ್ವ ಕಾಲೇಜಿದ ರಾಜ್ಯ ಮಟ್ಟದ ನೆಟ್ ಬಾಲ್ ಸ್ಪರ್ಧೆಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಪ್ರತಿನಿಧಿಸಾದ ಪ್ರಥಮ ಸ್ಥಾನವನ್ನು ಪಡೆಯಿರಿ. ಹರಿಯಾಣ ರಾಜ್ಯ ನಡೆದ ಚಿನ್ನ ರಾಷ್ಟ್ರ ಮಟ್ಟದ ಪಂದ್ಯಾಟಗಳು ಭಾಗವಹಿಸದು ನಮ್ಮನ ಊರಿಗೂ ಮಲ್ಲ ಪೆರ್ಮೆನ್ ಕಣದೇರಿ. ಜಿಲ್ಲಾ ಮಟ್ಟ ಅಂಚಿನೆ ರಾಜ್ಯ ಮಟ್ಟಡು ಪ್ರಥಮ ಪತ್ರ ಅಂಚಿನ ರೋಹನ್ ಕನರಟ್ಟು ರಾಷ್ಟ್ರ ಮಟ್ಟವನ್ನು ಪ್ರತಿಸದು ನಮ್ಮ ಊರಿಗೂ ಪೆರ್ಮೆ ಕಣದ ಲೆಕ್ಕೊಡು ಜೋರೈನ ಕೈತಾಟಿದ ಚಪ್ಪಾಲೇಡು ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ಅಂಚಿನ ಮನೆಯ ಬಾಂಧವರು ಒಟ್ಟು ಸೇರೊಂದು ಸನ್ಮಾನನು ಅರ್ಪಿಸುವ ಲೇಸ ಚಾವಡಿ ಪಂಚನ ಮಾತಾ ಬಿಂಡೆಲ್ಲ ಒಟ್ಟು ಸೇರೊಂದು ನಮ್ಮ ಊರ್ದ ನಮ್ಮ ಪ್ರತಿಭೆಗೆ ಸನ್ಮಾನ ಮಾನದಿಗೆ ಮತ್ತೆ ಗೌರವ ಮಲ್ಪೊಳ್ಪಣದ ಈ ಪೊರ್ತುಡು ವಿನಂತಿಸುವ ಸೇರಿದ ಮಾತೆಲ್ಲ ಜೋರೈನ ಕೈತಾಟಿದ ಚಪ್ಪಾಳೆಯನ್ನು ಕೊರತ ನನಾಥ ಕ್ರೀಡಾ ಕ್ಷೇತ್ರದ ಸಾಧನ ಮಲ್ಪುನ ಶಕ್ತಿನ ನಮ್ಮ ನಮ್ಮ ಆರೋಗ್ಯ ಜೀವನ ಆ ಶಕ್ತಿನ ಬಲವಾಗಿ ಕೊಡುವಂತಹ ಪ್ರಾರ್ಥನೆ ಈ ಪೊರ್ತುಡು ಮಾಡ್ತದೆ. ಈ ಹೊತ್ತು ಅನ್ನ ಅಮ್ಮಲ ಸನ್ಮಾನದ ಜೊತೆ ಅವರು ಬಣ್ಣದ ಈ ಹೊತ್ತು ವಿನಂತಿಸುವುದಿಲ್ಲ. ಅತ್ತೆಲ್ಲ ಜೊತೆ ಸೇರಲು ಬಣ್ಣದ ವಿನಂತಿಸುವುದಿಲ್ಲ. ಪೊಕ್ಕಡೆ ಪೋಯಿನತೆ ಪೊಕ್ಕಡೆ ಪೋಯಿನತೆ. ಮಾನದಿಗೆನ ಸ್ವೀಕಾರ ಮಂತ್ರಂಚನ ರೋಹನ್ ಕನ್ನಡ ಮೇರೆಗೆ ಸೊನ್ನೆ ಸಂದೈತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬು ಬತ್ತೊಂದು ಪ್ರತಿ ವರ್ಷಲ ಕಿಸರದ ಗುಂಪುಗು ಬತ್ತದ ಶುಭ ಹಾರೈಕೆ ಮಲ್ತೊಂದು ಜವನಿಯರ್ನ ಫಿರಾಡಿ ಪುನಂಚಿನ ಕುಡಜು ಶಕ್ತಿ ಏರಂದು ಕೇಂದ್ರ ದರಗುಡ್ಡೆ ಗ್ರಾಮ ಪಂಚಾಯತ್ ಗೌರವಾನ್ವಿತ ಸದಸ್ಯರೇ ಸುಭಾಷ್ ಚಂದ್ರ ಚೌಟೇರ್ ಇನ್ನಿತ ಪೊರ್ತು ಉದ್ದೀಪನದ ಹೆಸರು ನಮ್ಮೊಟ್ಟಿಗೆ ಜೊತೆ ಆದ ಸೇರಿದ ಸಮಸ್ತರಿಗಳ ಎಡ್ಡೆಪ್ಪದ ಪಾತ್ರ ಪಾತ್ರ ಬಾಳದಿ ಪೊರ್ತರು ವಿನಂತಿಸುವಂದಿಲ್ಲ. ನಮ್ಮ ಮಾಗಡದ ದೇವರು ಅಂಚನೆ ಗ್ರಾಮದ ಪೂರ ದೈವದ ಈ ಪೊರ್ತುನು ನೆನಪು ಮಾಡ್ಕೊಂಡು ನಮ್ಮನ ಯುವ ಬಾಂಧವರು ಅಂಚನೆ ಮಹಾದೇವಿ ಭಜನಾ ಮಂಡಳಿದ ಈ ಒಂಜಿ ಒಗ್ಗಟ್ಟಡು ಕೆಸರಡೊಂಜಿ ದಿನ ಒರ್ಮನೇ ವರ್ಷದ ಕಾರ್ಯಕ್ರಮ ಎಂಚ ಮಲ್ಪುನ ಆ ರೀತಿ ಪೋವು ಮಲ್ಪುನ ಚಿಕ್ನ ಆಲೋಚನೆ ನಮ್ಮನ ಯುವ ಬಾಂಧವರು ಬಾರಿ ಪೊರ್ಲುಡು ಈ ಕಾರ್ಯಕ್ರಮವನ್ನು ಸ್ಟಾರ್ಟ್ ಮಾಡ್ತೇವೆ. ಅಂಡ ಹೆಚ್ಚಿನ ಕಡಿಟ್ ಉಂಡು ಎಂಚನ್ ಪಂಡ ಆರಂಭ ಸೂರ್ಯರನ್ನು ಶುರುವಾದ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಬಾರಿ ಆಡಂಬರಣ ಮಲ್ತದ ಅವು ಕಡೆಗೆ ಉಂಟು ಚಿಕ್ಕ ಬೇರೆ. ಇನ್ನು ಕೆಲ್ಲ ಪುತ್ತಿಗೆ ನಮನ ಯುವ ಬಾಂಧವ್ಯಲ್ಲ ಶ್ರೀ ಮಾದೇವಿ ಭಜನಾ ಮಂಡಳಿ ದಕ್ಕಲು ದಾದ ಮಲ್ತೀರನ್ ಪಂಡ ಬಾರಿ ಪೊರ್ಲುದ ಒಗ್ಗಟ್ಟು ಈ ಜವನರ ಒಗ್ಗಟ್ಟಿಡ ಒಂಬ ವರ್ಷ ಬಾರಿ ಪೊರ್ಲುಡು ನಡಪ ಒಂದತ್ತು. ಇನಿ ಒವ್ವೇ ಊರುಡು ಒಂಜಿ ಕಾರ್ಯಕ್ರಮ ಮಲ್ಪರ ಬಾರಿ ಬಂಗ ದಾಯಕನ್ ಪಂಡ ಐಟ್ ಇತ್ತಿನ ಜವನರ ಅಂಚಿಂಚಿ ಕಡಲು ಅಂಚಿತ್ತಿನ ವ್ಯವಸ್ಥೆ ಮಸ್ತ್ ಆಪ. ಆಂಡ ನಮ್ಮ ಕೆಲ್ಲ ಪೊತ್ತಿಗೆ ಒಂಜಿ ಆ ಒಂಜಿ ಹಿರಿಮೆ ಎಂಚನ್ ಪಂಡ ಒವ್ವೇ ಕಾರ್ಯಕ್ರಮ ಮಲ್ಪಡೆ ಆ ದೈವ ದೇವರ ಸಹಕಾರ ಪೊರ್ಲುಡು ನಡತನ್ ಪೋಪು. ಇನ್ನೈತೆ ಬರ್ಪನ ವರ್ಷ 10ನೇ ವರ್ಷ ದಶಮಾನೋತ್ಸವದ ಕಾರ್ಯಕ್ರಮ ಎಂಗ್ಲಿಗೆ ಕಂಬಳದ ನೆನಪ. ಇನ್ನೈತೆ ವರ್ಷ ಬರ್ಪನ ವರ್ಷ ನಡಪೊಂದು ಬಾರಿ ಮಲ್ಲ ಮಟ್ಟದ ಇನ್ನಿತ ಬಯ್ಯದ ಕಾರ್ಯಕ್ರಮ ಮನಮಲ್ಲ ಬಿಂಜರೇನು ಪೊರಲು ಎತ್ತಿದೆ. ಇನಿ ಲೆಪ್ಪನ ಉದ್ದೇಶದ ಪಂಡ ಅಕ್ಲೆಲ್ಲ ನಮ್ಮ ಊರು ಊಡು ನಮ್ಮ ಜನಕ್ಲೆನ ನೆಟದ ಪರಿಸ್ಥಿತಿ ಎಂಚ ಅಕ್ಲೆಲ್ಲ ಗೊತ್ತಾವಡೊಂದು ಇನಿ ಶಾಸಕರನ್ನ ಸಂಸದರನ್ನ ಪೂರಲ್ ಎತ್ತಿದೆ. ಬಾರಿ ಖುಷಿ ಆಂಡ್ ದಾಯ್ ಮಂಡ ಅಕ್ಲು ಬರೋಡು ನಮ್ಮ ಊರೆಲ್ಲ ಅಕ್ಲು ತೂವೋಡು ಇನಿ ನಮ್ಮ ಜವಳಿಯರ್ನ ಒಗ್ಗಟ್ಟು ತೂವೋಡು. ಇನಿ ಕೇವಲ ಒಂಜಿ ಕೆಸರಡು ಒಂಜಿ ದಿನ ಮಲ್ತದ ಗಮ್ಮತ್ ಮಲ್ತದ ಮುಗಿಪುಲ ಚಿತ್ನ ಕೆಲಸತ್ತು ನಮ್ಮ ಜವಳಿಯರ್ನ ಎಂಚನ್ ಪಂಡ ಇನಿ ಎರ್ಲೆಗೆ ಸನ್ಮಾನ ದೀತಾರೆ ನಮ್ಮ ಜವಳಿಯರಿಗೆ ಸನ್ಮಾನ ದೀತಾರೆ ಓದುನಂಚಿನ ಜೋಕ್ಲೆಗೆ ಸನ್ಮಾನ ದೀತಾರೆ ಅವು ಅತ್ತಂದೆ ನಮ್ಮ ಪರಂಪರೆದ ಇನಿ ಆಟಿಕಳಂಜೆ ಅವು ದಾದ ಒಕ್ಕಡೆ ಗಮ್ಮತ್ತಿಗೆ ಮಲ್ತಂದು ಒಪ್ಪನಂಚಿನ ವಿಷಯ ಅತ್ತವು. ಇನಿ ಆಟಿಕಳಂಜೆ ಪಂಡ ಇತ್ತದ ಜೋಕ್ಲೆಡ ಎಜೆ ಜೋಕ್ಲೆಡ ಕೊಡ್ಚಿ ಮಲಮಲ್ಲ ಜವಳಿಯಡ ಕೇಂದ್ರ ದಾದನ್ ಪಂಡದು ಗೊತ್ತುಜಿ. ಇನಿ ಇಡೀ ವರ್ಷಡ್ ನಮ್ಮ ದೈವಲೆಗ್ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳಲ್ಲಿ ಕೊರ್ಮಿಪ್ಪ ಅಂಡ ಆಟಿಡ್ ವಾ ದೈವಲೆಗ್ಲ ಕೊರ್ಪುಜ. ಇನಿ ಅವು ಒಂಜಿ ದೈವ ಸ್ವರೂಪಿ ಇನಿ ಆಟಿ ಕಳಂಜ ಇನಿ ಬರ್ಪುನೊಂದು ಪಂಡ ಅವು ದೈವ ಸ್ವರೂಪಿ ಒಂಜಿ ಭಕ್ತಿದ ಒಂಜಿ ಉಂದು ಅಂಚಡ್ದ್ ಇನಿ ಇತ್ತ ಈ ಕೊರ್ಲುದ ಒಂಜಿ ಕಾರ್ಯಕ್ರಮ ಎಲ್ಲ ಮುಲ್ಪ ಪ್ರತಿ ವರ್ಷಲ ಮಲ್ತೊಂದುಲ್ಲ. ದುಂಬು ಪ್ರತಿ ಇಲ್ಲಡೆ ಬತ್ತದ ಜಾಲಡ್ ನಂತರ ಓಪನ ಚಿತ್ತೊಂಜಿ ವಿಷಯ ಇತ್ತಂಡು. ಅಂಡ ಇನಿ ನಮ್ಮ ಕೆಲ್ಲ ಪೊತ್ತಿಗೆ ಜವಳಿ ಅವೆಲ್ಲ ಇನಿ ನಮ್ಮ ನೆಟ್ಟ ಒರಿಪ ಒಂದು ಅಂಚಾಡ್ದು ಈ ಒಂಜಿ ಪೂರ ಈ ಸಾಂಸ್ಕೃತಿಕವಾಯಿನ ವಿಷಯಲು ಧರ್ಮಕ್ಕೆ ಬೋಡಿದ ವಿಷಯಲು ನಮ್ಮ ಈ ಒಂಜಿ ನಮನ ಯುವ ಬಾಂಧವೆಲ್ಲ ಮಾದೇವಿ ಭಜನಾ ಮಂಡಳಿದ ಜವಣರಿ ನಟ ಮಲ್ತಂದುಲ್ಲೇರು ನಿಕ್ಲೆಗ್ ಪ್ರತಿ ವರ್ಷಲ ಒಂದೇ ರೀತಿದ ಒಂಜಿ ಮಾತೆರ್ನ ಸಹಕಾರ ಇಕ್ಕಿಲಕನೆ ನನಗೆ ಬಿತ್ತಲ ಮಾತೆರ್ಲ ಒಗ್ಗಟ್ಟು ಒಂದೇ ರೀತಿ ಮಲ್ತಂದು ಪೋಲೆ. ಇನಿ ದೇವರ ನಿಖಲ್ ಮಲ್ಪನಂಚಿನ ಈ ಕೆಲಸಗ್ ದಾದಾಪುರ ನಿಖಲ್ದ ದಶಮಾನೋತ್ಸವ ಮಲ್ಪನಂಚಿನ ಒಂಜಿ ಆಲೋಚನೆ ಉಳ್ಳನ ಐನು ಈ ವರ್ಷನೇ ಕೊಲ್ಲುದು ಪಾತೆರ್ದು ಬಾರಿ ಮಲ್ಲ ಮಟ್ಟಿಡು ಮಲ್ಪಲೆ ನಿಖಲ ಎಂಕಲ್ನ ಸಹಕಾರ ಖಂಡಿತ ಎಂಕಲ್ ದಾದಾ ಹಾಕುನ ಎಂಕಲ್ಲ ಉಳ್ಳ ನಿಖಲ್ ಅಂಟು ಪಂಡದು ಅವಕಾಶಕ್ಕೆ ವಂದಿಸದೆ ನನ್ನ ಪಾತ್ರ. ಸೊಲ್ಮೆಲು ಸುಭಾಷ್ ಚಂದ್ರ ಚೌಟರಿಗೆ ಚಾವಟಿ ಪಣಂಚಿನ ಬಿನ್ನೆರೆ ಪಾತೆರನ್ನು ಅಪಾರ್ಥದ ನಡೆ ಪುರ್ತುದ ಮಿತಿ ಮೀರೊಂದುಂಡು ಮಾತಿರ್ಲ ಗುಬ್ಬುಗು ಕರೆ ಈ ಕಡ್ಡುಗು ಜಪ್ಪರ ಅಂಗಲಾಪುಡುಲೇರು ಅಂಚ ನಿಕಲ ಮಾತಿನ ಒಪ್ಪಿಗೆಯನ್ನು ಪಡೆಯುವುದು ಲೇಸದ ಅಕೇರಿಗೆ ಧನ್ಯವಾದ ಸಮರ್ಪಣದ ದುಮ್ಮು ಬೋಪ. ಈ ಸಮಿತಿದ ಅಧ್ಯಕ್ಷರೇ ಬತ್ತನಂಚಿನ ಚಾವಟಿಪುನಂಚಿನ ಗಣ್ಯರಿಗೆ ನೆಂಪುದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಪನ್ಪುನಂಚಿನ ಬಿನ್ನೆ ಮಂತುದುಲ್ಲೆ. ಸಬಿ ಸಬಿ ನೆನಪು, ಸಾವಿರ ನೆನಪು, ಸಾವಿರ ಕಾಲಕ್ಕೂ ಮರೆಯದ ನೆನಪು ಪನ್ಪುನಂಚಿನ ನೆಲೆಪು ಈ ಲೇಸಡು ಪಾಲ್ಪಡಿನಂಚಿನ ನೆನಪು ಈ ಗಣ್ಯ ಬಿನ್ನೆರಿಗೆ ಇಪ್ಪುಡು ಪನ್ಪುನಂಚಿನ ಮಲ್ಲ ದಿಟ್ಟಿಕೋಣವನ್ನು ದಿವೊಂದು ಅಗಲಿಗೆ ಆ ನೆಂಪುದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಪಡೆದೆ ಈ ಕೂಟದ ಅಧ್ಯಕ್ಷರಿಡ ಕೇನದೊಲ್ಲೆ. ಈ ಲೇಸನ ಉದೀಪನೆ ಮುಂದೆ ರಚಿನ ಭಾಸ್ಕರ್ ಎಸ್ ಕೋಟ್ಯನ್ರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲು. ಶ್ರೀತರಿಗೆ ನೆಪ್ಪುದ ಕಾಣಿಕೆಯನ್ನು ಕೊರಡು ಪಂಚಿನ ವಿನಯ ಮಂತದಲೆ. ಅಚ್ಚನೆ ಲೇಸ ಚಾವಡಿದ ಅಧ್ಯಕ್ಷರ ನೆಚ್ಚಿನ ನವೀನ್ ಕೋಟ್ಯನಿ ಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲು. ಅಚ್ಚನೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಪಣಂಚಿನ ಅಶೋಕ್ ಶೆಟ್ಟಿ ಬೇಲೋಟಿ ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದಗಳು. ಸುಭಾಷ್ ಚಂದ್ರ ಚೌಟ ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ಅಚ್ಚನೆ ಶ್ಯಾಮಲ ಭಾಸ್ಕರ ಕೋಟ್ಯನಿ ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ಅಂಚನೆ ಗೋಪಾಲ ಪೂಜಾರಿ ಅಧ್ಯಕ್ಷರೇ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ಕೆಲ್ಲಪುತ್ತಿಗೆ ಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ದಿನೇಶ್ ಬಂಗೇರ ಪಾಲಾಜೆ ಇರುವತ್ತೂರು ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ಅಂಚನೆ ಧೀರಜ್ ಸಾಲಿಯನ್ ಇಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ಅಂಚನೆ ಶಾಲಿನಿ ದರಗುಡ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಇಬ್ಬರಿಗಳ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ದಿನೇಶ್ ವೈಪಾಲ ಇಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ಮೋಹನ್ ದೇವಾಡಿಗ ಇಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತದಲೆ. ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಬಂದು ರಚನ ಮಾತ ಬಂಧುಲೆಗಳ ಧನ್ಯವಾದ ಸಮರ್ಪಣೆ ಮತ್ತೊಂದು ಈ ಲೇಸದೆ ಪಾಲೆಪಾಡು ರಚನ ಮಾತ ಬಂಧುಲೇನೆ ಈ ಪೊರ್ತು ನಿಗಲೆ ಕೂಡ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು. ನಣ ಚಾವಡಿ ಪಡಚನ ಗಣ್ಯರೇ ತೀರ್ತೆ ಕಲೋಕು ಮಧ್ಯದೆ ಅಲ್ಪ ತಾರಾಯಿನ ಇಡೀ ತಾರಿನ ಗಡಿ ಮಲ್ಪನ ಮುಖಾಂತರವಾದ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಂಚಿನ ವಿನಂತಿನ ಮತ್ತೊಂದು. ಆಟಿ ಕಲೆಂಜದ ಒಟ್ಟು ಈ ಕಂಡಗ ಒಂಜಿ ಸುತ್ತು ಬಂದಿದೆ. ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಆರಾಧನೆದ ದೈವ ದೇವರಿನ ಪ್ರಾರ್ಥನೆದ ಮುಖಾಂತರವಾದ ಆ ಇಡೀ ತಾರೆನ ಗಡಿ ಮಲ್ಪನ ಮುಖಾಂತರವಾದ ಕಾರ್ಯಕ್ರಮಕ್ಕೆ ಚಾಲನೆ ಮಲ್ಪುನಂಚಿನ ಕಾರ್ಯಕ್ರಮ ಸುರೂರ್ದ ಕಡೆ ಮುಟ್ಟ ಎಡ್ಡೆ ರೀತಿಯ ನೆಗೆತ ಬರಡು ಮೂರ್ದು ಬರಡು ಪನ್ಪುನಂಚಿನ ಆ ಭಕ್ತಿ ಸಂಕಲ್ಪನು ದೇವರನ ಪ್ರಾರ್ಥನೆ ಮಲ್ಪುನ ಮುಖಾಂತರ ಆ ಇಡೀ ತಾರೆನೆ ಗಡಿ ಮಲ್ಪುನಂಚಿನ ಏಲ್ಯ. ಶೇರ್ ಮಂತ್ಲೆ, ಶೇರ್ ಮಂತ್ಲೆ. ಗಾಯ್ಸ್, ಬಲೆ ನಮ್ಮ ಗುಬ್ಬುಗ. ಬಲೆ ಬಲೆ. ಅರ್ಥ ದಿಂಜಿದೆ ಮೂರ್ದು ಬರ್ಪುನಂಚಿನ ಕೆಸರಡ ಒಂಜಿ ದಿನತ್ತ ಈ ಲೇಸಿ ಈ ಪೊರ್ತುಲು ಚಾವಡ್ಡಿ ಎಂಚ ನಿನ್ನೆ ತೊಡರು ಅರಳಾವಣ ಮುಖಾಂತರ ಉದೀಪನ ಆತನ. ಅಂಚನೆ ಈ ಪೊರ್ತುಗು ಆ ಇಡೀ ತಾರಿನ ಗಡಿ ಮಂತದೆ ಈ ಗುಂಪುದ ಕಲ ಈ ಕನ್ನಡ ಉದೀಪನ ಮಲ್ಪುನಂಚಿನ ಏಲ್ಯ ಗಣ್ಯ ಬಿನ್ಯರನ ಸಮಾಕ್ಷಮದ ಗುರುಟು ಉದೀಪನದ ಪೊರ್ತು ಇತ್ತೆ ಕೂರ್ದು ಬರೋದುಂಡು. ಆ ನಿಲೆಟು ದೂರಡಿಪುನಂಚಿನ ಮಾತ ಬಂದಳು ಕೈತಲ್ಲಿ ಸೇರು ನೋಡು. ಈ ಕಂಡ ಉದೀಪನ ಆಯ ಕೂಡ್ಲೆ ರಿಬ್ಬನ್ನೆ ಕತ್ತರಿಸೋಣ ಮುಖಾಂತರ ಬದಲ ಉದೀಪನ ಆಪುಡು. ಅವು ಅವು ಆಯ ಕೂಡ್ಲೆ ಮಾತ ಜೋಕುಲ್ ನಗಲ ಕಂಡಗು ಜಪ್ಪಡು ಗುಂಪು ಪ್ರಾರಂಭ ಮಲ್ಪೊಡು ಪನ್ಪುನಂಚಿನ ವಿನಂತಿನ ಮಲ್ತೊಂದು. ಪೊರ್ತುಡು ಪಂಚಮಿ ದಿನದ ಈ ಕೆಸರು ದಿನದ ಕಾರ್ಯಕ್ರಮ ಈ ಪೊರ್ತುಡು ಎಂಚ ಪ್ರಾರಂಭ ಆಪದ ಕತೆ ಕೊಟ್ಟಲ ಇದೇ ರೀತಿಗೆ ಬಾರಿ ಪೊರ್ಲು ಮೂರ್ತು ಬರಡೆ ಎಡ್ಡೆ ರೀತಿ ಬರಡೆ ಮತ್ತು ನಂತರ ಆ ಭಕ್ತಿ ಪ್ರಾರ್ಥನೆಯ ಮುಖಾಂತರವಾದ ಇತ್ತೆ ಇಡೀ ಕಡಿಮೆ ನಮ್ಮ ನಂಬಿನಂಚಿನ ಆರಾಧನದ ದೈವಶಕ್ತಿ ನಂಬಿಕೆದ ಆಧಾರಕ್ಕೆ ತೂಕದ ಬೇಡಿಯಾಗಿ ಕಾತುಕು ಪಲ್ಪುನಂಚಿನ ಆ ಮಾಯುನೆನೆ ಮನಸಾರೆ ಸೇರಿಸಿದ್ದು ಈ ಪುಟ್ಟ ಪಟ್ಟು ಈ ಪುಟ್ಟರು ಚಾಲನೆ ದಯವಿಟ್ಟು ಗಮನಿಸಲು ಮಾತನೆಗಳ ಲಘು ಉಪಹಾರದ ವ್ಯವಸ್ಥೆ ಒಂದು ಮಾತ್ರಲ್ಲ ಲಘು ಉಪಹಾರದ ಸ್ವೀಕಾರ ಮಲ್ಪಡ ಬಿಡಿಕೊಟ್ಟ ಮಾತನ್ನ ಸತ್ತದ ಕುಟುಂಬ ರಕ್ಷಣೆ ವಿನಂತಿನಿ ಸಂಘಟಕರು ಮತ್ತು ಬಂದರೆ. ಮಾತನ್ನ ಲಘು ಉಪಹಾರ ಸ್ವೀಕಾರ ಮಲ್ಪಡ. ಮಾತೆರ್ಲ ಲಘು ಉಪಹಾರ ಸ್ವೀಕಾರ ಮಲ್ಪಡ ಪರ್ಪುನಂಚಿನ ವಿನಂತಿನ ಮಲ್ತೊಂದುಲ್ಲೆ. ಮಾತೆರೆಗಳ ಲಘು ಉಪಹಾರದ ವ್ಯವಸ್ಥೆಯನ್ನು ಅವೇನು ಸ್ವೀಕಾರ ಮಲ್ಪಡ ಪರ್ಪುನಂಚಿನ ವಿನಂತಿನ ಮಲ್ತೊಂದು. ಬಂದಲ ಈ ಪೊರ್ತುಡು ಇನಿತಿ ಕಾರ್ಯಕ್ರಮದ ಜೊತೆಯ ಒಂದು ನೇರ ಗೌರವಾನ್ವಿತ ಭರತ್ ಭರತ್ ಕುಮಾರ್ ಜೈನ್ ಕೆಲ್ಲ ಪುತ್ತಿಗೆ ಮೇರೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲೆ. ಶ್ರೀತರೆ ವೇದಿಕೆಗೆ ಬರಡು ಪಂಪನಂಚಿನ ಭಿನ್ನಯ ಮತ್ತೊಂದಲೆ. ಭರತ್ ಕುಮಾರ್ ಜೈನ್ ಮೇರೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ನಮ್ಮೊಟ್ಟಿಗೂ ಪ್ರತಿ ವರ್ಷ ಒಟ್ಟು ಸೇರನ್ನು ಗೊಬ್ಬುಕೂಟನು ಯಶಸ್ವಿ ಮಲ್ಪುನಂಚಿನ ಗಂಗಾಧರ ಮಾರು ನಮ್ಮೊಟ್ಟುಗಳು ದಯದೀದ ಮೇರೆ ವೇದಿಕೆ ಬರೋಡೆ ಕೊರ್ಪಂಚಿನ ಮೋಕೇದ ಶಾಲೆಯನ್ನು ಸ್ವೀಕಾರ ಮಲ್ಪೊಡು ಈ ಪೊರ್ತುಡು ವಿನಂತಿಸಾವಂದಿಲ್ಲ. ಶ್ರೀಯುತ ಸುಧಾಕರ್ ಅರೆಗೆ ಶಾಲೆದ ಮಾನಾದಿಗೆ ಮಲ್ಪೊಡು ವಿನಂತಿಸಾವಂದಿಲ್ಲ. ಪ್ರತಿ ವರ್ಷದ ಕಬ್ಬುಕೂಟವನ್ನು ಯಶಸ್ವಿಯಾದ ಮುನ್ನಡೆಸ ಒಂದು ಎಂಟೆಪ್ಪುದ ಮುಗಿಪು ಕೊರ್ಪಣಂಚಿನ ಮಾಸ್ಟರ್ ಶ್ರೀಯುತ ಗಂಗಾಧರ್ರಿಗೆ ಶಾಲೆದ ಮಾನಾದಿಗೆ ಪೊರ್ತು ಮಲ್ಪೊಡು ಪಣದು ವಿನಂತಿಸಾವಂದಿಲ್ಲ. ಶ್ರೀಯುತ ಶಂಕರ್ ಗಂಗಾಧರ್ ಮಾಸ್ಟರ್ಗೆ ನೆಂಪುತ ಶಾಲೆಯನ್ನು ಕುದಿತ್ತು ಈ ಕಾರ್ಯಕ್ರಮ ಗೌರವ ಸಂದೈತ ಮಲ್ಪೊಡು ಪಣದು ವಿನಂತಿಸಾವಂದಿಲ್ಲ. ಶ್ರೀಯುತ ಸುಧಾಕರ್ ಮೇರೆನೆ ಸ್ವಾಗತ ಮಾಡ್ತಂದ್ರೆ ಅವರ ಮಾತೆಲ್ಲ ಜೋರೈನ ಕೈತಾಟಿದ ಚಪ್ಪಾಲೆಯನ್ನು ಗೊರಡು. ನಮ್ಮ ಈ ಭೂಮಿಡ್ ಬದುಕೊಡು ಖಾಲಿ ಗೊಬ್ಬು ಯಾವುದು ಅವೆ ತಟ್ಟುಗು ಒಂಜಾದ ಬರವುಲ ಪೋಡು, ಆ ಬರವು ಸರವು ಕಲ್ಪನಾ ಜೋಕ್ಲಿಗೆ ಮಾತ್ರ ಇಲ್ಲ ಉಮೇದು ಬರಪಂಚಿನ ಉದ್ದೇಶಡು ಇನಿ ನಮ್ಮ ಯುವ ಬಾಂಧವ್ಯರ ಬೊಕ್ಕ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲ ಬುತ್ತಿಗೆ ಅಟ್ಟೆಂಡ ಮಂಚಿನ ಕೆಸರಡೊಂಜಿ ದಿನ 2024 1ನೇ ವರ್ಷದ ಕ್ರೀಡಾಕೂಟದ ಈ ಪೊರ್ತು ಅರ್ಪಿಸವನಚಿನ ಸನ್ಮಾನ ಪತ್ರ ಕುಮಾರಿ ಖುಷಿ ಜೈನ್ ಕೆಲ್ಲಪುತ್ತಿಗೆ. ಕೆಲ್ಲಪುತ್ತಿಗೆ ಗ್ರಾಮದ ಹೊಸೆಲ್ಲ ಶ್ರೀಮತಿ ಸುಚಿತ್ರ ಬೊಕ್ಕ ಭರತ್ ಕುಮಾರ್ ದಂಪತಿನ ಸುಪುತ್ರಿಯಾಯಿನ ಮೇರೆ ಮೂಡಬಿದ್ರೆ ಡಿಜೆ ಆಂಗ್ಲ ಮಾಧ್ಯಮ ಶಾಲೆದ ವಿದ್ಯಾರ್ಥಿನಿಯಾದ 2023 2024ನೇ ಸಾಲದ ಎಸ್ಎಲ್ಸಿ ಪರೀಕ್ಷೆ 576 ಅಂಕನ್ನು ಪಡೆದು ನಮ್ಮ ಊರಿಗೂ ಆ ಶಾಲೆಗೆ ಪುಗರ್ತೆಯನ್ನು ಕಣದಿರೆ. ನನಾತ್ ಈ ಬರವು ಸರವದ ಕ್ಷೇತ್ರದ ಸಾಧನೆ ಮಾಡುವ ಶಕ್ತಿ ನಮ್ಮ ನಮ್ಮೊಂದು ಬತ್ತನಂಚಿನ ದೈವ ದೇವರ ಮೇರೆಗೆ ಒದಗಿಸಾದು ಕೊರಡು ಪಂಡಿನ ಪ್ರಾರ್ಥನೆಯನ್ನು ಮಲ್ತದ್ದು ಒಂದು ಜೋರಾಯಿನ ಕೈತಾಟಿದ ಚಪ್ಪಾಲೆಯನ್ನು ಕೊರ್ಕ. ಪಿಯುಸಿ ಪರೀಕ್ಷೆ ಮಲ್ಲ ಮಟ್ಟದ ಮಾರ್ಕನ್ನು ಪಡೆಯಿನ ಮೇಲೆ ನನ್ನ ದುಂಬುದ ಪರೀಕ್ಷೆ ಮಲ್ಲ ಮಟ್ಟದ ಮಾರ್ಕನ್ನು ಪಡೆಯುವ ಎಟ್ಟೆ ಒಂಜಿ ಸರ್ಕಾರಿ ಉದ್ಯೋಗವನ್ನು ಪಡೆಯುವಂದು ನಮ್ಮ ಊರದ ಬಡಬತ್ತದ ಜನಕುಲೆಗೆ ಸಕಾಯ ಮಲ್ಪಂಚಿನ ಶಕ್ತಿನ ಶ್ರೀ ದೇವರ ಮೇರೆಗೆ ಒದಗಾದು ಕೊಡುವಂಚಿನ ಪ್ರಾರ್ಥನೆಯನ್ನು ಮಾಡ್ಕೊಂಡು ಮಹಾದೇವಿ ಭಜನಾ ಮಂಡಳಿ ಬೊಕ್ಕ ನಮನ ಯುವ ಬಾಂಧವ್ಯರು ಅರ್ಪಿಸುವ ಗೌರವದ ಮಾನಾದಿ. ಅಭಿನಂದನೆಗಳು ಕುಮಾರಿ ಖುಷಿ ಜೈನ್ ಮೇರೆಗೆ. ನನಾತ್ ಶಿಕ್ಷಣ ಕ್ಷೇತ್ರದ ಸಾಧನೆ ಮಲ್ಪಂಚಿನ ಶಕ್ತಿ ನಮ್ಮನ ಇಟಲ ಸೋಮನಾಥೇಶ್ವರ ದೇವರು ಬೊಕ್ಕ ಸ್ಥಳ ಸಾನ್ನಿಧ್ಯ ಪೂರ ನಮ್ಮ ಆರಾಧನೆ ಮತ್ತು ಶಕ್ತಿಲು ಮೇರೆಗೆ ನನಾತ್ ಶಕ್ತಿನ ತೋಡಪನ್ನ ಪ್ರಾರ್ಥನೆ. ಎಡ್ಡೆಪುಲು ಕುಮಾರಿ ಖುಷಿ ಜೈನ್ ಮೇರೆಗೆ. ಗೊಬ್ಬುಕಲ ಸುರು ಆಪನಂಚಿನ ಪೊರ್ತು ಕೆಲವೇ ಪೊರ್ತುಡು ವಾಲಿಬಾಲ್ದ ವೇಳಾಪಟ್ಟಿನ ಪ್ರಕಟ ಮಲ್ಪರಲ್ಲ. ವಾಲಿಬಾಲ್ದ ಜವಾಬ್ದಾರಿಯುತ ತೀರ್ಪುಗಾರರು ನಮ್ಮೊಟ್ಟಿಗೂ ಸಂಪರ್ಕ ಬಂದದ್ದು ಕಾಪಾಡೋಡು. ನಿಗ್ಲಿಗೆ ಕೊನ್ನೆಂಚಿನ ನಿಗ್ಲು ತಿನ್ನೆಂಚಿನ ಫಲಾರದ ತಟ್ಟೆ ಅಲ್ಪ ವ್ಯವಸ್ಥೆ ಮಲ್ದಿನ ವ್ಯವಸ್ಥೆ ಪಾರ್ದು ಸಹಕಾರ ಕೊಡ್ಪಾರ್ದು ಇಪ್ಪತ್ತರು ವಿನಂತಿ ಸವಂದಲ್ಲ. ವಾಲಿಬಾಲ್ದ ರಕ್ಷಿತ್ ಬೊಕ್ಕ ಸಂದೀಪ್ ಪಾಟೀಲ್ ಮಕ್ಕಳು ಐತ ಜವಾಬ್ದಾರಿನಿಗೆ ತೊಂದರೆ ಬತ್ತನಚಿನ ತಂಡಲ್ನ ಪುಗದರನಿಗೆ ತಂದು ಆಯ್ನದು ಬೇಗ ವೇಳಾಪಟ್ಟಿನ ತಯಾರು ಮಾಡ್ಕೊಡ್ತಾನದು ಈ ಪೊರ್ತುಡು ವಿನಂತಿ ಸವಂದಲ್ಲ. ರಕ್ಷಿತ್ ದೇವಾಡಿಗ ಬೊಕ್ಕ ಸಂದೀಪ್ ಪಾಟೀಲ್ ಮಕ್ಕಳು ಇನ್ನಿತ ವಾಲಿಬಾಲ್ ಕೂಟದ ಜವಾಬ್ದಾರಿನಿಗೆ ತೊಂದರೆ ಅಕ್ಲು ಅವೆತ್ತ ವೇಳಾಪಟ್ಟಿನ ತಯಾರು ಮಾಡ್ಕೊಲ್ಪ ಗಮನ ಕೊಡ್ಪಾನದು ಈ ಪೊರ್ತುಡು ವಿನಂತಿ ಸವಂದಲ್ಲ. ಬರಡು ಈ ಪೊರ್ತುಡು ವಿನಂತಿ ಸವಂದಲ್ಲ. ನವನ ಯುವ ಬಾಂಧವ್ಯ ಅಟ್ಟಣದ ಕೆಸರದ ಗೊಬ್ಬದ ಈ ಪೊರ್ತುಡು ಗೌರವ ಮಾನಾದಿಗೆ ಮಲ್ಪರೆಲ್ಲ ಕುಮಾರಿ ಸಾಕ್ಷಿ ಕೆಂಪುಗುಡ್ಡೆ ಮೇರೆಗೆ ಮೇರ್ನ ಪೋಷಕರ ತಂದ ವೇದಿಕೆ ಆ ರೊಟ್ಟಿಗೂ ಜೊತೆ ಆ ಉಡುಪಣದ ವಿನಂತಿ ಸವಂದಲ್ಲ. ಆತ್ಮೀಯರೇ, ನಮ್ಮನ ಯುವ ಬಾಂಧವ್ಯರ ಅಂಚನೆ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲಪುತ್ತಿಗೆ ಅಟ್ಟಣದ ಕೆಸರು 2024ನೇ ವರ್ಷದ ಕ್ರೀಡಾಕೂಟಡು ಕುಮಾರಿ ಸಾಕ್ಷಿ ಕೆಂಪುಗುಡ್ಡೆ ಮೇರೆಗೆ ಅರ್ಪಿಸವನ ಸನ್ಮಾನ ಪತ್ರ. ಕೆಲ್ಲಪುತ್ತಿಗೆ ಕೆಂಪುಗುಡ್ಡೆ ಗ್ರಾಮದ ಶ್ರೀಮತಿ ನಳಿನಿ ಬೊಕ್ಕ ಶ್ರೀ ಸದಾಶಿವ ಟಿ ಸಾಲಿಯನ್ ದಂಪತಿನ ಸುಪುತ್ರಿಯರ ಮೇರೆ ಸರ್ಕಾರಿ ಪ್ರೌಢಶಾಲೆ ಮೂರು ಮಾರನಾಡದ ವಿದ್ಯಾರ್ಥಿನಿಯಾದ 2023-24ನೇ ಸಾಲದ ಎಸ್ ಎಲ್ ಸಿ ಪರೀಕ್ಷೆಡು 625ಕ್ಕೆ 552 89 ಪರ್ಸೆಂಟೇಜ್ ಅಂಕನ್ನು ಗಳಿಸದು ಶಾಲೆಗೆ ಪ್ರಥಮ ಸ್ಥಾನ ಬೈದೇರು. ನಮ್ಮ ಊರ್ದ ಪೊಣ್ಣು ನಮ್ಮ ಊರ್ದ ಶಾಲೆಗೆ ಸುರುತ ಸ್ಥಾನೋಡು ಬತ್ತಿರಂದ ಬಂಡ ಅವು ನಂಗೆ ಮಾತ್ರೆಗಳ ಖುಷಿ. ಅಂಚಾನ ಜೋರಾಯಿನ ಕೈತಾಟಿದ ಚಪ್ಪಾಲೆಯನ್ನು ಕೊಟ್ಟು ಅಭಿನಂದನೆ ಮಲ್ಪುಗ ಕುಮಾರಿ ಸಾಕ್ಷಿ ಕೆಂಪುಗುಡ್ಡೆ ಮೇರೆಗೆ. ಎಸ್ ಎಲ್ ಸಿ ಪರೀಕ್ಷೆ ಇಂಚ ಪ್ರಥಮ ಭಕ್ತರ ಅಂಚೆನೆ ನನ್ನ ತುಂಬುದ ಪಿ ಯು ಪರೀಕ್ಷೆ ಆದಿಪ್ಪು ಐದ ಮಿತ್ತ ಪರೀಕ್ಷೆ ಪಡ ಎಟ್ಟು ಪೂರ್ಲ ಪ್ರಥಮವಾದ ಬರ್ತದೆ. ಒಂದು ಎಡ್ಡೆ ಉದ್ಯೋಗ ಪೂರ್ಣಂಚಿನ ಶಕ್ತಿ. ಪಟ್ಟಿ ಪ್ರಕಟ ಆಯಿ ಬೊಕ್ಕ ಎಂಗ್ಲ ಬಿ ಜಿ ಎಂಗ್ಲ ಸಿ ಜಿ ಎಂಗ್ಲ ಎ ಜಿ ಪಂಡರ್ದಂಡ ಆ ಮೂಜಿ ತಂಡಗಳಿಲ್ಲ ಗೊಬ್ಬನ ಅವಕಾಶ ಇದೆ ಅವೇನು ಫಸ್ಟ್ ಗೆ ತೆರೆಯೊಂದು ಪುದರ ಕೊಂಡು ಪಣದು ಈ ಪೊರ್ತರು ವಿನಂತಿಸವಂದಲು. ಇತ್ತೆ ಕುಡಂಜಿ ಗೌರವ ಮಾನದಿಗೆ ಮತ್ತೊಂದಲ್ಲ ಶ್ರೀಯುತ ಹರೀಶ್ ಪೂಜಾರಿ ಕಚಿಮ ಮೇರ್ನ ಧರ್ಮ ಪತ್ನಿ ಶ್ರೀಮತಿ ದಿಶಾ ಮೇರ್ ನಮ್ಮ ಮೂಡುಬಿದ್ರಿ ತಾಲೂಕುದ ಪಶು ಸಖಿಯಾದ ಆಯ್ಕೆ ಆತೇರು. ನಮ್ಮ ಮಸ್ತ್ ಜನ ಕೃಷಿಕರಿ ಪ್ರಾಂಚಿನ ಈ ಭಾಗದ ಒಂಜಿ ಕೊಂಜವು ಅಲ್ಪ ನಮಕ್ ಪಶು ಸಖಿಯಾದ ಆಯ್ಕೆ ಆತೇರು ಪಂಡ ಅವು ನಂಗೆ ಪೆರ್ಮೆದ ವಿಷಯ. ಐನಾತ್ ಕೃಷಿಕರ್ನ ಸಮಸ್ಯೆಲು, ಹೈನುಗಾರಿಕೆದ ಸಮಸ್ಯೆಗಳನ್ನು ಜನಗಳಿಗೆ ಸ್ಪಂದನೆ ಕೊರ್ಪಾಂಚಿನ ಶಕ್ತಿ ಅರೆ ಕೊರಡು. ಆ ಪೊರ್ತುಡು ಮೇರೆ ಇನ್ನಿತ್ತ ದಿನ ವೇದಿಕೆ ಬರೋಡು ಮೇರೆಗೊಂಜಿ ಗೌರವವನ್ನು ಮಲ್ಪಡು ಪಂಡದ ವೇದಿಕೆ ದಿನ ಬೆನ್ನೆರಡ ವಿನಂತಿಸೋದಲ್ಲ. ಜೋರಾಯಿನ ಕೈತಾಟಿದ ಚಪ್ಪಾಲೆಯನ್ನು ಕೊರ್ಕ ಮೂಡಬಿದ್ರಿ ತಾಲೂಕುದ ಪಶು ಸಖಿಯಾದ ಆಯ್ಕೆಯ ದಿಶಾ ಮೇರೆಗೆ ಪಶು ಸಖಿಯಾದ ಬೇಲೆ ಮಲ್ಪಂಚಿನ ಶಕ್ತಿನ ದೇವರ ಕೃಷಿಕರನ್ನ ರೈತರನ್ನ ಪ್ರತಿ ಸಮಸ್ಯೆಗಳ ಸ್ಪಂದಿಸುವ ಶಕ್ತಿ ಕೊರಡು. ಸರ್ಕಾರದ ದಾದಮತ ಯೋಜನೆಗಳುಳ್ಳ ಅವೇನು ಪೂರ ಇಲ್ಲು ಇಲ್ಲುಗ ತಲುಪಿಸಾದ ಪ್ರತಿ ಒಂಜಿ ರೈತರನ್ನ ಬದುಕಡ್ಲ ಒಂಜಿ ಕುಸಿತ ದಿನ ಬರ್ಪುಲೆಕ ಮಲ್ಪಡ ಪಂಡಂಚಿನ ಹರಕೆ ಹಾರೈಕೆ ಮತ್ತೊಂದು ಶ್ರೀಮತಿ ದಿಶಾ ಮೇರೆಗೆ ಅಭಿನಂದನೆ ಸಲ್ಲಿಸುವಂತದ್ದು. ಪಶು ಸಖಿಯಾದ ಆಯ್ಕೆ ಮೇರೆಗೆ ಗೋಮಾತಿನ ಒಂಜಿ ಪುತ್ತಲಿನ ಕೊಡ್ದು ಆ ಗೋಮಾತಿನ ಸೇವೆ ಮಲ್ಪಂಚಿನ ಶಕ್ತಿ ಅರೆಗೆ, ಗೋಮಾತಿನ ಮಾತ್ರ ಗೋಪಾಲ ಎನ್ನಲ ಒಂಜಿ ಸೇವೆನ ಮಲ್ಪಂಚಿನ ಶಕ್ತಿ ಅರೆಗೆ ಕೊರಡು ಪಂಡದು ವಿನಂತಿಸುವಂತದ್ದು. ಈ ನಮ್ಮ ಬರ್ಪೇರಿ ಬುಲ್ಪೊಂದು ದಿಂಜಿ ಆ ಬಾಲೆ ಪಾಪ ಅಪ್ಪೆ ಸ್ಟೇಜಿಗೆ ಬರ್ನಾಗ ಬಾಲೆ ಬುಲ್ತೊಂದುಂಡು. ಅಲ್ಲ. ಇರು ಬೇಲೆ ಪೊಣ್ಣಲ್ಲಿ ಎತ್ತಂದ ವ್ಯಾಪಾರ ಇಚ್ಚತ್ತ. ನಾಚಿಗೆ. ಬರ್ಪೇರಮ್ಮ, ಬರ್ಪೇರು ಬರ್ಪೇರು. ಜೋಕುಲ್ ಮಾತಂದೆ ಓ ಜೋಕುಲೆ, ಅಯ್ಯೋ ದೇವ ದಾಲಿದ್ದಿ ಈ ಕುಚ್ಚಿಲೇನು ಮಾತ ನೀರಿಗೆ ಮುರ್ಕ ಇಲ್ಲ ಕಾತನು ನಿಗ ಇದ್ರ ಬಲ್ಲಿಗೆ ಇಂಚು ಬಲ್ಲಿ. ಓ ಜೋಕುಲೆ ಮಕ್ಕಳೇ, ಊರ ಎದುರು ಬಲ್ಲೆ ಅವಲಿ ಕನ್ನಡ ಒತ್ತುಲಿ ಇದೇ ಇದೇ ಅವಲಿ ಕನ್ನಡ ಒತ್ತುಲಿ ಅವಲಿ ಒತ್ತುಲಿ. ನಿಗಲೊಂಜಿ ಎಡ್ಡೆ ಪದ್ಯ ಪಾಡುವ. ಆ ಪದ್ಯಗೂ ನಲ್ಪೊಡು ನಲ್ಪೊ ನಲ್ಪುಣ ಮುಖಾಂತರವಾದ ಇನ್ನಿತ ಗೊಬ್ಬುಲು ಮಾತ ಪ್ರಾರಂಭ ಅವರುಂಡು ಮಾತರೆಗಳ ಖುಷಿ ಮಾತ ಜೋಕುಲು ಬಲ್ಲಿ. ಅಯ್ಯಯ್ಯೋ. ಪದಗು ನಲಿಕೆ ಮಲ್ಕೊಡ್ದು ಒಂಜಿ ಪ್ರಕಟಣೆ. ನಮ್ಮ ಜಗತ್ತಿನ ನಿಮಿಷಗೂ ಅವೇತೋ ಜನ ಪುಟ್ಟುವರಿಗೆ, ಅವೇತೋ ಜನ ಸೈಪೇರಿಗೆ. ಏತು ಸುಖ ಉಂಡ ಆತೆ ದುಃಖ ಇಪ್ಪುಡು. ನಮ್ಮ ಮಾತೆಲ್ಲ ಖುಷಿ ಟಿಪ್ಪುನಾಗ ಒಂತೆ ಫೊಟ್ಟು ಅತ್ತಂಡ ಒಂತೆ ಕ್ಷಣ ಅತ್ತಂಡ ಒಂತೆ ನಮ್ಮ ಬೆನ್ನೆ ಐತೆ. ಏರು ಪಾಪದಾಕಲು, ಏರು ಬೊಂಗಡುಲೇರು ಅಕ್ಲೆಗೆ ದೀವಡಿಗೆ. ಇನಿ ನಮ್ಮನ ಯುವ ಬಾಂಧವ್ಯರ ಅಟ್ಟನ ಒಂದನ ಚಿನ್ನ ಕೆಸರದ ಗೊಬ್ಬಡು ಒಂಜಿ ಎಲ್ಲಿ ಅಲ್ಪ ಪ್ರಕಟಣೆ ದೀತ ದಾದಾಂದ ಬಂಡ ನಮ್ಮ ಗುಂಡು ಕಲ್ಲದ ಶೋಭಕ್ಕ ಪನ್ಪುನರಿಗೆ ಅನ್ನನಾಳದ ಕ್ಯಾನ್ಸರ್ ಬರ್ತದೆ. ಇತ್ತೆ ಆಸ್ಪತ್ರೆ ಚಿಕಿತ್ಸೆ ಪಡೆಯೊಂದುಲ್ಲೇರು. ಒಂಜಿ ಇತ್ತದ ಕಾಲಡು ಆಸ್ಪತ್ರೆಗೆ ದಾಖಲನ್ನ ಅಂತ ಅವೆಕ್ ಏತ್ ಖರ್ಚಾಪುನು ಪನ್ಪುನವು ಅವು ಲಕ್ಷ ಅವು ಐನ ಆಪುನು ಪತ್ತಾಪುನು 25 ಲಕ್ಷದ ಮಿತ್ತು ಪೋಪುನಂಚಿನ ಸೀಕು ಸಂಕಟಗಳು ಇತ್ತೆ ನರಮಾನ್ಯಗೆ ಬರೋದುಂಟು. ಈ ಪೊರ್ತುಡು ನಮ್ಮದಾದ ಮಲ್ಪೊಡೊಂದು ಪನ್ನಗ ನಮ್ಮಡ ಮಲ್ಲ ಮಟ್ಟದ ದುಡ್ಡು ಅಂಡಲ ನಮ್ಮ ಒಂಜಿ ದಿನ ಜೋಕುಲು ಅಂಡ ಒಂಜಿ ಐಸ್ ಕ್ರೀಮ್ ದಿನ ದುಡ್ಡ ಅಂತ ನಮ್ಮ ಮಲ್ಲ ಇತ್ತಂಡ ದಾದನ ಒಂಜಿ ದಿನದ ಅರ್ಧ ಖರ್ಚು ಇತ್ತಂಡ ಆ ಖರ್ಚಿನ ಏರು ಪಾಪದಾಕಲು ಹಾಕ್ಲೆ ಕೊರಿಯಂದ ಅಂಡ ಎಲ್ಲದ ದಿನ ನಂಕು ದಾದಾಂಡಲ ಬಂಗ ಬತ್ತನ ನನ್ನೋರಿ ಉಪಕಾರ ಆಪೆ ಪನ್ನ ನಮ್ಮ ತೆರೆಯೊಂದು. ಇನಿ ಅಲ್ಪ ಪ್ರಕಟಣೆ ಮಾಡ್ತದ. ಒಂಜಿ ಬಾಕ್ಸ್ ದಿತ್ತ ನಮ್ಮನ ಏತಿತ್ತಂಡ ಆತ ಇತ್ತಂದು ಪನ್ಪುಜ 1 ರೂಪಾಯಿ ಲಾವು ಅವೇನ್ ಕಂತ ಈಗ ಪಾಡಿರ್ದಂಡ ಆ ಒಟ್ಟಾಯಿನ ಪೂರಪ್ಪನವರನ್ನ ಆ ಶೋಭಕ್ಕನ ಚಿಕಿತ್ಸೆ ಕೊರ್ಪ ದಯದೀದ್ ಏರಂದಂಡಲ ಸಹಾಯ ಮಲ್ಪಂಚಿನ ಮನಸ್ಸು ತಂದ ಅಲ್ಪ ಸಹಕಾರ ಮಲ್ಪೊಡು ಪಣದಲ ಈ ಪೊತ್ತು ವಿನಂತಿಸಾವುದಿಲ್ಲ. ಇತ್ತ ಜೋಕ್ಲೇಟ್ ಕೆಲಸದ ಕಂಡೋಡು ಒಂದು ನಲಿಕೆ ಇರುವತ್ತೂರ್ದ ಶ್ರೀಹರಿ ಭಟ್ ಮೇರೆ ದಯದೀದ್ ಮಿತ್ತ ವೇದಿಕೆ ಬರಡು ಪಣದಿ ಪೊರ್ತಲು ವಿನಂತಿಸಾವುದಿಲ್ಲ. ಕೆಸರದ ಕಂಡೋಡು ಇತ್ತೆ ಜೋಕ್ಲಿಗ್ ನಲಿಪಾನೆ ಜೋಕ್ಲಿಂದ ಮಲ್ಲಕಲ್ಲ ನಲಿಪೋಲಿ. ನಮ್ಮಲ್ಪ ಒಲ್ಪಲ ಡಿಜೆ ಬುಕ್ಕ ಸೌಂಡುಗು ಪುಗರ್ತೆ ಪಡೆಯಿನ ಒಂಜಿ ತಂಡ ಅಂದಿತ್ತಂಡ ಅವು ನಮ್ಮ ದುರ್ಗಾ ಪ್ರಸಾದ್ ತಂಡ. ಇನಿ ಬಾರಿ ಪೊರ್ಲುಡೆ ಅಟ್ಟನೆ ಮಲ್ದೇರು. ಇತ್ತೆ ನಂಕ್ ಕೆಬಿಕ್ ಕೇನಾರ ಇಂಪಾಯಿನ ಅಂಚಿನ ಸರಳಕ್ಕವೇರು ಮಾತೆರ್ಲ ಒಟ್ಟುಗು ಜೊತೆ ಹಾಕಪಣದು ವಿನಂತಿಸವಂದಲ್ಲ. ಮಧ್ಯಾಹ್ನ ಕೂಡ ನಲ್ಪರುಂಡು, ಬಯ್ಯನು ಕೂಡ ನಲ್ಪರುಂಡು. ಡಾಕ್ಟರ್ ಮಾತ್ರೆ ಕೊರ್ಲೆಕ್ಕ ಪುಲ್ಯಾಣದ ಮಧ್ಯಾಹ್ನ ಬೊಕ್ಕ ಬಯ್ಯನು ಮಂಚ ನಿಗ್ಲ ನಲ್ಪರುಂಡು, ನಲ್ಪುಗ ಬೊಕ್ಕ ಅವೇ. ಪುಲ್ಯಾಣದ ಪೊರ್ತು ಬತ್ತ ಸೇರಿನಂಚಿನ ಮಾತ ಬಂಧುಲಿಗೆ ಲಘು ಉಪಹಾರದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್తున్నారు ಹೊಯ್ಪಾಲ ದಿನೇಶ್ ಪೂಜಾರಿ ಅರೆಗೆ ಆರ್ಥಿಕ ವೆಣಿಚಿನ ಅಭಿನಂದನೆ ಸಂದಾಯಿತ ಮಲ್ತೊಂದುಲ್ಲ. ನನಾತು ಕೊರ್ಪುಣಂಚಿನ ಯೋಗ ಭಾಗ್ಯನೆ ಆ ದೇವರ ಇರಿಗೆ ಕಲ್ಪಿಸಾವಡು ಪನ್ಪುರಂಚಿನ ಪ್ರಾರ್ಥನೆದ ಒಟ್ಟು ಇರಿಗೆ ಅಭಿನಂದನೆ ಸಂದಾಯಿತ ಮಲ್ತೊಂದುಲ್ಲ. ಉದೀಪಣದ ಬಿನ್ನರಾದ ಜೊತೆ ನೆಂಚಿನ ಬಿನ್ನೆರ್ ನಗಲಿ ಲೀಸರ್ದ ಅಗತ್ತೊಂದುಲ್ಲಿರಿ. ಗೌರವಾನ್ವಿತ ಭಾಸ್ಕರ್ ಎಸ್ ಕೋಟ್ಯಾನ್ರಿ ಕಾರ್ಯಕ್ರಮ ಉದೀಪನ ಮಲ್ದನಂಚಿನ ಬಿನ್ನೇರು. ನನ್ನ ದುಂಬದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪರೆಪ್ನಾರ್ ಕುಮಾರಿ ಶ್ರೇಯಾ ಎಸ್ ಬಂಗೇರ ಕೆಂಪುಕೋಟೆ. ದಯದೀದು ಮಿತ್ತ ಮಾತನ ಬರ್ತದೆ ಮಾನಾದಿಗೆದ ಮನೆಟ ಆಚರಣೆ ಅವರು ಪಡೆದು ಪೊರ್ತರು ವಿನಂತಿಸೋದಿಲ್ಲ. ಕುಮಾರಿ ಶ್ರೇಯಾ ಎಸ್ ಬಂಗೇರ ಕೆಂಪುಕೋಟೆ. ಕೆಸರ್ದ ಗುಬ್ಬುದ ಈ ಪೊರ್ತುಡು ಬರವು ಸರವಡು ಬಿಸಾದಿಗೆ ತೋಜ ನಂಚಿನ ಜೋಕ್ಲೆಗ್ ಎಡ್ಡೆಪ್ಪುದ ಹಾರೈಕೆಯನ್ನು ಮತ್ತೊಂದು ಗೌರವ ಸಂದಾಯಿತ ಮತ್ತೊಂದಲ್ಲ ಆರ್ನ ಪೋಷಕರು ದಯದೀದು ಈ ಪೊರ್ತು ಜೊತೆ ಅವರು ಪಡೆದು ವಿನಂತಿಸೋದಿಲ್ಲ. ಕುಮಾರಿ ಶ್ರೇ ಎಸ್ ಬಂಗೇರ ಮೇರ್ನ ಪೋಷಕರು ತಂಡ ಜೊತೆ ಅವರು ಪಡೆದು ವಿನಂತಿಸೋದಿಲ್ಲ. ಪೋಷಕರೇ ಬಲೆ. ಆತ್ಮೀಯರೇ, ನಮ್ಮನ ಯುವ ಬಾಂಧವ್ಯರ ಅಂಚಿನ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲಪುತ್ತಿ ಘಟ್ಟಣೆ ಕೆಸರಡೊಂಜಿ 2024 1ನೇ ವರ್ಷದ ಕ್ರೀಡಾಕೂಟದ ಈ ಪೊರ್ಲಗಳಿಗೆ ಅರ್ಪಿಸುವನ ಸನ್ಮಾನ ಪತ್ರ ಕುಮಾರಿ ಶ್ರೇಯಾ ಎಸ್ ಬಂಗೇರ ಕೆಂಪುಗುಡ್ಡೆ, ಎರ್ತೂರು ಗ್ರಾಮದ ಕೆಂಪುಗುಡ್ಡೆ ಶ್ರೀಮತಿ ರೂಪ ಬೊಕ್ಕ ಸತೀಶ್ ಎಸ್ ಬಂಗೇರ ದಂಪತಿನ ಸುಪುತ್ರಿಯನ ಮೇರೆ ನಿಟ್ಟೆ ಆಂಗ್ಲ ಮಾಧ್ಯಮ ಕಾಲೇಜಿನ ವಿದ್ಯಾರ್ಥಿನಿಯಾದ 2023-24ನೇ ಸಾಲದ ಪಿಯುಸಿ ವಾಣಿಜ್ಯ ವಿಭಾಗದ ಪರೀಕ್ಷೆಯಲ್ಲಿ 559 ಅಂಕ ಪಡೆದು ನಮ್ಮ ಊರದ ಹಿರಿಮೆ ಗರಿಮೆಯನ್ನು ಸಾಧ್ಯರು. ನನಾತ್ ಶಿಕ್ಷಣ ಕ್ಷೇತ್ರಡು ಸಾಧನೆ ಮಲ್ಪಂಚಿನ ಶಕ್ತಿ ಮೇರೆಗೆ ಕೊರಡೆ ಪಡೆದು ಪಿಯುಸಿ ವಾಣಿಜ್ಯ ವಿಭಾಗಗಳು 559 ಅಂಕ ಪಡೆಯಿನ ಕುಮಾರಿ ಶ್ರೇ ಎಸ್ ಬಂಗೇರ ಮೇರೆಗೆ ಜೋರಾಯಿನ ಕೈತಾಟಿದ ಚಪ್ಪಾಲೆಯನ್ನು ಪಡೆದು ಅಭಿನಂದನೆ ಕೊರಡು ಪಡೆದು ಈ ಪೊರ್ತರು ವಿನಂತಿಸವಂದಿಲ್ಲ. ನನಾತ್ ಸಾಧನೆ ಮಲ್ಪಂಚಿನ ಶಕ್ತಿ ನಮ್ಮ ಆರಾಧನೆ ಮಲ್ತೊಂದು ದೈವ ದೇವಿಯರ ಮೇರೆಗೆ ಒದಗಾದ ಕೊರಡು ಪಿಯುಸಿ ತಂದೆ ನನ್ನ ದುಂಬದ ಮಲ್ಲ ಪರೀಕ್ಷೆಯಲ್ಲಿ ಭಾಗಿ ಆ ಒಂದು ಎಡೆಡ್ಡೆ ಅಂಕಗಳನ್ನು ಪಡೆಯೊಂದು ನಮ್ಮ ಊರಿಗೂ ಅಂಚೆನೆ ಜನ್ಮ ಕೊಟ್ಟಂಚಿನ ಜನ್ಮದಾತರಿಗೆ ಅಂಚೆನೆ ಮಾತರೆಗಳ ಪುಗರ್ತನೆ ಗಣಪಂಚಿನ ಶಕ್ತಿ ದೇವರಿಗೆ ಒದಗಾದ ಕೊರಡು ಪೊಂದಂಚಿನ ಪ್ರಾರ್ಥನೆ ಮಾಡ್ಕೊಂಡು ಈ ಗೌರವ ಮಾನಾದಿಗೆ ನಿಮಗೆ ಅರ್ಪಿಸುವಂದಲ್ಲ. ಕುಮಾರಿ ಶ್ರೇಯಾ ಎಸ್ ಬಂಗೇರ ಪಿಯುಸಿ ವಾಣಿಜ್ಯ ವಿಭಾಗಗಳು 529 ಅಂಕ ಪಡೆಯಿನ ಕುಮಾರಿ ಶ್ರೇಯಾ ಎಸ್ ಬಂಗೇರ ಮೇರೆಗೆ ನಮ್ಮನ ಯುವ ಬಾಂಧವ್ಯ ರಚನೆ ಮಹಾದೇವಿ ಭಜನಾ ಮಂಡಳಿ ಅಟ್ಟಣದ ಕೆಸರೊಂದಿಗೆ 2024ರ ವೇದಿಕೆಯಲ್ಲಿ ಗಣ್ಯ ಬಿಣ್ಯರ ಸಮ್ಮುಖೋಡು ಅಭಿನಂದನೆಗಳು, ವಂದನೆ. ಜೋಕಲ ವಿಭಾಗದ ಸ್ಪರ್ಧೆ ಇತ್ತ ಪ್ರಾರಂಭ ಆಗುವುದು. ಸಂಗೀತ ಕುರ್ಚಿ, ಬಲಿಪುಣ ಸ್ಪರ್ಧೆ, ಕರದರ್ಪಣ ಸ್ಪರ್ಧೆ, ಲಿಂಬೆ ಚಮಚ ಅಂಚನೆ ನಿಧಿ ಶೋಧನೆದ ಸ್ಪರ್ಧೆಗಳು ಪ್ರಾರಂಭ ಆಗುವುದು. ಅಂಜನಗಳಿಗೆ ವಾಲಿಬಾಲ್, ಹಗ್ಗ ಜಗ್ಗಾಟ, ಗೋಪುರ ಏರಿಕೆ, ಕರದರ್ಪಣ ಸ್ಪರ್ಧೆ, ಅಂಚನೆ ಬಲಿಪುಣ ಸ್ಪರ್ಧೆ ಒಟ್ಟುಗು ಒಂಜನಗಳಿಗೆ ಥ್ರೋಬಾಲ್, ಹಗ್ಗ ಜಗ್ಗಾಟ, ಬಲಿಪುಣ ಸ್ಪರ್ಧೆ, ಕರದರ್ಪಣ ಸ್ಪರ್ಧೆ, ಅಂಚನೆ ಪಾಲೆ ವೈಪುಣ ಸ್ಪರ್ಧೆಲ ನಡಪರ ಉಂಡು. ಇತ್ತೆ ಜೋಕುಲ ಸ್ಪರ್ಧೆ ಸುರುಕಾದೆ ಪ್ರಾರಂಭ ಆಗುಡು. ಗಣ್ಯ ಬಿಣ್ಯ ನಗಲಿ ಕಾರ್ಯಕ್ರಮ ಉದೀಪನ ಅದೇ ಈ ಲೇಸರ್ ತಗೋತೊಂದುಲ್ಲೇರಿ. ಭಾಸ್ಕರ್ ಎಸ್ ಕೋಟ್ಯಾನ್ರಿ ಕೂಡ ಸನ್ಮಾನದ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಅವರು ಉಲ್ಲೇರಿ. ಇರ್ಲಿಗೆ ಸನ್ಮಾನ ಕಾರ್ಯಕ್ರಮ ಕಮಲ ಕ್ಷೇತ್ರಡು ಪುದಾರ ಗಳಿಸ ನಂಚಿನ ಇರುವೈಲು ಪಾನಿಲ ಬಾಣ ಪೂಜಾರನ ತಾಟೆ ಬೊಕ್ಕ ಬೊಟ್ಟಿ ಮಾರಿ ಎರುಕು ಮಧ್ಯಾಹ್ನದ ಪೊರ್ತುಡು ಸನ್ಮಾನ ಕಾರ್ಯಕ್ರಮ ನಡಪರಗೊಂಡು ಅಂಚನೆ ಸಾಧನೆದ ಬೆಂಡಿ ಬೆಂತಿ ನಂಚಿನ ಸಾಧಕರಿಗಳ ಈ ಚಾವಂಡಿ ತಮ್ಮನದ ಮಾನಾದಿಗೆ ನೆಗೆತ ಬರಿಯರುಂಡು. ಆ ಪೊರ್ತುಡು ನನಾತ್ ಗಣ್ಯರ್ನಗಲ ಜೊತೆಯವರುಳ್ಳಿ ಗೌರವಾನ್ವಿತ ಶ್ರೀಹರಿ ಭಟ್ ಹಿರೇನೆ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ. ದಯವಿಟ್ಟು ಹಿರೇ ಮತ್ತರ್ಮೆಗೆ ಬರಡು ಪಂಪನಂಚಿನ ವಿನಯ ಮಂತದಲ್ಲೇ. ಶ್ರೀಹರಿ ಭಟ್ ಇವರೇನೆ ಸಮಸ್ತ ಕ್ರೀಡಾ ಅಭಿಮಾನಿಗಳ ಪರವಾದ, ಕ್ರೀಡಾಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತು Hello, hello, mic test. Hello, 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 mic test. Hello, hello, mic test. Hello, hello, hello. ಗೋಪಾಲಣ್ಣ, ಇದು ಕಂಡకు ಬರಡು ಬರಡು, ಸ್ಪರ್ಧೆ ಪ್ರಾರಂಭ ಬಂತು. ಮೂಲೊಂದು ಸ್ಟಾರ್ಟ್ ಆಪುನ. ಬರ್ಕ ನಿನ್ನ ಗಾಡಿ ಹಿಡ್ದಿತ್ತು. ಗಣೇಶರ, ಓ ಬಾರಿ ಅರ್ಥಪೂರ್ಣವಾಗಿ ಇಂಚಿನ ಕಾರ್ಯಕ್ರಮದ ಮುಲ್ಪ ಅಟ್ಟಣೆ ಮಂದಿರಿ. ಒಂದು ವಿಶೇಷ ದಾದಾಂದ ಕೇಂದ್ರ ಬರಪುಡಂಚಿನ ಪ್ರವೇಶ ದ್ವಾರ ಕಡಿಬಾಕಿಲಿಂದ ಪಂಪ. ಆ ಪ್ರವೇಶ ದ್ವಾರಡೆ ಬಾರಿ ಪೊರ್ಲುಡು ಇನಿ ಸಿಂಗಾರಡೆ ಅಟ್ಟಣೆ ಮಲ್ದಿರಿ. ಅಲ್ಪ ಸೆಲ್ಫಿ ಪಾಯಿಂಟ್ ನಿಂದಿದ್ದೇವೆ. ನಮ್ಮ ಸೆಲ್ಫಿ ಡೇ ಪಟ್ಟದೆತ್ತಿದೆ. ಅವೇನೆ ಏನಕ್ಕೆ ವಾಟ್ಸಪ್ ಮಾಡ್ಕೊಂಡು ಗೊತ್ತಿದ್ದಿ. ಐಟೊಂದು ನಂಬರ್ ಪಂಪ, ಆ ನಂಬರ್ ವಾಟ್ಸಪ್ ಮಾಡ್ಕೊಡು. ಐಟ್ ಏರ್ನ ಎಟ್ಟೆ ಭಾವಚಿತ್ರ ಬರ್ಪುನ ಅಕ್ಲೆಗೆ ಇನಾಮು ಕೊರ್ಪುನಂಚಿನ ಕಾರ್ಯಕ್ರಮ ನಡಪರ ಉಂಟು. ಲೈವ್. ಭಕ್ತಿ ಮಾಡಲೇನೆ ಬಾರಿ ಪೊರ್ಲುಡು ಕುಣಿದು ಐತ ಎದುರು ಯಾವ ಒಂದು ಬಾರಿ ಪೊರ್ಲುದ ಕಿರೀಟ, ಅವು ಕಿರೀಟ, ಬಾರಿ ಪೊರ್ಲುಡು ಸಿಂಗಾರ ಪಂಪುದ ಅಚ್ಚರಿಯಾದ ಗೀತೆ. ಏಪಲ ಮತಪರ ಆವರಣದ ಒಂದು ಕಾರ್ಯಕ್ರಮದ ಮುಲ್ಪ ಅಟ್ಟಣೆ ಬಂದೆ. ಯುವ ಬಾಂಧವರು ಕಂಬಳ ಕ್ಷೇತ್ರಗಳ ಭಾಗವಹಿಸಬೇಕು. ದೂರ. ವರ್ಷಕ್ಕೆ ಪಾದಾರ್ಪಣೆ ಮಾಡಿದರೆ ಬರ್ತದೆ. ಆ ಜೋಕುನ ಸ್ಪರ್ಧೆ ಗಾಯ್ಸ್, ಸ್ಪರ್ಧೆ ಇತ್ತ ಪ್ರಾರಂಭ ಮಾಡ್ತಾರೆ. ಐತ ಜವಾಬ್ದಾರಿ ಯೂಟ್ಯೂಬ್ ತಗೊಂಡಿಲ್ಲ, ಯೂಟ್ಯೂಬ್ ಬರೋದುಂಟು. ಹಾ. ಗಮನಿಸಲೇ. ಹೆಸರು ತಕೊಂಡ್ರೆ ಆಯ್ತು. ತಗೊಂಡ್ರೆ ಅವನು ದಾಸರ ತಿಂದಿದ್ದೀನೋ. ಮೂಲ ಬಂತು ಮೀನು. ಪಾಪ ಈ ಬಾಲಮಂಗಳದ ದಿಗ್ಗಲೆ ಕಾಣ್ತಿ. ಅಂಬೋದನ್ನ ಕಥೆ ಅವಳು ಆಡಿ ಇದೊಕ್ಕಟಿಗೆ. ಹಲೋ. ಹಲೋ. ಹಿರೇಕಡ ಪಂಡರ್, ಮೂಡುಬಿದ್ರಿ ತಾಲೂಕದ ಬೆಳವಾಯಿ ಗ್ರಾಮದ ಗುಂಡುಕಲ್ಲೆ ನಿವಾಸಿ ಹೆಂಚಿನ ದಯಾನಂದ ಪೂಜಾರಿ ಮೇರಣ ಮಗಲ್ ಶೋಭಾ ಪೂಜಾರಿ ಪಂಪನಾರೆ ಅರೆಗೆ ಅನ್ನನಾಳಡ ಒಂಜಿ ಕ್ಯಾನ್ಸರ್ದ ಕಾಯಿಲೆ ಬೈದು. ಮನುಷ್ಯ ಒವೆಲ್ಲ ಪಡೆಯವರ ಸಾಧ್ಯತೆ ಇಜ್ಜಿ. ಮನುಷ್ಯಗೆ ಹೂವುಲ ಬರ್ರ ಬರ್ಬುಡೆ. ಬರ್ಪುಂಡು. ಹಾ. ಕಷ್ಟ ಪನ್ಪುನವು ನಾಡೊಂದು ಬರ್ಪುಂಡು ನಾವು. ಕಷ್ಟ ಅಂದ್ ಕಷ್ಟ ಪಂಪುನವುಲ ಬರ್ಪುಂಡು, ಸುಖಲ್ಲ ತಿಕ್ಕುಡು. ಈ ಕಷ್ಟ ಬತ್ತಿನಪಗ ದೇವೇರೊಂಜಿ ದಾದ ನಮಕ್ ಕೊರ್ಪೇರು ಪಂಡೈನೆ ಎದುರಿಸವನಂಚಿನ ಸಾಮರ್ಥ್ಯ ಇಲ್ಲ ಮಾತ್ರ ಕೊರ್ಪೇರು. ಕೊರ್ಪೆ. ನಮ್ಮ ಕಷ್ಟ ಬತ್ತಿನಿ, ನಮಕ್ ಇಂಚಿತ್ತಿನ ಕಾಯಿಲೆ ಬತ್ತಿನಿಂದ ಪಡೆದು ನಮ್ಮ ಆತ್ಮಹತ್ಯೆ ಮಲ್ತೊನ್ನ ಮಲ್ತನ್ನಂದ ನಮ್ಮ ಮೂರ್ಖಿರಿ. ಆತ್ಮನ ಹತ್ಯೆ ಮಲ್ಪ ಹೇರೆಗಳ ಹಕ್ಕಿಚ್ಚಿ. ಹಕ್ಕಿಜ್ಜಿ. ಅಂಜಾದಿಪ್ಪನಗ ನಮ್ಮ ಇನ್ನು ಎದುರಿಸೋದು ಬದುಕಿಗ ಕಷ್ಟ ಬರ್ಪುನ ಸ್ವಾಭಾವಿಕ. ಕಷ್ಟ ಬರ್ನಾಗ ಅಕಲ ಕಷ್ಟ ನಿವಾರಣೆಗೆ ಅಗ್ನೇರ ಸಾಮರ್ಥ್ಯದಿಂದ ಎದುರಿಸವರ ಸಾಮರ್ಥ್ಯದಿಂದ ಇಕ್ಕ ನಿವಾರಣೆಗೆ ಬೋಡಾದೆ ಮಾತುಗಳ ತಾಂಗವನ್ನು ಕೊರಡು. ಕೊರಡು. ಅರೆ ಶೋಭಾ ಪೂಜಾರಿ ಪನ್ಪುನಾರು ಅರೆಗೆ ಅನ್ನನಾಳದ ಒಂಜಿ ಕ್ಯಾನ್ಸರ್ದ ಒಂಜಿ ಕಾಯಿಲೆ ಬರ್ತದೆ. ಐದು ದೂರ ಮಲ್ಪೊಡು ಅಂಡ ಅರೆ ಸಾಮರ್ಥ್ಯ ಕಮ್ಮಿ ಉಂಡು. ಅರೆಗೆ ಬಲದಿಂಜ ಒಂಚಿನ ಕಾರ್ಯಕ್ರಮ ಏರು ಮಲ್ಪೊಡು ಕೇಂದ್ರ ನಮ್ಮ ಜನಸಾಮಾನ್ಯರು ನಮ್ಮ ಮಲ್ಪೊಡು. ಮಲ್ಪೊಡು. ನಮ್ಮ 10 ರೂಪಾಯಿ ಕೊರಿಯರ್ ಅಂಡಲ ಅವ್ರನ್ನ ಬದುಕು ಕೊಂಚ ಏಳಿಗೆಗೆ ಸಾಧ್ಯತೆ ಆಗ್ಬಿಡು. ಅಂಚಾದಿ ಪಡಗ ಮಾತಾಡೋದು ಒಂಜಿ ವಿನಂತಿ. ವೇದಿಕೆದ ಬಲತ ಭಾಗಡೆ ಒಂಜಿ ಡಬ್ಬಿ ದೀತೆರು. ಆ ಡಬ್ಬಿಗೆ ನಿಗ್ಲೆ ಏತ್ ಸಾಧ್ಯತೆ ಉಂಡ ಆತ ಪನವು ನಲ್ಪ ಪಾಡ್ಲೆ. ಆರ್ನ ಅನಾರೋಗ್ಯವಂತರ ಆರ ಐನಾತಿ ಬೇಗ ಆರೋಗ್ಯವಂತರಾದ ಬರ್ಪಿ ಲೆಕ್ಕ ನಮ್ಮ ಒಂಚ ಸಹಕಾರ ಮಲ್ಪುಗ ಪನ್ಪುನಂಚಿನ ವಿನಂತಿನ ಮಲ್ತುದು. ಅದೇ ಈ ಖುಷಿತ್ತ ದಿನ ನಮ್ಮ ಅರೆಗ್ಲ ಒಂಜಿ ಖುಷಿ ಕೊರಿಯ ಪನ್ಪಂಜಿ ನೆಮ್ಮದಿ ತಿಕ್ಕೊಂಡು. ನೆಮ್ಮದಿ ತಿಕ್ಕುಡು. ನಮ್ಮ ಏಪಲ ಒರಿಯನ ಎಡ್ಡೆ ತನ್ನನ್ನು ತೂವೊಡುಗೆ. ಐಕೆ ತಿರಿನಗಲ್ ಪೊತ್ತೇರೆ ನಮ್ಮ ಏಪಲ ಒರಿಯನ ಎಡ್ಡೆ ತನ್ನ ಎಡ್ಡೆ ತನ್ನನ್ನು ತುಯ್ಯಂದಂಡ ಐಕೆ ಎಡ್ಡೆ ಪುಣ್ಣು ಬಯಕೆ ಅಂದಂಡ ದೇವರು ನಮ್ಮನ್ನ ಬೆರಿಮುಲ್ಲ ದೀಪೇರು, ದೇವರು ನಮಕ್ ಆಶೀರ್ವಾದ ಮಲ್ಪೇರು. ಒರಿ ಹಾಳಾವಡದ ನಮ್ಮ ಬಯಕೆ ಅಂದಂಡ ನಮಲ ಹಾಳಾದ ಬೊಪ್ಪ ಮಿದ್ರು ತುಪ್ಪನಾರೆ ಒರಿ ಉಲ್ಲೇರು. ಐಕೊಂಜಿ ಮಹಾಭಾರತದಲ್ಲಿ ಕಥೆ ನಡತ್ತದೆ. ಅಂಚ. ಗಣೇಶರೇ, ಪಲ್ಲೆ. ದ್ರೋಣಾಚಾರ್ಯರು ವಿದ್ಯೆ ಕಲ್ಪ ಹೊಂದಿತ್ತಿನ ಅರ್ಜುನಗೆ. ಸುರುಕು ಅರ್ಜುನಗೆ ಬಿಲ್ಲು ಬಾಣದ ವಿದ್ಯೆ ಕಲ್ಪ ಹೊಂದಿತ್ತೀರಿ. ಅರ್ಜುನ ವಿದ್ಯೆ ಕಲ್ತೊಂದಿತ್ತೀರಿ. ಒಂಜಿ ಮೇಟಿ ಏಕಲವ್ಯ ದ್ರೋಣಾಚಾರ್ಯನ ಬಿಮ್ಮನ ಇದೆ. ಆ ಬಿಮ್ಮನ ಆಧಾರವಾದ ಪತ್ತೊಂದು ಬಿಲ್ಲುದ ವಿದ್ಯೆಯನ್ನು ಕಲ್ತೊಂದಿತ್ತೀರಿ. ಏಕಲವ್ಯ ದಾದ ಮಾಲ್ತಿರೊಂದು ಪಂಡ, ಒಂಜಿ ದಿನ ದೂರಡೊಂಜಿ ಬೊಬ್ಬೆ ನಾಯಿ, ನಾಯಿ ಒಂಜಿ ಬೊಬ್ಬೆ ಪಾಡುಂಡುಗೆ. ಅವು ಕಣ್ಣುಗು ತೋಜಿ ನಾಯಿ ದೂರಡೊಂದು. ಆರೆ ತನ್ನ ಶಬ್ದವೇದಿ ವಿದ್ಯೆದ ಪ್ರಕಾರವಾದ ಆ ಬಿಲ್ಲು ಪ್ರಯೋಗ ಮಲ್ತಿದೆ, ಆ ನಾಯ್ತ ಬಾಯಿನ ಮುಚ್ಚಬೇರಿಗೆ. ನಿನ್ನೆ ತೆರಿನಂಚಿನ ಅರ್ಜುನೆ ದ್ರೋಣಾಚಾರ್ಯರ ಬದ್ದು ದೂರನು ಕೊರ್ಪೇರು. ದ್ರೋಣಾಚಾರ್ಯರು ಸೀದಾ ಪೋದು ಅಭಿ ಏಕಲವ್ಯಡ ಕೇಳುವರಿಗೆ, ಈ ಎಲ್ಲ ಒಪ್ಪಿಗೆ ದಾಂತಿ ಎಂಚ ಈ ವಿದ್ಯೆ ಕಲ್ತ, ಈ ಎಂಕ್ ದಾದ ಕೊರ್ಪ, ಈ ಗುರುದಕ್ಷಿಣೆ ದಾದ ಕೊರ್ರ ಏನಾದ್ರು ಸಾಧ್ಯತೆ ಉಂಡು ಕೆಣ್ಣಗ, ಈ ಕೇಣಿನ ನಾನು ಕೊರ್ಪೆ ಅಂತ ಏಕಲವ್ಯ ಪಂಪೇರಿಗೆ. ಅಪಗ ನಿನ್ನ ಕೊಂಬ ಬಿರಳು ಕರ್ತು ಕೊರು ಒಂದು ಪಣ್ಣಗ, ಪಂಡಿ ಪಾತ್ರಗಳು ತಪ್ಪಂದೆ ಏಕಲವ್ಯ ತನ್ನ ಕೊಂಬ ಬಿರಳನ್ನು ಕರ್ತು ಕೊರ್ಪೇರಿ. ಅವು ಕತೆ ಅಂಚ ಆಪುಂಡು. ಐದು ಬೊಕ್ಕ ಒಂದು ಸಮಯ ಕರಿ ನಡೆದ ಬೊಕ್ಕ ಒಂದೇ ದ್ರೋಣಾಚಾರ್ಯರು ಪಾಂಡವರನ್ನೊಟ್ಟು ಇತ್ತ ನಂತರ ಅಂಚಿನ ದ್ರೋಣಾಚಾರ್ಯರು ಕೌರವರನ್ನ ಜೊತೆಗೆ ಸೇರುವರು. ಅವಳು ದಾದ ಮಲ್ಪಿರಂದು ಪಂಡ, ಒಂಜಿ ದಿನ ಈ ಪಾಂಡವರನ್ನ ಬಿದೆ ಮುಚ್ಚವಳು ಪಂಪನಂಚಿನ ಒಂಜಿ ದಿನ ಚಕ್ರವ್ಯೂಹನ ರಚಿಸದಿಪ್ಪುವರಿಗೆ. ಚಕ್ರವ್ಯೂಹನ ರಚಿಸದಿಪ್ಪನಂಚಿನ ಸಂದರ್ಭಗೆ ಐತ ಉಲೈ ಪ್ರವೇಶ ಮಲ್ಪುನು ಅಭಿಮನ್ಯು. ಪ್ರವೇಶ ಮಲ್ತದೆ ಈ ದ್ರೋಣಾಚಾರ್ಯರ ಅಭಿಮನ್ಯುಗಳ ಲಡಾಯ ಪುಡುಗೆ. ಅಪಗ ಆ ಅಭಿಮನ್ಯುನ ಕೈಟಿತ್ತು ನಂಚಿನ ಒಂಜಿ ಬಾಣ ದ್ರೋಣಾಚಾರ್ಯನ ಬಿರಳಿಗೆ ತಾಗೊಂಡು ಆನ ಬಿರಳಿಗೆ ಗಾಯ ಆಗುಂಡು. ಅತನಗಾರ ಆಲೋಚನೆ ಮಲ್ಪಿರು ದಾದಂದಕ್ಕೆನ್ನ ದ್ರೋಣಾಚಾರ್ಯರು, ಆನಿ ಅರ್ಜುನನ ಪಾತ್ರಕ್ಕೆ ಎಂದು ಯಾನೆ ಏಕಲವ್ಯನ ಬಿರಳು ಕಡ್ಪಾಯ, ಇನಿ ಅವೇ ಅರ್ಜುನನ ಮಗನೊಟ್ಟಿಗೆ ಯಾನೆ ಲಡಾಯಿ ಮಲ್ಪುನಗ ಎನ್ನ ಬಿರಳಿಗೆ ಗಾಯ ಆನೆ ಪಂಡ ಮಾಡಿದುನ್ನು ಮಾರಾಯ ಮಲ್ತು ನೈಕಿ ಮಿತ್ತೂರಿ ತೂಪುನಾರಿ ಊರಲ್ಲಿ ಸರಿಯಾದ ಶಿಕ್ಷೆ ಕೊರ್ಪೆ ಪಾತಿರದ ಅರ್ಥ. ಅಂಚ ನಮ್ಮ ದಾದನ್ನಲ ಎಡ್ಡೆ ಬೇಲೆ ಮಲ್ಪುಗ ಮಿತ್ತಿದ ತುವಿನಾರು ನಮಕ್ ಎಡ್ಡೆ ಸಾಧಿನ ಒದಗಿಸಾದ ಕೊರ್ಪೇರು ಖಂಡಿತ. ಐಕ್ ಬೋಡಾದ್ ಮಾತೆಲ್ಲ ಒಂಜಿ ವಿನಂತಿ, ನಮ್ಮ ಎಡ್ಡೆ ಕೆಲಸಕ್ಕೆ ಮಾತೆಲ್ಲ ಕೈ ಜೋಡಿಸಾಗ ಪನ್ಪುನಂಚಿನ ವಿನಂತಿ. ಖಂಡಿತವಾಗಿ. ಅಂದ ಈತು ಪಾತೆರ್ನಲ್ಲ ಗೊಬ್ಬು ಪ್ರಾರಂಭ ಆತಿಗೆ ಗೋಪಾಲನ್ನೇ ದೂರ ಹೋಗಿ. ಪಾಪ ಟೀಚರ್ ತಗಲಿ ತಮ್ಮಗಟ್ಲೆ ಕಾತು ಪಾಪ ಪಕ್ಕೆ ಪಾಡ್ರಲ್ಲಿ ಇಂಜಿನ ಮೊಗಲ್ನ ಪಾತೆರನ್ನು ಹುತ್ತಾವು. ಆ ರೀತಿ ಆ ತೊಟ್ಟೆಕಟ್ಟದ್ದು ದೂರ ಬೀದ ಬಿತ್ತು. ತೊಟ್ಟೆ ಪರವೇರ. ತೊಟ್ಟೆ ದೆಪ್ಪರನ ಎಂಚಿನ ಲೆಂಚಿದಿಂದ ಏತು ಸೋಕು ಪೋಪೆರತೆ. ಅವಕ ಲೆಂಚಿ ದೆತ್ತ ಅಂಚಿನ ಬಾಡಾರು. ಆರ್ ನೆತ್ತೆರ ಪೂಜೆ ಒಂದು. ರಕ್ತ ಚಂದನೆ. ರಕ್ತ ಚಂದನ. ಯಾರನ್ನ ಬುದ್ಧಿಯೇ ಉಪದ್ರ ಮಲ್ಪನ ಒರಿಯಾಗ. ಅಂದ ಆತ ಸೋಕುದ ಕಣ್ಣಿಗೆ ಎಲ್ಲ ಪೋರೆ ಬಲ್ಲಿ ಬಂದದ್ದು ಜಾರು ಲೆಕ್ಕ ಮಾಡ್ತಾನಲ್ಲಿ. ಅವು ಉಪದ್ರ ಅಂದ ಅತ್ತವು. ಅತ್ತೆ. ಪೋಪುನಾಯೆ ಬಂಗ ಬತ್ತತಿ ಮಿತ್ತು ಪಾಡು, ಆ ಮುಖಾಂತರ ಇನಾಮು ಗೆಂದಡು. ಇನಾಮು ಗೆಂದಂತ ಇತ್ತು ದುಡ್ಡುದ ಗಂಟೆ ಉಂಡುಗೆ. ಅದೇ. ಹಾ, ಬಾರಿ ದುಡ್ಡುದ ಗಂಟೆ ಉಂಟು. ಈ ಮೇಟ್ ಪ್ರೈಸ್ ಮಾತ್ರ ಕೊಡ್ಪಿರು. ಅತ್ತ ಆರು ದಿನ ಮಲ್ಪನ ಸರಿ, ಆ ತಿರ್ತು ಜೋಕುಲು ಒಂದು ಯೋಚನೆ ಅನ್ಕೊಂಡು ಎಂಚ? ಮಗ್ ಮರ್ಲು ಒಂದು ಪೂರ ಬೋಡ ಈತ ಪೂರ ಪೂಜೆಯನ್ನು ಎಂಚ ಹೋಗುನು. ಆತ ಕೆಲವು ಜೋಕುಲು ದಾಲೇಜಿ ಕೊಲ್ಲದವ್ರದಲ್ಲೇ ಕೊಲ್ಲ. ಅದೇ. ಪಾಪಾಗ ಕಂಡೋಗ ಬೈದ ಸೊಂಟ ಮುಟ್ಟ ನೀರು. ಅದೇ. ಅಂಡಲ ಗೊಬ್ಬೋಡು ಪನ್ಪುನಂಚಿನ ಉಮೇದು. నేను ತೂನ ಒಂಜಿ ಪದ್ಯ ನೆಂಪಾಂಬುಡಿ. ಓವಿಯೇ? ಅವಿನ ಮರಿಮ ಗುಡು ನನ್ನತೆ. ಉಮೇಶ್ ಮಂಜೂರು. ಅಂದ. ಹಾ, ಮೀಂದ ನೆಂಪಾತಂದು. ಬತ್ತನೆ. ಮತ್ತೆ ಇಡತ್ ಮೀ ಮಾರ್ಬೋದು. ಆವ ಆವ ಬರಡ್ ಆಟಿ ಆತಿ ಸೋನ ಎಲ್ಲ ತಿನ್ಪುಜೇರಿ. ಆಟಿ ತಿಂಪುಣ ಅಂತ ಮೀನ್ ತಿನ್ನಾಡು. ಅಪ್ಪ ವ್ರತಾಚರಣೆ ಮಾತಾ ಇಪ್ಪುಂಡು. ಇಪ್ಪಡು ಇಪ್ಪಡು. ಮತ್ತೆ ಇತ್ತ ಗೊಬ್ಬವನಾರು ದೂರ ಹೋಗ್ತೀನಿ. ಒಂಜಿ ಸುವರ್ಣ ಅವಕಾಶನೇ ಈ ವೇದಿಕೆ ಇಂಗ್ಲು ಕಲ್ಪಿಸವುದಿಲ್ಲ. ಸಂಕಟಕೇರಿ ಐಕ್ ಅವಕಾಶ ಕೊರೊಂದುಲ್ಲಿರಿ. ಏರಂಡಲ ಪದ್ಯ ಪನ್ನುನಗ್ಲು ಇರ್ತಾರ್ದಾಂಡ ನಿಗ್ಲು ವೇದಿಕೆ ಬತ್ತದು ಪದ ಪನ್ನುಲಿ. ನಿಕಲ ಮಧುರಮಾಯ ನಿಂಚಿನ ಕಂಟಡಿ ಎಡ್ಡೆ ಪದನ್ನು ಮುಲ್ಪ ಬಿತ್ತಾರ ಮಲ್ಪೊಲಿ. ನಾಲ್ ಜನ ತೂದು ಖುಷಿ ಪಡಿಪೇರು. ಗಣೇಶರೇ, ಓ. ಸಾಧನೆ ಮಲ್ದನಗ್ಲಿಗೆ ಸನ್ಮಾನ, ಪದ್ಯ ಪನ್ನಗ್ಲಿಗೆ ಚಪ್ಪಾಲಿದ ಗೌರವ. ಗೌರವ. ಈ ಮುಲ್ಪ ತಿಕ್ಕುಂಡು. ತಿಕ್ಕೊಂಡು ತಿಕ್ಕು. ಇನಿ ಜೋಕ್ಲಿಗೆ ಮಾತ್ರ ಇನಿ ಸನ್ಮಾನ. ಅವು ಸನ್ಮಾನ ಅಂತವು. ಓಕೆ. ವಿದ್ಯೆ ಕಲ್ಪುಣಂಚಿನ ಜೋಕ್ಲಿಗೆ ಆ ವಿದ್ಯೆ ಬೆಳವಣಿಗೆ ನನಾತಗ್ಲಿ ವಿದ್ಯೆ ಕಲ್ಪುಡು ಒಂದು ಪನ್ಪುಣಂಚಿನ ನೆಲೆಟ್ ಕೊರ್ಪುಣಂಚಿನ ಪ್ರತಿಭಾ ಪುರಸ್ಕಾರ. ಪುರಸ್ಕಾರ. ಅವು ಸನ್ಮಾನ ಅಂತ ಪನ್ಪುಣ ಏಪ ಅಂದಿಕ್ಕೆಂಡ ಅಗಲಿ ಪೂರ್ವ ಮುಗಿದ ಬಗ್ಗೆ ರಿಟೈರ್ಮೆಂಟ್ ಆಗಿಬೇಕು ಅಗ್ಲಿಗೆ ಸನ್ಮಾನ. ಸನ್ಮಾನ. ಐದು ಕೊರ್ಪುಣವು ಅಗಲ ಪ್ರತಿಭೆ ಬೆಳವಣಿಗೆಗೋಸ್ಕರ ಕೊರ್ಪುಣಂಚಿನ ಪ್ರತಿಭಾ ಪುರಸ್ಕಾರ. ಪುರಸ್ಕಾರ. ಅವಿನ್ ತೂದು ಬೊಕ್ಕದ ಜೋಕಲ ಕಲ್ಪೋಡು. ಕಲ್ಪೋಡು ಕಲ್ಪೋಡು. ಎಂಕಲ್ಲ ಎಲ್ಲ ಸ್ಟೇಜ್ ನೋಡೋದು. ಅನ್ನ ಅನ್ನ. ಅದೇ. ఒక ನಮಡ ಹಠ ಬೋಡು. ಹಠ ಬೋಡು. ಭಾರಿ ಚಟ ಇಪ್ಪರಾಲಿ. ಇಪ್ಪರಾಲಿ ಇಪ್ಪರಾಲಿ. ತವಂದೆ. ತುಲೆ ಆಟಿಕಲ್ ಇಂಜೆ ರಿಕ್ಷಾ ಹೋಗಿ. ಆಟಿಕಲ್ ಅಂಜೆ ರಿಕ್ಷಾ ಪೋಯಿ. ಸಾಬಾರ್. ಅಂಡ ಕಾಲ ದುಂಬ ಇದಲ್ಲಿತ್ತೆ. ಅಂದಪ್ಪ. ಆಟಿಕಲ್ ಅಂಜೆ ನಡತೆ ಹೋಗುವಂತದ್ದು. ರಿಕ್ಷಾಡ್ ಹೋಗ್ಬೋದು. ರಿಕ್ಷಾಡು ಪೋಪುಂಡು ಪಂಡ ಅನಿವಾರ್ಯ ಬೇತೋರ್ಲ. ಬದಲಾವಣೆ ಜಗದ ನಿಯಮಗೆ. ಬದಲಾವಣೆ ಜಗದ ನಿಯಮ ಅಂದೆ. ಪಾಪ ಇನಿ ನಮ್ಮ ಬಾರಿ ಖುಷಿ ಪಡೋಡು ದಾದ ಗೊತ್ತಿದೆ ಗಣೇಶರು? ಪಲ್ಲೆ. ಒವೇ ನಮ್ಮ ತೂವೋಡ ನಮಕ್ ಇನಿ ಅವು ತುವಾರ ತಿಕ್ಕೊಂಜಿಜ್ಜಿ. ಅದೇ. ತೂವೋಡು ನಂದ ತೂಪಡ ವ್ಯವಸ್ಥೆನ ಮಲ್ತುಕೊಂಡು. ಮತ್ತೊಂದು ಜೇನು. ಅವು ಏರು ಕೆಲವು ಕಾರ್ಯಕ್ರಮ ಮಾತ್ರ ಅಂಚಿನ ಸಾಮರ್ಥ್ಯ ಇಜ್ಜಿ. ಇನಿ ಖಂಡಿತವಾದ್ಲ ಈತ ಜೋಕುಲು ಆಟಿಕಲಂಜೆ ಪಂಡ ದಾದಾನಂದ ಪಂಡ ಇನಿಯ ತೆರಿಯೊಂದಿರೋದಲ್ಲ. ಇತ್ತ ಬ್ಯಾಂಡ್ ತಗಲ ಒಂದು ಎಟ್ಟೆ ಪದ್ಯ ಬರೋಡು. ಎಡ್ಡೆ ಬಗ್ಗೆ. ಪಪ್ಪು ಬಡಗದಾಗಲಿ ಕರಿನ ವರ್ಷ ಒಂದು ಎಡ್ಡೆ ಪದ್ಯ ಉರ್ದುದು ಮಾತೆರೆಗಳ ಮನೋರಂಜನೆ ಕೊಡ್ತೀರಿ. ಅದೇ. ಇತ್ತಿನ ಮರ ಮಾತ ಗಡ ಗಡ ನಡ್ಕೊಂಡಿತ್ತು, ಅಂಚಿತ್ತಿನ ಒಂಜಿ ಪದ್ಯ ಮಾತ ಉರ್ತೊಂದಿತ್ತೀರಿ. ಅದೇ. ನಡ್ಕೊಂಡಿತ್ತು ಮನ್ನ ನಿಗ್ಲು ಬುಟ್ಟಾಟಿಗೆ ಏನಂತ ಖುಷಿ ಅದು. ಅದೇ. ಐತ ಜೊತೆಗೆ ಏತೋ ಜನಕ್ಕೆ ಮನೋರಂಜನೆ ಕೊಡ್ತೀರಿ ಪಪ್ಪು ಬಳಗದಾಗಲಿ. ಈ ಬರ್ಸೋನ ಅಡೆಪುಣ ಅಂಚಿನ ಆ ದುಮ್ಮುನು ತಡೆಪುಣ ಬತ್ತುನಂಚಿನ ಬಿನ್ನೆರಿಗೆ ಕುಳ್ಳುನಂಚಿನ ಆಸನದ ವ್ಯವಸ್ಥೆ, ಸಭಾ ಕಾರ್ಯಕ್ರಮ ನಡಪರ ಮತ್ತರ್ಮದ ವ್ಯವಸ್ಥೆನೆ ಬಾರಿ ಪೊರ್ಲುಡು ಅಚ್ಚುಕಟ್ಟಾದ ಮಲ್ತು ಕೋರಿನಾರೆ ಸಾಲಿಯನ್ ಎರೇಂಜರ್ಸ್ ಶಿವರಾಜ್ ಗೋಪಾಲಣ್ಣ, ಶಿವರಾಜ್. ಗೋಪಾಲನ್ನೇ ಬತ್ತಿಯ ನಲ್ಪ ಸಾಲಿನ ಕೊಳ್ಳೇರು ಪೊಲೀಸ್ ಅಲ್ಲ ಗೊಪ್ಪಲ್ ಪ್ಲೇಲ್ಪ ಕಂಡೋಡು ಜೋಗ್ಲೇನು ಗೊಪ್ಪಲೆ ಆ ಕೋಡಿ ಈ ಕೋಡಿ ಉಂಟ ಬಲ್ಪಾಡು ಒಯ್ಪಾಡು. ಗಣೇಶರ. ಓ. ಆ ಚಪ್ಪರದ ವ್ಯವಸ್ಥೆ ಮಲ್ತು ಕೊಡ್తున్నారు ಶಾಲಿಯನ್ ಸಾಲಿಯನ್ ಎರೇಂಜರ್ಸ್. ಆ ಅಪ್ಪರಾದ ಸ್ವರ ಲಕ್ಕದು ಕೇನುನು ಕೇನುನು ಕಿವಿ. ಒಂದೇ ನಿಮಿಷ, ನಿಖಿಲ ಮನ್ನಾಗ ನಿಖಿಲ್ ಊರ್ತಿದ್ದಾರೆ ಇತ್ತ ಅಖಿಲ ಮನ್ನಾಗ ನಿಖಿಲ್ ನಂಜ ಕೂಡ ಪನ್ಪೆ. ಆ ಸೌಂಡ್ಸ್ ವ್ಯವಸ್ಥೆ ದುರ್ಗಾ ಸೌಂಡ್ಸ್ ತಗಲಿ ಕೆಲ್ಲ ಪುತ್ತಿಗೆ. ಇನಿ ಅಬ್ಬರದ ಒಂಜಿ ಸ್ವರ ಲಕ್ಕವರ ಬಾರಿ ಪೊರ್ಲುದ ಸೌಂಡ್ಸ್ ವ್ಯವಸ್ಥೆನ ಮಲ್ತು ಕೊಡ್ತೇರಿ. ಅದೇ. ಇನಿ ಮೂಜಿ ಜನತ ಬಾರಿ ಪೊರ್ಲುದ ಸಂಗಮ ಆದ ನಡಪುನಂಚಿನ ಕಾರ್ಯಕ್ರಮ. ಅದೇ. ಪಪ್ಪು ಸಾಲಿಯಾನ್ ದುರ್ಗಾ ಪ್ರಸಾದ್ ಸೌಂಡ್ಸ್. ಅದೇ. ಇಂಚಿತ್ತಿನ ಒಂಜಿ ಅದ್ದೂರಿದ ಕಾರ್ಯಕ್ರಮ ಮುಲ್ಪ ಅಟ್ಟಣೆ ಆತಿರಿ. ಇತ್ತ ಗೊಬ್ಬು ಪ್ರಾರಂಭ ಆಪುಂಡು. ಒಂಜಿ ಐದು ಐದನೇ ತರಗತಿಯ ಜೋಕುಲು ಅಲ್ಪ ಗಂತಿಗೆ ಬೋಡು, ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೈತಲ್ ಬೋಡು. ಐದೊಕ್ಕ ಐನೇ ಹಿಡ್ದು ಪತ್ತ ಹಂಗ ಐನೇ ಹಿಡ್ದು ಪತ್ತು ಬೋಲೆ ಅಲ್ಪ ಜೋಕುಲು ಮಾತ್ರ ತಯಾರಾಗಲಿ. ಒಂಜಿ ಎಟ್ಟ ಪತ್ತಿ ಹುಡುಗರು. ಡ್ರೋನ್ ಬರ್ತೀರಿ. ಎಲ್ಲಿಗೆ ಬರಬೇಕು? ಸಬ್ಸ್ಕ್ರೈಬ್. ಶಾಲೆಗೆ ಬರಬೇಕು. ಇವತ್ತು ಶಾಲೆಗೆ ರಜೆ ಅಲ್ವಾ? ಅಲ್ಪ ಒಂಜಿದ ಐದನೇ ಮಟ್ಟದ ಆನ ಜೋಕುಲು ಬೊಕ್ಕ ಪೊಣ್ಣು ಜೋಕುಲು ಬೇತೆ ವಿಭಾಗದ ಗೊಬ್ಬರ ಪರಂಡು ಅಲ್ಪ ಧೈರ್ಯದ ಕಂಡೋಡು ಪಾಲು ಪಡೆಯೋಡು ಮಾಡೋದು ವಿನಂತಿಸೋದಲ್ಲ. ಒಂಜೆ ಐದನೇ ತರಗತಿ ಜೋಕುಲು ಅಲ್ಪ ವಾಲಿಬಾಲ್ ಕೋರ್ಟ್ ಕೈ ಕಲ್ಪಲಿ. ಹಲೋ. ಓ, ಇತ್ತ ಕೆಸರದ ಗೊಬ್ಬದ ಅಲ್ಪ ಹೋಲ್ ಬೋಂಡಲ್ಲ ಬಿತ್ತು ಒಂಜಿ ರಾಪು ನಾವು ದಾದೆ? ಬಿತ್ತಿದೆ. ರಾಪು ಮತ್ತೆ ಒಂಜಿ ಹಿಂಗೆ ನಾವು ಗಾಳಿ ಬೀಜ. ಡ್ರೋಣ. ಆ, ಡ್ರೋನ್ ಡ್ರೋನ್ ಡ್ರೋನ್. ನಮ್ಮ ಕೊಂಜದ ಅಕ್ಕಿಲ್ನ ಡ್ರೋನು. ಓಲು ಕೆಸರದ ಗೊಬ್ಬು ಇತ್ತನಲ್ಲ, ಅವ್ಲು ಉಂಡಿತ್ತೆ. ಇತ್ತ ಬಂತಲ್ಲ. ಇತ್ತ ಕೆಸರದ ಗೊಬ್ಬು ಒಂಜಿ ಹೊಸತ್ತು ಒಂಜಿ ದೇಕಿನ ದಿಂಜ ಅಂದಿತ್ತು ನಾವು ಅಕ್ಕಿಲ್ನ ಡ್ರೋನ್. ಅಂದ. ರೀಲ್ಸ್ ಮಾಡ್ತಾ ಬಿಡು. ಅವಳು ಕೆಸರದು ಒಬ್ಬ ಅನಗ ಅನ್ನ ಡ್ರೋನ್ ಮಾರೆ. ಅಂಚಿ ಹೋಗುಂಡು. ಅಂದೆ. ಯಾನಲ್ಲ ಐಕೊಲ್ಲ ನೆನಪು ಅಂಚಿ ಹೋಗಿ ನಿನ್ನೆ. ಕೊಂಜ ಕಲ್ಗೆನಾ? ಅಂದು ಸೀದಾ ದಿಕ್ಕು ತತ್ತದ ಮೀನು ಬೋಂಡು ನನ್ನ ಬಿರ ಬರ್ಬು ಜಾನು. ಅದೇ. ಒಕ್ಕಂತೆ ಕೊಡ್ತಾನಾಗ ಅನ್ನ ಕೈ ತಲೆಗೆ ಅಂತ. ಬರ್ತಾರೆ. ಒಳ್ಳೆ ಒಳ್ಳೆ ರಾಣಿ ಸುರುವುದು ಹಾಕಿ ಮಟ್ಟ ನಮ್ಮೊಟ್ಟಿಗೂ ಕೆಲವೆಲ್ಲ ಛಾಯಾಚಿತ್ರಣ ಸೆರೆ ಬರ್ತಾರೆ. ಡ್ರೋನ್ ಬಿಡ್ತೀವಿ ಏನಾಗಿಲ್ಲ ಏನ್ ಕೊಡ್ತಾರೆ ಗುರುತಿ ಸಾಗ. 1ರಿಂದ 5ನೇ ತರಗತಿಯವರು. ಮತ್ತೆ ಮಾಸ್ಟರ್ ಬರ್ತೀವಿ. ಮಾಸ್ಟರ್ ಬರ್ತೀರಾ? ಯಾಕಂದ್ರೆ ಟೀಚರ್ ಶ್ಯಾಮಲ ಟೀಚರ್ ಬೊಬ್ಬೆ ಮಾಡ್ಲಿಕ್ಕೆ ಅಂತು. ಅಂದ. ಇತ್ತ ಅಂಚೆ ಪಿ ಟಿ ಮಾಸ್ಟರ್ ಬರ್ತೀವಿ. ಇತ್ತ ಗೋಪಾಲ ಮಾಸ್ಟರ್ ಬರ್ತೀವಿ. ಗೋಪಾಲ ಗೋಪಾಲ ಗೋವಿಂದನ. ಹಾ. ಎಲ್ಲ ಜೋಕುಲನಜಿ ಬಲ್ಪುನ ಸ್ಪರ್ಧೆ. ಒಲ್ತುರ್ದು. ನಿಕಲ ಕಂಡದ ಈ ಕೋಟಿ ಇರ್ದು ನಿಕಲ. ಆಗ್ಲೇ ಬಲ್ತನಾಗ್ಲಿ ಇಲ್ಲಡೆ ಬಲ್ಪ ಏನಂತ ಸೀದಾ. ಅವಳು ಈರು ಒಂಜಿ ಚೂರು ತೂವತು. ಹೌದು pay. First, second, third ಬಂದ ಅವಳು ಉಂಟವಳು. ಏ ಗಣೇಶರೇ. ಓ. ಈ ಜೋಕ್ಲಿನ್ ಮಾತ ಮಂಗೆಟ್ಟ ಅವ್ನು ನನ್ನ ಎಂಚ ಅಂದ್ ನಮ್ಮ ತೂದು ಕಲ್ಪಡು. ಅದೇ. ಯಾಕಂದ್ರೆ ಆರೆ ಪಶು ತೈ ತಜ್ಞರಿ ವೇದಿಕೆ ಬರ್ನಾಗ ಆರ್ನ ಬಾಲೆ ಅಲ್ಕುಲ್ ಒಂದು ಬುಲ್ತು ಒಂದಿತ್ತು. ಬಾ ಏತು ಜೋರು ಬುಲ್ತು ಪಾಪ ಅಪ್ಪೆ ನನ್ ಬುಡ್ತು ಪೋಯಿರು. ಆ ಆರು ಪಿರ ಪೋಯಿನಾರು ದಾದ ಮಂತುನು ಗೊತ್ತಿಲ್ಲ. ಬಾಲ್ಯದ ಬುಲಿಪುನು ಉಂತಾಯಿ ನೆಂಚ ಗೊತ್ತಿಲ್ಲ. ಅರೆ ಕೊಂಜಿ ಸ್ಮರಣಿಕೆ ಕೊರಿಯರ ಆ ಪೆತ್ತದ ಪುತ್ತ ಪುತ್ತಳಿ. ಐನು ಕೊನೋದು ಆ ಪುತ್ತೊಳಿ ಕೊನೋದು ಕೊರ್ನಿ ಅಂತ. ಅದೇ. ಹಾ, ಬಾಲೆ ಬುಲಿಪುನ ಅಡೆಗೆ ಸ್ಟಾಪ್. ಅದೇ. ಹಾ. ಅವ್ರು ಗೋಮಾತೆಯನ್ನು ತೋನಾಗ ಏರ್ಲ ಶರಣಾರ್ಥರಿಗೆ ಖಂಡಿತ ಬರ್ತದೆ. ಹಾ ಹಾ. ಬಲಿಪುನ. ಬಲಿಪುರವನ್ನ ಬಲಿಪುರ ರೆಡಿ. ಐನು ರಪ್ಪ ರಪ್ಪ ಪನ್ನೋಡು ಬಲಿಪುನ ಅಂದು. ಮೂಲು ಪದ್ಧತಿ ಪುಣಾಗ್ಲಿ ಹೇಳಿ ಐದು ಉಳ್ಳಾರ ಬಲ್ಲುಗಾಟು ವಿಚಾರ ದಾಲ ಐತೆ ನಾನು. 1, 2, 3. ಅವು ಅವು ಇಂಜಿನಿ ತಾಲೂನ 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 ಇಂಜಿನ. ಅದೇ. ಒಂಜಿದ ಐದನೇ ಮಟ್ಟದ ಜೋಕುಲ ಬಲ್ಪುನ ಸ್ಪರ್ಧೆ ಇದೆ. ಒಂಜಿದ ಮೊದಲದ ಜೋಕುಲ ಐದನೇದ ಜೋಕುಲ ಬಿಡವಾಡ್ರು ಉಂಡ. ಒಂಜಿನ ಹಿಡ್ದು ಐದನೇ ಮುಟ್ಟದ. ಆ ಜೋಕುಲ ಪೊಕ್ಕಡೆ ಬಲ್ಪವನ ಅಂತ ಮಗಳು. ರಾಸಿಗೆ ಬಳಿಬಾರ್ದು. ಐದು ಒಂಜಿದ ಮೂಜಿ ಮಾಡ್ತಾರೆ ಅಡ್ಡೆ ಇರ್ತದೆ. ಅಂಚ ಮಲ್ಪಿ ಐದನೇದ ಜೋಕುಲ ಒಂಜಿನೇದ ಜೋಕುಲ ಬಿರವಾಡಿಯರಿಂದ ಅವ್ರ ಇತಿಹಾಸ ಆಗ್ತದೆ. ಅಂದ ಪಿರ ಬಲ್ತನ ಆಗ್ಲೇ. ಬಿರ ಬರ್ತದೆ ತುಲೆ ಗೆಲೆ ಬಿಟ್ಟಿಲ್ಲ ತುಲೆ ಪಾಪ. ಈ ಆಗ್ಲೇ ಆಗ್ಲೇ ಕೊಂಚ ಗ್ಲೂಕೋಸ್ ಕೊಡ್ಲಿಕ್ಕೆ ಕಾಣು ಪಾಪ. ತಂಗ ಆಗಲಿಲ್ಲ ಸರಿಯಾಗ್ತದೆ. ಹಾಲು ಪಾಪ ನಡತೊಂದು ಬೊಬ್ಬನೇ ಬಂಗ್ ಪಕ್ಕ ಬಲಿಪು ನಿಂಚ. ಒಂಜಿನ ಹಿಡ್ದು ಮೂಜಿ. ಇತ್ತೆ ಜೋಕುಲ್ ಮಾವಂತ ತೋಜುವ ಕಂಡು ಅಣ್ಣನಗಲ ಅಕ್ಕನಗಲ ದಾನೆ ಕಂಡು ಜೈನೆ. ಅಣ್ಣನಗಲ ಅಕ್ಕನಗಲ ಜಪ್ಪಡಂಡ. ಒಂಜಿ ಚೂರು ಕೊಡ್ತಾವಳು. ಅವು ಏನ್ ಕೊಡ್ತಾವ್ರು? ದೂರ ತುಂಬಿದ್ದು ಕೆಸರ ಹೊಡಿತಾಕ್ಲೆಗೆ. ರಟವ್. ಐದು ಅಕ್ಕ ಮನಸಾಪ್ಲಾಕ್ಲೆ ಜಪ್ಪು. ರಟ್ಟವರವಲ್ಲಿ ಸರ್ ನೇಪಾಳ. ಒಂಜಿ ಗೋಪಾಲೇರ ನಮ್ಮ ಮಲ್ಪುನಂಚಿನ ಕಾರ್ಯಕ್ರಮ ಎಂಟೆ ಎಂಟೆ ರೀತಿಡೆ ಮೂರ್ದು ಬರಡು ನನ್ನ ಏರೆಗ್ಲ ನಮ್ಮ ಉಪದ್ರ ಮಾಡ್ತಾರ ಬಲ್ಲಿ. ಅಕಲಾಟೆಗೆ ಬಂದು ಜಪ್ಪುಡು. ಜಪ್ಪುಡು. ನಮ್ಮ ತೀರಿನಾಥ್ ತೀರಿನಾಥ್ ಬಂದ ಕೆಸರು. ಕಾಪುನಾಥ್ ನಮ್ಮ ಉಪಕಾರ ಮಲ್ಪೊಡು. ತೀರಿನ ನಮ್ಮ ಉಪಕಾರ ಮಲ್ಪೊಡು. ಉಪಕಾರ ಮಲ್ಪರ ಆಯ್ತಿಂದಲ್ಲ ಆತೆವು ಉಪದ್ರ ಅಂತ ಮಲ್ಪರ ಬರಬಲ್ಲಿ. ಅಕಲ್ ಪೂರ ಅಕಲ ಬಂದು ಜಪ್ಪುಡು ನಮ್ಮ ನೊಟ್ಟಿಗೆ ಗೊಪ್ಪಡು. Ready, 1. ಬಾಕಿಲ್ ಇರ್ತದೆ. ಬರ್ಪುನ ಕಡಿ ಬಾಕಿಲ್ ಒಂಚೂರು ಒಂದು ದುಂತೆ ಅಲ್ಲ, ಬರ್ಪುನ ಸುಲಭ ಆಪುಂಡು. ಅಡ ವಾದ್ಯದ ಒಂಜಿ ಕೊಟ್ಟೆ ಉಂಡು. ಐತೆ ಎದುರುಡು ಒಂಜಾತ ಜನ ನಿಗಿಲೆ ಆ ಕಡ್ಡಿ ಬಾಕಿಲ್ ಊತೊಂದುಲ್ಲಾರು. ದಯದೀದ್ ನಿಗಿಲೆ ಅಲ್ಪ ಆ ಜಾಗನ ಬುಡ್ದು ಕೊರಡು. ವೇದಿಕೆದ ಎಡತ್ತ ಭಾಗಡೆ ಅಲ್ಪ ವ್ಯವಸ್ಥೆ ಮಲ್ದಿರಿ. ಅಲ್ಪ ಬತ್ತ ನಿಗಿಲೆ ಉತ್ತೋಡು ಪಂಚಿನ ವಿನಂತಿನ ಮಾತೊಂದು. ಗಣೇಶರ, ಎಡ್ಡೆ ಕಾರ್ಯಕ್ರಮ ಅನ್ನಾಗ ಎಡ್ಡೆ ವಿಷಯ ನಮ್ಮ ಇಲ್ಲಿ ತೆರಿಪಾದ ಕೊರಡು. ಹಾ, ಈ ಮೊಬೈಲ್ ಬಳಕೆದ ಬಗ್ಗೆ ಕಲ್ಪಟ್ಟ ರೀಲ್ಸ್ ಮಲ್ಕೊಡು. ಆ ರೀಲ್ಸ್ ಕಡಪುರ್ದು ಏರ್ನ ಎಡ್ಡೆ ರೀಲ್ಸ್ ಬರ್ಕೊಂಡು ಅಗ್ಲಿಗೆ ಬಹುಮಾನ ಉಂಡು ಪನ್ಪುನ ವಿಚಾರ ತಿಳಿಪಾಯ. ಸೆಲ್ಫಿ ಫೋಟೋ ತೆಕ್ಕೊಡು. ಸೆಲ್ಫಿ ಫೋಟೋ ತೆತ್ತಿದ್ ಅವು ನಿಗಲಿ ದಿವೊಲ್ಲೆ ಎಪ್ಪಂಗಂದಲ ಒಂಜಿ ದಿನಕ್ಕ ಬಳಕೆಗೆ ಬರುದು. ಅದೇ. ಏಪ ಒಂದು ಹತ್ತು ಬಳಕೆ ಇಲ್ಲಿಗೆ ಬರಬಹುದು. ಸ್ಟೇಟಸ್ ಬಾರ್ ಲೈಕ್ ಬರ್ಕೊಡು. ಕೆಲವು ಏನು ರಜೆ ಹೊಡೆ ಕೊಡ್ತಾ ಇದ್ದೀನಿ. ಹಾ ಹಾ ಅಂಚ ಅವೇ. ಅನುಭವದ ಪಾತ್ರ. ಅದೇ, ಸೆಲ್ಫಿ ತೆತ್ತು ನಂಗೆ ಒಂಜಿ ಸ್ಟೇಟಸ್ ಬಾರ್ ಅಂದ್ರೆ ಐಪಡ್ ಐತೆ ಜೊತೆಗೆ ಆ ಮೊಬೈಲ್ ಮಾತ್ರ ಬಳಕೆ ಮಲ್ಪುನಾಗ ನಮ್ಮ ಎಡ್ಡೆ ವಿಷಯಕ್ಕೆ ಮಾತ್ರ ಬಳಕೆ ಮಲ್ಪುಗ. ಅದೇ. ಎಡ್ಡೆ ವಿಷಯಕ್ಕೆ ಮಾತ್ರ ಬಳಕೆ ಮಲ್ಪುಡು. ಐಟೆ ಎಡ್ಡೆ ಸಂಗತಿ ಮಾತ್ರ ತೆರಿಪೋಡು. ಐಕೆ ಇನಿ ದಾದ ಬಂದು ನಿಗಲ್ ಮೊಬೈಲ್ ಬಳಕೆ ಮಲ್ಪುಲೆ, ರೀಲ್ಸ್ ಮಲ್ಪುಲೆ, ಆ ಮುಖಾಂತರ ಇನಾಮು ದಿಂದುಲೆ ಪನ್ಪುನಂಚಿನ ವಿನಂತಿ. ಈ ಮೊಬೈಲ್ ಪಾತೆರ್ನಾಗ ಮತ್ತೆ ನಮ್ಮ ಆಲೋಚನೆ ಮಾತೆರುಡು. ಈ ಬಸ್ ಬುಡ್ಪುನಂಚಿನ ಡ್ರೈವರ್ ಮೊಬೈಲ್ ಪಾತೆರ ಬಲ್ಲಿ. I bus ಬುಡೊಂದೇ ಬೋಡು. ರೈಲು ಬಿಡುಪುನ ಮಾತಾಡಲಿ. ತೂಕ ಐನ್ ಬೊಕ್ಕ ಆಲೋಚನೆ ಆಪುಂಡು. ಅವು ರೈಲು ಇತ್ತೆ ಕೈತಲ್ಲಿ ಇತ್ತೆ ತೊಂದರೆ ದೂರ ಬೋಡು. ಬಸ್ ಅನ್ನ ನೆಟೆ ನಂದು ನೆಟೆ ಬಸ್ ಬುಡ್ನಾಗ್ಲು ಮಸ್ತ್ ಜನ ಇಪ್ಪೇರು, ರೈಲು ಬುಡ್ನಾಗ್ಲು ಒಂತೆ ಜನ ಇಪ್ಪೇರು. ರೈಲು ಬಾಯಿಡ್ಲ ಬುಡ್ರಮ್, ಇಂಚಲ ಬುಡ್ರಮ್. ಒಂದು ಬಸ್ ಬುಡ್ನಾಗ ಮೊಬೈಲ್ ಬಳಕೆ ಮಲ್ಪರ ಬಲ್ಲಿ ಡ್ರೈವರ್. ಅಂದ್. ಕಂಡಕ್ಟರ್ ಬೋಡನ್ನ ಮೊಬೈಲ್ ಬಾತಿರು. ಕಂಡಕ್ಟರ್ ಬಾತಿರು ನಾನ ಒರಿಯೊರಿಗೆ ಟಿಕೆಟ್ ಪಡ್ತು ಕೊರ್ಬುಂಡು. ಒರ ಒಲ್ಲ ಮೀನೆ ಡ್ರೈವರ್ ಮೀನೆ ಬಾತಿರು ನಾನ ಒರೋನೆ ಟಿಕೆಟ್ ಕೊರ್ಪೆ ಮಾತಿರಲು. ಡ್ರೈವರ್ ದಯ ಪಾತಿರ್ನ. ಬರೋಡು ಪಣದಿ ಪೊರ್ತುಡು ಏರಿನ ವಿನಂತಿ ಸಾವಂದಲ್ಲ. ನಮ್ಮ ಕ್ರೀಡಾಕೂಟದ ಪ್ರೋತ್ಸಾಹಕರು ಶ್ರೀಯುತ ಸಂದೇಶ್ ಸಂದೀಪ್ ಪಾತೆಕಾಪು ದಯವಿಟ್ಟು ತಮ್ಮ ತಮ್ಮ ಬಲೆ ಬಣದಿ ಪೊರ್ತುಡು ಏರಿನ ಎತ್ಕೊಂಡಲ್ಲ. ನಮ್ಮನ ಯುವ ಬಾಂಧವ್ಯ ರಕ್ಷಣದ ಕಿಸರದ ಗುಂಪು ಪೊರ್ತು ಏರ್ಲೆಕ್ಕನೆ ರಂಗು ದಿಂಚಾವದುಂಡು. ಊರ್ದ ಪರಬೂರ್ದ ಮಾತ ಗಣ್ಯ ಬಿಣ್ಯರು ಒಟ್ಟು ಸೇರ್ಂದುಲ್ಲಾರ. ಪತ್ತು ಸೇರ್ದಂಚಿನ ಮಾತ ಊರ ಪರಬೂರ ಗುಂಪು ಕುಟ್ಟುಡು ಪಾಲು ಪಡೆಯರ ಬತ್ತ ಮಾತ ಜನ ಮನೆಯಲ್ಲಿ ಮೋಕಿಡಿ ಎತ್ಕೊಂಡಲ್ಲ. ಪತ್ತು ನಕ್ಲೆಗೆ ಮಾತ್ರೆಗಳ ಉಪಹಾರದ ವ್ಯವಸ್ಥೆ ಮಾಡಿದ್ರು. ಮಧ್ಯಾಹ್ನದ ಪೊರ್ತು ಗಂಜಿ ವ್ಯವಸ್ಥೆ ವ್ಯವಸ್ಥೆ ಮಾಡಿದ್ರೆ ಮಾತಿರಲ್ಲ. ಇನ್ನಿತ ಗುಂಪು ಕುಟ್ಟುಡು ನಮ್ಮ ಜೊತೆ ಅವರು ಬಂದು ಕುಡದ ನಿಕ್ಲೇನು ಕಾರ್ಯಕ್ರಮ ಮೋಕಿಡಿ ಎತ್ಕೊಳ್ಳೋದಿಲ್ಲ. ನಮ್ಮೊಟ್ಟಿಗೂ ಜೊತೆ ಅವರಲ್ಲಿ ಸಂದೀಪ್ ಮಾತೆ ಕಾಪು ಪ್ರತಿ ವರ್ಷದಲ್ಲಿ ಕೆಲ ಈ ಕ್ರೀಡಾಕೂಟಗೂ ಪ್ರೋತ್ಸಾಹ ಪಂಚಿನ ಮಲ್ಲ ಮನಸ್ಸಿದ ಸಂದೀಪ್ ಅನ್ನಾಗಿ ನಮ್ಮನ ಯುವ ಬಾಂಧವ್ಯರು ಬೊಕ್ಕ ಮಹಾದೇವ ಭಜನಾ ಮಂಡಲ ಅಡ್ಡದ ಕೆಸರದಲ್ಲೂ ಕೂಡ ಮೋಕೆದ ಎತ್ಕೊಳ್ಳೋದಲ್ಲ. ಅದೇ ಸಾಲದ ಮಾನವಿಗೆ ಮಲ್ಪುಡು ಪಂಡ ಈ ಪೊರ್ತುಡು ವಿನಂತಿ ಸಾವುದಿಲ್ಲ. ಸಂದೀಪ್ ಪಾದೆ ಕಪ್ಪು ಮೇರೆಗೆ ಈ ಪೊರ್ತುದ ಗೌರವ ಸಾಲದ ಮಾನತಿಗೆ ಮಲ್ತು ಎತ್ಕೊಳ್ಳೋದಿಲ್ಲ. ಇಂಚೆನೆ ನಮ್ಮ ಜೀವನದ ಮೆತ್ತೆ ಇವ್ರನ್ನ ಪ್ರೀತಿ ವಿಶ್ವಾಸ ಸದಾ ಈ ಪಡ್ಕೊಂಡು ಈ ಪೊರ್ತುದ ಗೌರವ ಸಂಗತಿ. ಗಣೇಶರ, ಹಲೋ ಗಣೇಶರ. ಮಲ್ಲೆ ಮಲ್ಲೆ. ಯೂಟ್ಯೂಬ್ ಚಾನಲ್ ಒಂದು ನೇರ ಪ್ರಸಾರ ಒಂದು ಶೆಟ್ಟಿ ಬ್ಲಾಗ್ ಪನ್ಪನಂಚಿನ ಯೂಟ್ಯೂಬ್ ಚಾನಲ್ ಒಂದೇತ ಈ ಕಾರ್ಯಕ್ರಮದ ನೇರ ಪ್ರಸಾರ ಒಂದುಂಡು. ಅಶ್ವಿನಿ ಶೆಟ್ಟಿ ಮೇರ್ನ ಮುತಾಲಿಕೆಡ್, ಅಶ್ವಿತಾ ಶೆಟ್ಟಿ ಮೇರ್ನ ಮುತಾಲಿಕೆಡ್ ಶೆಟ್ಟಿ ಬ್ಲಾಗ್ ಒಂದೇತ ನೇರ ಪ್ರಸಾರ ಮಲ್ತೊಂದು. ಅರಿಗೆ ಸಣ್ಣ ಸಮಸ್ತ ಮೊದಲ ಬರುವಂತ ಆತ್ಮೀಯವಾಗಿ ಹೆಚ್ಚಿನ ವಂದನೆ. ಏರೆ ಅಂದ ಸತೀಶರ. ಅಗ್ಲೇ. ಹಲೋ. ಓಹೋ. ನಮ್ಮ ಡ್ರೋನ್ ಅಖಿಲ್ ವೇದಿಕೆ ಬರೋಡಾರು. ಅದೇ ಒಂಜಿ ಗೌರವದ ಶಾಲನ್ನು ಬರೋಡಿತ್ತೆ. ಇಂಚಿನ ಅಜ್ಜಿ ತಿರ್ಗೊಂದು ಒಡೆ ಪೋಪೇರು. ಡ್ರೋನ್ ಇಂಚ ಹೋಗುಣ ಅಲ್ಲ, ಐತೊಟ್ಟಿಗೆ ಪೋಪೇರು ಬಿಡವರು. ಅಂಚ ಬಾರಿ ಪೊರ್ಲುಡು ಪ್ರತಿ ವರ್ಷಲ ಬತ್ತದ ಮತ್ತ ಎಡ್ಡೆಡ್ಡೆ ದೃಶ್ಯಲೇನೆ ಪತ್ತುನಂಚಿನ ಡ್ರೋನ್ ಅಖಿಲ್ ಬಹುಶಃ ಎಲ್ಲಿಯ ಪ್ರಾಯೋಡಿ ಆ ಡ್ರೋನ್ the ಕಾರ್ಯವೈಖರಿನ ಪತ್ತೊಂದು ಎಡ್ಡೆ ರೀತಿಲಿ ಒಂಜಿ ಶೂಟ್ ಮಲ್ಪಂಚಿನ ಶಕ್ತಿನ ಆ ದೇವರಾರೆ ಕೊಡ್ತೇನೆ. ನನಾತ್ ಕ್ಯಾಮರಾ ವಿಭಾಗಗಳು ಕೈ ಚಳಕಗಳು ತೋಜಾದು ಎಡೆಡ್ಡೆ ದೃಶ್ಯ ಮಾಧ್ಯಮಗಳನ್ನು ಪ್ರಸಾರ ಮಲ್ಪಂಚಿನ ಶಕ್ತಿನ ಆ ದೇವರಾರಿಗೆ ಕೊರಡು. ಈ ಪೊರ್ತು ನಮನ ಯುವ ಬಾಂಧವರು ಮಹಾದೇವ ಜನ ಮಂಡಳಿ ಅಟ್ಟನೆ ಮಂದನ ಕೆಸರು 2024 ನೆತ್ತ ಗೌರವ ಸಂದೈತ ನಮ್ಮ ಡ್ರೋನ್ ಅಖಿಲ್ ಮೇರೆ. ಹಲೋ. ಅಲ್ಲ, ಡ್ರೋನ್ ಪ್ರತಾಪ್ಗೆ ಅದೇ ಶಿವರಾಜನಿಗೆ ಗೊತ್ತಾಪುನೇ ಏನು ಮಂಗೆ ಅನ್ಪೇರು ಅಂಚನಾಗ್ಲವ. ಅಂದ. ಡ್ರೋನ್ ಪ್ರತಾಪ್ ನರಮಾನಿ ನಮ್ಗೆ ಏನು ಮಾತಾಡಿ ಅವಳು ಅಂಚನಾಗ್ಲು ಮಾತಾಡಿ ಆಗ್ತೀರ. ದ್ರೋಣ ವ್ರತ. ಗಣೇಶಣ್ಣ. ಓ. ಓಲ್ಲರಣ್ಣ. ಅಲಮಲ್ಲ ಕುಲವನ್ನು. ಇತ್ತದೂಲೆ. ಆ. ನಾಲ್ಕನೇ ರೌಂಡ್ ಬತ್ತನಾಗಲ ಫಸ್ಟ್ ಸೆಕೆಂಡ್ ಆವಡದಂಡ. ಫೈನಲ್ ಸ್ಪರ್ಧೆ, ಪೊಣ್ಣು ಜೋಕುಲ್ನ ಬಲ್ಪಾಟಿಗೆ ಸ್ಪರ್ಧೆದ ಫೈನಲ್. ಜೋರೈನ ಕೈತಾಟಿದ ಚಪ್ಪಾಲೆ ಕೊರ್ಲೆ, ಜೋಕ್ಲೆಗ್ ಪ್ರೋತ್ಸಾಹ ಕೊರ್ಲೆ. ಐದನೇ ಬಕ್ಕೊಂಜಿ ಈ ಉತ್ಸದ ಹೊಸ ಗೊಪ್ಪುಂಡು. ಹೊಸ ಗುಂಪು. ಅತ್ತೆ. ಹೋಗಿ. ಈ ಕೆಸರ್ದ ಗೊಪ್ಪು ರಡ್ಡು ಮಡೆ ಜಿಲ್ಲೆ ಬುಡಾರ. ಮಡೆ ಜಿಲ್ಲೆ ಬಿಡ್ರಿ ನಾನು. ಆ ಆ ಮಡೆ ಜಿಲ್ಲೆ ಏರು ಸುರು ಬರ್ತೇರೆ. ಎಂಚ ಗಾಲ ಮಾಡಿದೆ? ಸುರುತ್ತ ಬಹುಮಾನ. ಹಾ. ಐದು ಒಕ್ಕೊಂಜಿ ರಡ್ಡು ಮುಗುಡ್ಲೆ ಬಿಡ್ರಂಡು. ಅಂದೆ. ಆ ಅವೇನು ಏರ್ ಬರ್ತೀರ ಅಕ್ಲೆ ಸುರುತ್ತ ಬಹುಮಾನ. ಕೈಟ್ ಬತ್ತೋಡು ಕುಟ್ಟುಡು ಬರ್ತಾರ ಬಲ್ಲಿ. ಇರ್ತಿಲ್ಲ, ಈ ನಮ್ಮನೆ ಬೊಲ್ಲ ಬರೋದೊಂದು ಏನು ಮುಗುಡು ಬರ್ತದೆ, ನಾವು ಅಲ್ಲಿ ಹೋದು. ಇಂದ ಕೊಟ್ಟಾರ. ಮುಗುಡು ಮಡೆಂಜಿನ ಊರು. ಕಂಡೋಡು ರಡ್ಡು ಮಡೆಂಜಿ ಕುಡಿಪೇರಿಗೆ. ಹಾ. Ready, one, two. Final ಸ್ಪರ್ಧೆದ ಕಲ್ಪನಾ ಸ್ಪರ್ಧೆ. ಅಲ್ಲ, ಇತ್ತ ಕಂಡೋಗು ರಡ್ಡು ಮಡೆಂಜಿ ಬಿಡ್ಪೇರಿಗೆ. ರಡ್ಡರ್ ರಡ್ಡರ ಕೆಜಿದ ರಡ್ಡು ಮಡೆಂಜಿನ ಕಂಡೋಗು ಬಿಡ್ಪೇರಿಗೆ. ಅಂದ. ಇತ್ತ ಖಾಲಿ ಜೋಕುಲು ಜೋಕುಲು ಪತ್ತರ ಖಂಡಿತ ಸಾಧ್ಯ ಇಜ್ಜಿ. ಜವನೇರು ಇತ್ತ ಕೆಸರಿಗೆ ಜರ್ತಾರನ್ನ ಅಣ್ಣ ಬೈಯಾಗ ಬಿಸಲೆಗದಲ್ಲ ಕಜಿಪಾವು. ಗಣೇಶನ. ಓ. ಮಡೆಂಜಿ ಪುಡ್ಪುನಂಚಿನ ಸ್ಪರ್ಧೆ. ಎಂಗಳು ಕಂಗನಾಡು ಒಂಜಿ ದಿನ ಕಾರ್ಯಕ್ರಮ ಅವರು ಮಂತಿದ್ದೇರು. ಕಾರ್ಯಕ್ರಮ ನಿರ್ವಹಣೆ ಹೋದಿತ್ತೆ, ಅವು ಜೋಕುಲು ಮಾತ್ರ ಬರ್ತಾರ. ಮಲ್ಲಗ್ಲೇ ಇಜ್ಜಿ. ನಿಜ. ಆಹಾ. ಒಂದು ಜೋಕುಲು ಬರ್ತಾರ ಆವೈನಿ. ಆವು ದಾನೆ. ಮಲ್ಲ ಮಡೆಂಜಿ ರಡ್ಡು ರಡ್ಡರ ರಡ್ಡರ ಕೆಲವೊಂದಿಗೆ. ಅಂದ. ಹಾ, ಐತಾರ ಬೈಯಾಗ ಬಿಸಲೆ ಗೊಂಜಿ ಮನೆಯಿಂದ ಗಸಿ ಹಾಪುನಿ. ಟೀಚರ್. ಓ ಓ. ಮಡೆಂಜಿ ಪತ್ನಾ ಜಾಗ್ರತೆ ಮಾತ್ರ. ಎಂಚ ಎಷ್ಟು ಅಲ್ಪಲೆ ಕೆಸರದ ಕಂಡ. ಮಡೆಂಜಿ ಮಲ್ಲ ಮಡೆಂಜಿ. ಮಲ್ಲ ಮಡೆಂಜಿ ಅದೇ ತೊಂದರೆ ಐತಿ. ಶ್ರೀಯುತ ಜಗದೀಶ್ ಶೆಟ್ಟಿ ಕೆಲ್ಲ ಪತ್ತಿಗೆ ಮೇರೆ ಕಾರ್ಯಕ್ರಮದ ಜೊತೆ ಆತಿನ ಎರಡನೇ ವೇದಿಕೆಗೆ ಆಹ್ವಾನ ಬಂದದಲ್ಲ. ಇನ್ನಿತ ಲೇಸಿದ ಹೊರ್ತದು ನಮ್ಮಡಪ್ಪ ಜೊತೆ ಆತ ನೆಂಚಿನ ಗೌರವಾನ್ವಿತ ಜಗದೀಶ್ ಶೆಟ್ಟಿ ಇವೆರಡು ಸೇರ್ತನ ಸಮಸ್ತ ಬಂಧನ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ. ಗಣೇಶ. ಓ. ಗಣೇಶಣ್ಣ. ಶ್ರೋತರಿಗೆ ಇತ್ತ. ಚಿತ್ತರಂಜನೆ ಮೇಲೆ ಗೌರವದ ಶಾಲನ್ನು ಪಡೆದು ಈ ಕಾರ್ಯಕ್ರಮಕ್ಕೆ ಎದುರುಕೊಂಡು ಬಂದ ನೆಂಚಿನ ವಿನಂತಿ ಮಾಡ್ತೀನಿ. ಆಂಧ್ರ ಜೋಕುಲ ಸ್ಪರ್ಧೆದ ಫೈನಲ್ ಸ್ಪರ್ಧೆ. ರೆಡಿ, ಒನ್, ಟೂ. ಚಿತ್ತರಂಜನ್ ಚಿತ್ತರಂಜನ್ ದರಗೊಂಡೆ ಗೌರವದ ಶಾಲನ್ನು ಪಡೆದ ಎದುರುಕೊಂಡು ಬಂದ ನೆಂಚಿನ ವಿನಂತಿ. ಯಾ ಯಾ ಹಾಗೆ ಎತ್ತಿದ್ದು ಇಲ್ಲಾನೆ ಹೋಗಿ ಎತ್ತದ ಗಣೇಶರೇ. ಓ. ಕೆಲವು ಮಾತ ಪದ್ಯಲಿಕ್ಕೆ ನೀನಿಲ್ಲ ಪದ್ಯ ಉಂಟು. ಆ ಬಾರಿ ಜೋಕುಲು ಮಾತ ಬಲ್ಸ ಯಾರು ಬಾರಿ ಕಿವಿ ಕುಡ್ದುಕ್ಕೆ ಮಂಗುಲ್ಲೆ. ಐಟ್ ಖಾಲಿ ಮ್ಯೂಸಿಕ್ ಅಂತಂದ್ರೆ ಪದ್ಯ ಇನ್ನೊಂದು ಅರ್ಥ ಒಂದು ಜಾಸ್ತಿ. ಐಕ್ಯತೆ ಡಿಜೆ ಒಂದು. ಹಾ. ಐಕ್ಯತೆ ಡಿಜೆ ಒಂದು. ಡಿಜೆ ಮಂಡ ಐಕೆ ಬಲ್ಲ. ಖಾಲಿ ಗುದ್ದು ನಾನು. ಇಲ್ಲಿ ಹಂಗೆ ಕೆಲವು ಪದ್ಯ ಮಾತು ಕೇಳುವ, ನಮ್ಮ ಮಾತು ಕೇಳುವ. ಆ ಮಲ್ಲಮ್ಮ ಪಿತ್ತ ಪಿತ್ತ ಅಂತೆ, ಮಲ್ಲಮ್ಮ ಪಿತ್ತ ಪಿತ್ತ ಅಂತ ಒಂದು ಪದ್ಯ ಉಂಟು. ನಮ್ಮ ಇಂಚಿನ ಆಲೋಚನೆ ಆಲ್ಕೊಡು. ಮಲ್ಲಮ್ಮಗೆ ಪಿತ್ತ ನನ್ನ ಪುನರೊಟ್ಟೆದ ಸರ್ಬತ್ತು ಕೊಡು. ಇದು ನನ್ನ ಮಲ್ಲಮ್ಮನ ಆಸ್ಪತ್ರೆಗೆ ಲೆತ್ತೊಂದು ಹೋಗುದು. ಅದೇ. ಆನಮನಿ ಕುಂತ ನನ್ನ ಮಲ್ಲಮ್ಮನ ಪಿತ್ತ ನೆತ್ತಿಗೆ ಇರೋದು. ಅವು ಖಂಡಿತ. ರೆಡಿ. ಅಡಿ ಹೊರಪುಡಿ. ಹಲೋ. ಆ ರೀಲ್ಸ್. ಓಲಾರು. ಹಲೋ, ಮಾತರೆಗಳ ಒಂದು ಅವಕಾಶ. ಓ. ನಿಗಲ್ನ ಮೊಬೈಲ್ ದೆಪ್ಪುಲಿ, ಕೈಟ್ ಪತ್ತೊಲ್ನೆ, ಎಡ್ಡೆ ರೀಲ್ಸ್ ಮಲ್ಪುಲೆ. ಏರ್ನ ವ್ಯೂಸ್ ಜಾಸ್ತಿ ಬರ್ತದ ಅಗ್ಲಿಕ್ಕೆ ಬಹುಮಾನ. ಆಹಾ. ಓಲೇರಿ ಕುಟ್ಟೆ. ಜನ ಸೇರ್ಲಿ ತುಳಿಗೆ ಮತ್ತೆ ಸೇರ. ಜನ ಸೇರ್ಲಿ ತುಳಿಗೆ. ಅತ್ತ. ಗೊತ್ತಾ, ಇಂಚ ಜನ ಸೇರಿ ಮಲ್ಪುನಗ್ಲಿಲ್ಲ ಒಂಜಿ ಖುಷಿ. ಅದೇ. ಈರ್ ಸೊಪ್ಪಲ್ಲಿ ಕೆಸರು ಗೊಬ್ಬ ಅಟ್ಟಣೆ ಮಲ್ದಿರ ನಂಡ. ಇದು ಜನ ತೂವರೆ ಬತ್ತೆರ ನಂಡ. ಇದು ಒಂದನೇ ವರ್ಷದ ಪೊರ್ಲಾಪುಂಡು. 10ನೇ ವರ್ಷ ನಲ್ಲ ಗೌಜಿ ಆಪುಂಡು. ಗೌಜಿ ಆಪುಂಡು. ಅದೇ. ಅವರು ಕೊಡ್ತೀರಿ. ಬೈದು ನೆಟ್ಟಿರ್ತೀನಿ ಆರು ಪಾತ್ರ ನೋಪೇರದ ಕುಸಾಲ. ಅಕ್ಕನಗು ಅಣ್ಣನಕ್ಲ ಗಂಟ ಮಾತ್ರ ಇಯ್ಯೋಡ್ದ ಕೆಸರ್ದ ಗೊಬ್ಬ ಕೊರ್ಲಾಬಿಡು. ರೆಡಿ, ಪುನೀತ್ ಬಿದಾಯಿಡು ತೂವರವಲ್ಲಿ ಕೆಸರ್ದ ಕಂಡಗು ಗೊಪ್ಪೋಡು ಚಪ್ಪೋಡು. ಮನೆಗೆ ಬಿಡಿಯರ. ಮಡೆಜಿಂದ ಬಪ್ಪ ಜೋಕುಲು ಬರಿಕ್ವಾಡು. ಅಪ್ಪ ಪೂರ ಜಪ್ಪೆ. ಫೈನಲ್ ಇದ್ದಿಲ್ಲ ಗಣೇಶರೇ. ಓ. ಎತ್ತೆ ಗೊಬ್ಬು ಪ್ರಾರಂಭ ಆತನ ಮಾತ್ರ ಕೆಲವು ಜೋಕ್ಲಿನ ಮಾತ ತೂಲೆಗೆ ವಾನಮಣಿ ಮಾತ ಕೆಸರಡು ಮುರುಕುದು ಬೋತ. ಅದೇ. ವಾನಮಣಿ ಮಾತ ಆತ ಜೋಕುಲು ಮಾತ. ಅವು ಇತ್ತಂಡತ್ತೆ. ಮಧ್ಯಾಹ್ನ 2 ಗಂಟೆ ಆನಗ ಐಕಾತೆಗೆ ಕೈಕಾರು ಕುಂಬಾರು ಪಾಪ. ಕೈಕಾರು ಕುಂಬಾರನ ಒಂಜಿ ವಿಷಯ ಅದಿಪಡು. ಅಗ್ಲಿಗೆ ಮಾತ ಶವರ್ದ ನೀರು ಯಾವಂದು. ಯಾವ ಯಾವ? ಮೊಗ್ಲೇನು ಬ್ಯಾರಲ್ಗೆ ಮುರ್ಕಂತಿ ಕೊಡೋ. ಅದೇ. ಆನಮಣಿ ಪಾಪ ಇಲ್ಲ ಇಲ್ಲದಾಗ್ಲಿ ಮಾತ ಖುಷಿ ಎಂಚಿನ ನಿಪ್ಪಡು ಜೋಕುಲು ಇನಿ ಈ ಮಣ್ಣದ ಒಂದು ಸತ್ವವನ್ನು ತೆರೆಯೊಂಡರತ್ತ. ಅದೇ. ಅವೊಂದು ಖುಷಿ ಉಂಡು. ಇಂಚ ಮಾತ ಜೋಕುಲು ಕೆಸರದ ಕಂಡು ಗೊಬ್ಬುನ ಇನ್ ನಮನ ಡಿ ಸಿ ಮಿನಿ ಮುಲೈ ಮೊಗಿಲನ್ ತುಯರ್ಲ. ಎಲ್ಲರಜೆ. ರಜೆ ಕೊರಾಯರ ಖಂಡಿತ. ಬರ್ಸದಾದ ಊರ್ದ ಜೋಕುಲು ಬರ್ಸತ್ ಮೊಲ್ಲೊಡ್ಲ ಮೀನೊಂದು ಹೋಯಿರ್ನೆ. ಅದೇ ಆಡಾಡು ಜೋಕುಲು ಐನಾತ್ ಬಲಿಷ್ಠರವರು. ರಜೆ ಕೊರ್ಪೇರು ಪ್ರಮಾಣ ಉದ್ದೇಶದಾದ ಕೆಂಡ ಜಾಗೃತ ಇದೆ ಅರ್ಥ. ಅಂದ ಅಂದ. ಜಾಗೃತ ಮುಲ್ತುನ್ನ ಒಂಜಿ ನೆಲೆ ಇಟ್ಟು ಅವು ರಜೆ ಬೈದು. ಖಾಲಿ ಬರ್ಸ ಬರ್ಪುಂಡತ್ತು. ಜೋಕುಲು ಒಂಜಿ ಗಾಡಿಡ್ ಪೋದಿಪ್ಪೇರು, ಒಂಜಿ ಮರ ಮಗ್ರಂದಾಂಡ ಅಲ್ಪ ಅಪಾಯ ಆಪುಂಡು, ಅತ್ತಂದಾಂಡ ಒಂಜಿ ಕರೆಂಟ್ ಕಂಬ ಮಗ್ರಂದ ಅಪಾಯ ಆಪುಂಡು. ಇಂಚಿನ ಅವಘಡಲು ಆಪುಂಡು ಪನ್ಪುನವು ರಜೆಕ್ ಕೊರ್ರ ಕಾರಣ. ಗಣೇಶ. ಓ. ರೀಲ್ಸ್ ಮಲ್ತದ it ಏರಿಗೆ ವ್ಯೂಸ್ ಜಾಸ್ತಿ ಆಪುಡ. ಅಗ್ಲಿಗೆ ಬಹುಮಾನ ಅವು ನಿಮಿಷ ಏತ್ ನಿತ್ಯ ಇಂಗ್ಲು ಪನ್ಪ ಆಯ್ತ ಜೊತೆಟ್. ಅಗ್ಲಿ ಬಹುಮಾನ ಇನ್ಯಂತು 2 ದಿನದ ಬೊಕ್ಕ. ವ್ಯೂಸ್ ತೂದೆ. ವ್ಯೂಸ್ ಅತ್ತೆ ಬೊರ್ಲುಲ ಅವನು. ಅವು ಅಂದ್ ಪೊರ್ಲಾಡು ಪೊರ್ಲಾಡು. ಎಟ್ಟೆ ಲೈಕ್ ಪೂರ ಬತ್ತಿನ ಬಹುಮಾನ ಉಂಡು ಎಂಕ್ಲ ಕಡೆ. ಲೈಕ್ ಲ ತೂವೊಂದು ಅದಕ್ಕೆ ಲೈಕ್ ಗತಿ. ಲೈಕ್ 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 ಮಾಡೋಣ, ರೀಲ್ಸ್ ಮಾಡ್ಬೋದಾ? ಅಂದಪ್ಪ. ಒಂದು ಕಾಮೆಂಟ್ ಉಂಡು ಏರ ತಿಕ್ಕುವೆರ್ ಜನ. ವಾಲಿಬಾಲ್ ತೀರ್ಪುಗಾರರು ನಿತೇಶ್ ನಮ್ಮೊಟ್ಟಿಗೆ ಸಂಪರ್ಕ ಸಾಧಿಸುವ ಬಂದಿ ಕೊಡ್ತಾರೆ ವಿನಂತಿಸೋಣ. ರೆಡಿ, 1 2 ಫೈನಲ್. ಕಂಬ ಕೂಡ ಜಾಗ್ರತೆ. ಈ ಯಾವ 5 ನಿಮಿಷ, 5 ನಿಮಿಷ. ಈಗ ಜೋಕು ಅಂತ ಜಾಗ್ರತೆ ಅಂತ ಅಕ್ಕನಗ್ಲ ಅಲ್ಪ ಹೋಗೋದಿಲ್ಲ. ಅಗ್ಲ ಮಿತ್ತಿಗೆ ಗೋಜಾಡದಂದ ಕಂಬ ಬಲ್ಲು ಪೂರ ಒಟ್ಟುಗ ಆಗ್ಲಿ ಇಂಚು ಬುರು. ಹಲೋ ಗಣೇಶನ. ಸರಿ ಸರ್. ಈ ಜೋಕುಲು ಆತನಗ ಜೋಕ್ಲೆ ಮಾತ ಪೌರಾಣಿಕ ನಾಟಕ ಅಂತ ಆಯ್ತ ಆಯ್ಕೆ ಮಾಡ್ತೇವೆ. ಆಯ್ಕೆ ಮಾಡ್ತಿದ್ದ ಜೋಕುಲ ಮಾತ ಕೇಳಿರಿ, ಏರೆಗೆ ಮಾತ ನಾಟಕದ ಅಭಿನಯ ಮಲ್ಪರ ಆಸಕ್ತಿ ಉಂಟು? ಒಂಜಿ ಕೈ ಎತ್ತಿದ ಬಾಲೆ ಪಂಡಿಗೆ ಎಂಕ್ ನಾಟಕದ ಅಭಿನಯ ಮಲ್ಪರ ಆಸಕ್ತಿ ಉಂಟು. ಟೀಚರೇ ಬಾರಿ ಖುಷಿ ಆಂಡ್. ಇನ್ನು ಧೈರ್ಯದ ಜೋಕುಲು ಎಂಕ್ಲ ಶಾಲೆ ಉಲ್ಲೇರಂತ ಪಂಡದು ಬಾರಿ ಖುಷಿ ಆಂಡ್. ಬೊಕ್ಕದ ಜೋಕುಲ ಮಾತ ಅಭಿನಯ ಇಟ್ಟು ಏರೆ ಅಗ್ಲೆ ಒಂಜೊಂಜಿ ಪಾತ್ರ ಮಾತ್ರ ಇಂಗಡ ಮಾತ ಕೊರಿಯೇರಿ. ಅಗ್ಲ ರಿಹರ್ಸಲ್ ಮಾತ ಮುಗಿದಿ. ಒಂಜಿ ದಿನ ನಾಟಕ ಪ್ರಾರಂಭ ಆಂಡ್. ಕೈದೆತ್ತು ನಂಚಿನ ಬಾಲೆಗೆ ನಾರದನ ಪಾತ್ರ ಕೊಡ್ತೇರಿಗೆ. ಅಲ್ಪ ಮಾಡಿ ಕೈದೆತ್ತು ನಂಚಿನ ಬಾಲೆಗೆ ನಾರದನ ಪಾತ್ರ ಕೊಡ್ತೇರಿಗೆ. ಅಲ್ಪ ವೇದಿಕೆಡ್ ಪೌರಾಣಿಕ ನಾಟಕದ ಬ್ರಹ್ಮನ ಡೈಲಾಗ್ ಮುಗಿದಾತನು ನಾರದನ ಎಂಟ್ರಿ ಉಂಡು. ಕೈದೆತ್ತನ ಬಾಲೆಗೆ ನಾರದ ಬ್ರಹ್ಮ ಮಾಡಿದ ಹುಡುಗನ ಡೈಲಾಗ್ ಬರ್ತಾನೆ, ನಾರದ ನೀನು ಏನು ಬಂದದ್ದು, ನೀನು ಏನು ಬಂದದ್ದು? ಈ ನಾರದೆ ಪಾಡ್ದನ ಹುಡುಗಿ ಗಡಗಡ ನರಗುತ್ತ ಪಂಪಿಗೆ, ನಾನು ನಾನಾಗಿ ಬಂದದ್ದಲ್ಲ, ನನ್ನನ್ನು ಟೀಚರ್ ದೂಡಿದ್ದು. ಅಂದೆ ಅದೇ ಸಂಭಾಷಣೆ ಮುಗಿದು. ಅದೇ ಮುಗಿದು. ಆ ಪಡ್ಕೊಂಡೆ ಗೊತ್ತುಂಡೆ. ಆ ಜೋಕುಲಗೆ ಧೈರ್ಯ ಪುಟ್ಟ ಅವಳು ಈ ವೇದಿಕೆ ಮಾತಾಡ್ಲಿಕ್ಕೆ ಅವಕಾಶ ಮಾಡ್ಕೊಂಡು ಅಂಚೆ ನಾಳೆ ಜೋಕುಲು ಧೈರ್ಯ ಪದ್ಯ ಹಾಗೆ ಪದ್ಯ ಮಾಡ್ಬೋದು. ಅವಿರ್ ತುಂಬು ವಾಲಿಬಾಲ್ ತಂಡದ ವೇಳಾಪಟ್ಟಿ ಪ್ರಕಟ ಆದ ನಂತರ ಸುರುತ ಪಂದ್ಯ ಟಿಪಿಎಫ್ ಗುಂಟೂರು ವರ್ಸಸ್ ಸೋಮನಾಥೇಶ್ವರ ಬಿಳುವಾಗಿ 2 ನಿಮಿಷ ತಂಡದ ಅಂಕಣ ಪ್ರವೇಶ ಮಾಡ್ಕೊಡು. ಅಂಚನೆ ಇಂಥ ವಾಲಿಬಾಲ್ ಸ್ಪರ್ಧೆದ ಸಂಪೂರ್ಣ ಆಯೋಜನೆ ಗರಡಿ ಫ್ರೆಂಡ್ಸ್ ಎರ್ತೂರ್ ಬೊಕ್ಕ ಕೆಂಪುಗುಡ್ಡ ಫ್ರೆಂಡ್ಸ್. ಆ ರಡ್ಡು ತಂಡ ಇನ್ನಿತ ವಾಲಿಬಾಲ್ ಜವಾಬ್ದಾರಿಗೆ ತಂದು ರಡ್ಡು ತಂಡದ ಸರ್ವ ಸದಸ್ಯರ ಸದ್ದರಾದ ಯಾವ ಯಾರು? ರಡ್ಡು ತಂಡ ಎಸ್ ಟಿ ಪಿ ಎಫ್ ಮುಂಡ್ಕೂರು, ಸೋಮನಾಥೇಶ್ವರ ಬಿಳುವಾಗಿ. ಹಲೋ, ಓ ಯಾವ ಬುಡ್ಲಿ ಬುಡ್ಲಿ ಐತೆ ಜೊತೆ ಆತ್ಮ ರೊಕ್ಕ ಸಿಂಚನ ಪಡ್ಕೊಂಡ రెండు ಜೋಕುಲು ಪತ್ತೆ ಪಟ್ಟ ತಯಾರಾಗ್ತೀರಿ. ಹಾಗೆ ಇವರ ಗಟ್ಟಿ ಚಪ್ಪಾಳೆನ ಮೊಕ್ಕಿಡಿದ್ರು. ಈತ ಜನ ಸೇರೋದಲ್ಲ. ಜೋಕುಲು ಧೈರ್ಯ ಪದ್ಯ ಪಂಡ್ರ ಬೈದರೆ ನಿಖಿಲ ಚಪ್ಪಾಳೆ ಇರ್ತಾರಲ್ಲ, ಒಳ ಚಪ್ಪಾಳೆ ಜೋಕುಲಿ. ಓಲಿ ಮನೆಗೆ ನಡುಟು ಅತ್ತ ನಡುಟು ಬಂದಿ. ಅವು ಹೋಗಿ ಅಲ್ಪ ಉಂಟು. ಉಂಟು ಕಂಡ ಮಕ್ಕಳು ಚಾರ್ಜಿನ ರಾಶಿ ರಾಶಿ ಹುಡಿಯಲ್ಲ. ಅವು ಸೈಪುನ. ಐಕೆ ದಮ್ಮ ಮಡಗಿ ಮಡಗಿ ನೀರಿನಿಂದ ಭೂಮಿಗೆ ಬಂದಿದೆ. ಅವು ಕುಡಿದು ಬರ್ತದೆ. ನಡುಕು ಬರ್ತದೆ. ಹಾ, ನಿಮಗೆ ಪತ್ತೆ ಬನ್ನಿ. ಅವು ಸೈಪುನ. ಸೈಪುನ. ಸೊಲ್ಮೆಲು ಜೋಕ್ಲಿಗೆ. ಅಣ್ಣ, ದಯವಿಟ್ಟು ವೇದಿಕೆದ ಮುಂಭಾಗದ ನಂಗೆ ಆ ಜಾಗ ಅಲ್ಪ ಬುಡ್ದು ಕೊಡ್ಲೆ. ಏತೋ ಜನ ಅಲ್ಪ ಕಾತುಕೊಳ್ಳುವುದಲ್ಲೇ ರೀತಿ ವೇದಿಕೆ ಹೋಗಿ ಒಂದು ಯಕ್ಷಗಾನದ ನಾಟ್ಯ ಅವರು ನಚಾದಿ ಪುನಗ ಆಗಲಿ ಮಾತೆಲ್ಲ ತೂಡು. ದಯವಿಟ್ಟು ಅಲ್ಪ ವೇದಿಕೆದ ಮುಂಭಾಗಡಿ ಇತ್ತ ನಗಲಿ ನಿಗಲಿ ಅಲ್ಪ ಜಾಗನ ತೆರವುಗೊಳಿಸವಡು ಅಣ್ಣ ಒತ್ತೆ. ಸತೀಶರೇ. ಓ ಓ. ಅಲ್ಪ ಜೋಕುಲು ಮಡಂಜಿ ಬರ್ತನಾಗ ಜೋಕುಲ ಬೆಲ್ಲ ಬತ್ತಿ ಸೇರ್ನೆ ಅವು ಇಲ್ಲ ಜೋಕುಲಕ್ಕ ಅದು ಪಲ್ಲೆ ಮಾರ ಇಟ್ಟು ನಾಚಿಕೆ ಇಜ್ಜಿ ಬೊಕ್ಕಡೆ. ಅವಾಗಲೇ ಆತ ಜಾಗೃತಿ ಪಂದ ಈರ್ಲ ಒಂಜಿ ಜೋಕಲಾಟಿಕೆ ಮಲ್ಪುವಾರ ಮಾದ ಎಂಚಿನ ಎಂಚಿನ ಬನೋಡು ಒಲ್ಪ ಬನೋಡು ನಂಜಿ ಆತ್ಲ. ಅಯ್ಯೋ, ಮನೆ ಜೀವನದ ಬೆಲ್ಲ ಬಾರ್ದು ಎಲ್ಲ ಗಡಿಬಿಡಿ ಆಂಡ ಏರು ಅಂಚ ಕೇಳಿಲ್ಲ. ಆತಾಗ್ಲೇ ಇಲ್ಲ ಹಾಕಲ್ ಚಕ್ರ. ಅವು ಜೋಕ್ಲ ಒಂಚೂರು ಬನ್ನಿ ಕೂತಲ್ಲ ಜೋಕ್ಲ ಗಣೇಶರ. ಓ. ಶ್ರೀನಿಧಿ ಹಾ. ಏನೇ? ಅಲ್ಲೇ ಡ್ಯಾನ್ಸ್ ತುಲೆ. ಅಣ್ಣ, ನಿಗ್ಲು ಕೂಡ ಬರ್ತಾನೆ ಪೋತ್ಯ they ಅವಳು ಆತ ಜನಕ್ಕೆ ಜೋಕ್ಲೆ ಲಕ್ಲೆ ಜೋಕ್ಲೆ ನಿಗ್ಲು ಜೋಕ್ಲು ಜೋಕ್ಲು ಇದೆ. ಇಂಚು ಬಲಿ, ಇಂಚು ಬಲಿ, ಇಂಚು ಇಂಚು ಬಲಿ. ಹಲೋ. ಇಂಚು ಬಲಿ ಗಣೇಶರ. ಓ ಓ ಓ, ಗೋಪಾಲ ಗೋಪಾಲರು, ಒಂದು ನಿಮಿಷ ಗಣೇಶನ. ಓ. ಈ ರೊಂಜಿ ಯಕ್ಷಗಾನದ ರಚನೆಗಾರ. ಅಂದು. ಇನ್ನು ಯಕ್ಷಗಾನ ಪನ್ಪುಣ ದಾದ ಪನ್ಪುಣ ಐತ ಬಗ್ಗೆ ಮೂಲ ಅಧ್ಯಯನ ಮಲ್ದನಾರು ಏರಿ. ಐತ ಸಾರಾಂಶ ಮಾತ ಸಾರಾಂಶಲೇನ ಮಾತ ಬರೆದೆ, ಯಕ್ಷಗಾನದ ಕೃತಿ ಬರೆದೆ, ಕಲಾವಿದರನ್ನು ಮಾತ ಒಗ್ಗಟ್ಟು ಮಲ್ತಂದು, ಬೇತೆ ಬೇತೆ ಕಲಾ ಅತಿಥಿ ಕಲಾವಿದರನ್ನು ಮಾತ ಲೇತ್ಪಡಾದೆ. ಬನಂತ ಬಾಲೆ ಬುಕ್ಕೋ ಮಾತ. ಬೊಕ್ಕ ಉಂಡು ಇಪ್ಪಣ ಪಲ್ಲೆ ಇದು. ಈ ಸರಿ ತುಳುನಾಡ ಸಿರಿ ಅದೇ. ನಾಗಸಿರಿ. ನಾಗಸಿರಿ, ನಾಗಸಿರಿ ಪನ್ಪುನಂಚಿನ ಯಕ್ಷಗಾನ ಬರ್ಪಿನ 3ನೇ ತಾರೀಕು ದಾನಿ ಕನ್ನಡ ಭವನ ನಡಪರಗೊಂಡು ಗಣೇಶ್ ಪಿ ಅಳಿಯೂರು ಮೇರು ಬರೆತ ನಂಚಿನ ಯಕ್ಷಗಾನ ಮಾತಿರ್ಲ ಯಕ್ಷಗಾನ ತೂವಡು ಪನ್ಪುನಂಚಿನ ವಿನಂತಿದ ಬೊಟ್ಟುಗು ಒಂಜಿ ತುಳುನಾಡದ ಆಣ ಕಲೆ ಇತ್ತಂದಾಂಡ ಯಕ್ಷಗಾನ, ತುಳುನಾಡದ ಪೆರ್ಮೆದ ಕಲೆ ಯಕ್ಷಗಾನ, ತುಳುನಾಡದ ಗತ್ತುಮಾಣಾದಿಗದ ಕಲೆ ಯಕ್ಷಗಾನ, ಭಾಗವತರಿನ ಇಪ್ಪು ಗಾಯನ, ಚೆಂಡೆ ಮದ್ದಳೆ ಚಕ್ರತಾಳದ ಮೋಡಿ, ಸ್ತ್ರೀ ವೇಷದ ಉಣಪು ಬಯ್ಯಾರದ ನಾಟ್ಯ, ಕಾರಡೆ ಗಿಜಿ ಗಿಜಿ ಗೆದ್ದದ ಸ್ವರ, ಮೋನಡೆ ಮೋನೆಡೆ ರಂಗದ ಐಸಿರ, ಹಾಸ್ಯಕಾರ್ಯರನ ಹಾಸ್ಯ ಚಾತುರ್ಪದ ಮೋಡಿ, ರಕ್ತದಾರಿಲಿನ ಅರ್ಥಕಾರಿಕೆದ ಪೊಂತು ಇಂಚಿತ್ತಿನ ದೇಕದಾರಿನ ಮುರಿದು ಬರ್ಪುನಂಚಿನ ದೇಕದಾರಿನ ಮುರಿದು ಬರ್ಪುನಂಚಿನ ಯಕ್ಷಗಾನ ಈ ಅರಿಗೆನ್ನಡ ಬಗ್ಗೆ ಉಂಟು. ಆ ಯಕ್ಷಗಾನದ ಒಂಜಿ ಪೊರ್ಲುದ ನಾಟ್ಯ ಸಿಂಚನ ಈ ಚಾವಡಿತ್ತ ನಿಗ್ಲು ಚೂರು ಬರಿ. ನಾಟ್ಯ ಸಿಂಚನ ಈ ಚಾವಡಿತ್ತೆ ಮೂರ್ದು ಬರ್ಬಿಡು. ಸಿಂಚನ ಬೊಕ್ಕ ಸಿಂತನ ಬೊಕ್ಕ ಚಿಂತನ ಮೊಗ್ಲೇಡ್ದು. ಒಂದಲ್ಪ ವಾಲಿಬಾಲ್ ಸ್ಪರ್ಧೆ, ಸಿಂಧೂರು ಬೊಕ್ಕ ಬೆಳವಾಯ್ ಸುರುತ ಮ್ಯಾಚ್. ಸಿಂಚನ ಸಿಂಚನ ಬೊಕ್ಕ ಚಿಂತನ ಮೊಗ್ಲೇಡ್ದು ಒಂಜಿ ಪೊರ್ಲದ ಇಸರದ ಯಕ್ಷಗಾನದ ನಾಟ್ಯ ಈ ಚಾವಡ್ಡೆ ಹೊರ ಗಟ್ಟಿ ಚಪ್ಪಾಲೆಯನ್ನು ಕೊಡ್ತಾಗ್ಲೇನೆ ಮೋಕಿಡಿ ದುಕ್ಕಲೆ ಬಂದ ವಿನಂತಿ ಮಾಡ್ತದೆ. ಗಣೇಶರೇ. ಓ. ಒಂದು ನಮ್ಮ ತುಳುನಾಡದ ಸಂಸ್ಕೃತಿ, ನಮ್ಮ ತುಳುನಾಡದ ಸಂಸ್ಕಾರ. ಎಂಚಂದಕ್ಕಿಂದ ಈ ಕೆಸರದ ಗೊಬ್ಬು ಆಯೋಜನೆ ಮಲ್ಪುನಾಗ ಕೆಸರದ ಗೊಬ್ಬುದ ಐಸಿರನೆ ಬಿತ್ತಾರ ಮಲ್ಪುನ ಐತ ಜೊತೆ ಎಕಡೆ ಆಟಿಕಲಿಂಜನೆ ಈ ಐತ ಪ್ರಸ್ತುತಿ ಮಲ್ಪುನ ಮುಖಾಂತರವಾದ ಆಟಿಕಲಿಂಜ ದಾದಾ ಪನ್ಪುಣ ತೊಜಪಾದು ಕುರಿಯರೆ. ಐತ ಜೊತೆ ನಮ್ಮ ತುಳುನಾಡದ ಗಂಡು ಕಲೆ ಆನು ಕಲೆ ನೆಂಚಿನ ಯಕ್ಷಗಾನದ ಸಿರಿಸಿಂಗಾರದ ಒಂಜಿ ಪೊರ್ಲ ರೂಪಲ್ಲ ಮುಲ್ಪ ತೆರಿಪಾದು ಕೊಡ್ತೇವೆ. ಒಂದು ನಮ್ಮ ಸಂಸ್ಕೃತಿ. ಐಕೋಸ್ಕರ ಈ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದ ನಂಚಿನ ನಮನ ಯುವ ಬಾಂಧವ್ಯರ ಬೊಕ್ಕ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ ಕೆಲ್ಲ ಪುತ್ತಿಗೆ ಈ ಕೂಟದಗಲಿಗೆ ಸೇರಿದ ಮಾತ ಬಂದವರ ಗಟ್ಟಿ ಚಪ್ಪಾಳೆಯನ್ನು ಕೊರಡು ಬಂದ ನಂಚಿನ ವಿನಂತಿ ಮಾಡ್ತದೆ. ಚಪ್ಪಾಳೆ. ಸತೀಶರ, ಹಲೋ ಸತೀಶರ, ಕೆಲ್ಲ ಪುತ್ತಿಗೆದ ವಾಲಿಬಾಲ್ ಸ್ಪರ್ಧೆ ಬಂಡ ಅವು ಬಾರಿ ಪುಗರ್ತೆ ಬರಿ ನಾವು. ಅನ್ನೊಂದು ಅತಿ ಹೆಚ್ಚಿನ ಸಂಖ್ಯೆದ ತಂಡಗಳು ಬಾರಿ ಬಂದಿತ್ತ ಮತ್ತ ಕೆಸರದ ಗಡದ ಗೊಪ್ಪು. ಇನ್ನಿಲ್ಲ ಸುಮಾರು ತಂಡಗಳು ಭಾಗವಹಿಸಾದ. ಇಡೀ ವಾಲಿಬಾಲ್ the ಜವಾಬ್ದಾರಿನ ಗಡಿ ಫ್ರೆಂಡ್ಸ್ ಎರ್ತೂರು ಬೊಕ್ಕ ಕೆಂಪುಗುಡ್ಡ ಫ್ರೆಂಡ್ಸ್ ದಾಖಲೆ ಕೊಡ್ತಾ. ಅಕಲ ಮುತಾಲಿಕೆ ಬಾರಿ ಪೊರ್ಲುಡು ಮಲ್ತೊಂದು ಅಲ್ಪ. ಅಂಚೆನೆ ಅಲ್ಪ ಅಕಲ ಲೆತ್ತಿ ಕೂಡ್ಲೆ ತಂಡಗಳು ಭಾಗವಹಿಸೋರ್ದ ಯಾಕಂದ್ರೆ ಸುಮಾರು ತಂಡಗಳು ಅವೇ. ವಾಲಿಬಾಲ್ ಸೆಕೆಂಡ್ ಮ್ಯಾಚ್, ಅರ್ಜುನಪುರ ಎ ಬೊಕ್ಕ ಆಯುಷ್ ಆನೆಗುಡ್ಡೆ ಬಿ. ಆಯುಷ ಆನೆಗುಡ್ಡೆ, ಆಯುಷ ಆನೆಗುಡ್ಡೆ ಬಿ ಬೊಕ್ಕ ಅರ್ಜುನಪುರ ಶಿಕ್ತಾಡಿ ವಾಲ್ಪಡಿಯ. ಟಾಸ್ ಕೊಡೋಣ, ಟಾಸ್ ಕೊಡು, ವಾಲಿಬಾಲ್ ಕೊಡು. ಆಯುಷ್ ಗಮನ ಅರ್ಜುನಾಪುರ ಶಿರ್ತಾಡಿ ಗಟ್ಟು ತಂಡಗಳು ಅಲ್ಪ ವಾಲಿಬಾಲ್ ಸ್ಪರ್ಧೆಗೆ ತಯಾರಾವಡು. ಸತೀಶರ. ರಮೇಶ್ ಆಚಾರ್ಯ ಇರುವತ್ತೂರು ಇವರ ಈ ಕಾರ್ಯಕ್ರಮ ಇದೆ ಪಾಲ್ಪಡೆಯುತ್ತಿಲ್ಲರೆ ಶಿವತೆರಿ ವೇದಿಕೆಗೆ ಬರಲು ಪಟ್ಟಣ ವಿನಂತಿ ಮತ್ತೊಂದು ಶಿವತೆರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಶ್ರೀಯುತ ವಸಂತ ಪೈ ಇವೆಲ್ಲ ಮೊದಲೇ ಅಭಿನಂದನೆ. ಆ ಜೋಕುಲಿಗೆ ಆ ಮುಖ ಪೊರ್ಲುದ ಗೊಬ್ಬುದ ಆ ರಂಗೆ ಐತನು ಮಲ್ದಿನಾರೆ ಅವು ಬಾಬು ಹಂಡೇಲು. ಇವೆಲ್ಲ ವೇದಿಕೆಗೆ ಬರಡು ಪಂಪನಂಚಿನ ವಿನಂತಿ ನಮ್ಮ ಗೌರವ ಸ್ವೀಕಾರ ಮಾಡ್ತಾರೆ. ಇಲ್ಲ ಮಂದರ್ಮೆಗೆ ಬರಡು ಪಂಪನಂಚಿನ ವಿನಂತಿ ಮಾಡ್ತದಲ್ಲ. ನಮ್ಮೊಟ್ಟಿಗೂ ಜೊತೆ ಒಂದಲ್ಲೇನು ಶ್ರೀಯುತ ರಮೇಶ್ ಆಚಾರ್ಯರು ಅದೆಲ್ಲ ಈ ಕಾರ್ಯಕ್ರಮಗಳು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸಿದ್ದಲ್ಲ.